Yaksha Tilike. This program is powered by M. Sanjeev Shetty Silks and Readymades, MG Road, Mangalore, Main Road, Puttur. Co-sponsored by Atmashakti Vividodesha Sahakari Sangha Niyamita, Mangaluru. SL Sheet Jewelers and Diamond House, Mangaluru. Agri Enterprises, Electronics and Furnitures. And Rohan Corporation, Rohan City, Vijay, Mangalore. ಪರಶಿವಸುತನೇ ವಿಶ್ವವಂದಿತನೇ, ಪರಶಿವಸುತನೇ ವಿಶ್ವವಂದಿತನೇ, ಪೊರೆಯೋ ಗಣನಾಥ ವಿನಾಯಕ, ಪೊರೆಯೋ ಗಣನಾಥ, ಪೊರೆಯೋ ಗಣನಾಥ ವಿನಾಯಕ, ಪೊರೆಯೋ ಗಣನಾಥ. ಪ್ರಥಮ ಪೂಜಿತನೇ ಪರಶುಧಾರನ ಗುರು, ಪ್ರಥಮ ಪೂಜಿತನೇ ಪರಶುಧಾರನ ಗುರು, ಮೂಜಗವಂದಿತನೇ ವಿಖ್ಯಾತ, ಪೊರೆಯೋ ಗಣನಾಥ ಸ್ವಾಮಿ, ಪೊರೆಯೋ ಗಣನಾಥ, ಪೊರೆಯೋ ಗಣನಾಥ ಸ್ವಾಮಿ, ಪೊರೆಯೋ ಗಣನಾಥ, ಆ, ಪೊರೆಯೋ ಗಣನಾಥ. ಇತ್ತಿನಿಲ್ಲಗಿ ಪೊಳ್ಳು ಭಾಗ್ಯನೆ, ಪತ್ತಿನಿಲ್ಲಗೆ ಮಲ್ಲ ಬುಳ್ಪುಗೆ. ಇತ್ತಿನಿಲ್ಲಗೆ ಪೊಳ್ಳು ಭಾಗ್ಯನೇ, ಬತ್ತಿನಿಲ್ಲಗೆ ಮಲ್ಲ ಪೊಳ್ಪುಗೆ, ಪೊಳ್ಳು ಬತ್ತಿನಿಲ್ಲಗೆ ಮಲ್ಲ ಬೊಳ್ಪುಗೆ ಭಾಗ್ಯಗೆ. ಪೊರ್ತು ಕಾಪೆರೆ ಬಲ್ಲಿ ಮದಿಮೆಗೆ, ಪೊರ್ತು ಕಾಪೆರೆ ಬಲ್ಲಿ ಮದಿ ಬತ್ತಿ ಪೊದುಕು, ಪೊರ್ತು ಕಾಪೆರೆ ಬಲ್ಲಿ ಮದಿಮೆಗೆ ಬತ್ತಿ ಪೊದುಕೋ. ನಿಲ್ಲಗೆ ಪೊಳ್ಳು ಭಾಗ್ಯಗೆ, ಬತ್ತಿ ನಿಲ್ಲಗೆ ಮಲ್ಲ ಪೊಳ್ಪುಗೆ. ಪೊರ್ತು ಕಾಪೆರೆ ಬಲ್ಲಿ ಮದಿಮೆಗೆ ಬತ್ತಿ ಪೊದುಕೋ. ಆ ಪೊರ್ತು ಕಾಪೆರೆ ಬಲ್ಲಿ ಬತ್ತಿ ಪೊದುಕೋ. ಸ್ವಾಮಿ ಅಪ್ಪೆ ಕಲ್ಲುಟ್ಟಿಯೇ ಏ ಕಾಪಾಡು ಅಂಚ. ಇಲ್ಲದನ. ಅನ್ನೊಂದೊಂದು ಉಳ್ಳೆಗಾಂಡೆ ಲಕ್ಕದ ನಮ್ಮ ಮಾತೊಂಜಿ ಕರ್ಮಲೇನು ಮುಗಿತ್ತದೆ. ತರೆಕ್ಕ ಮೈ ಕಮೀದ್ ಮನೆ ಮಂಚಾವಡಿತ್ತನ ಅಪ್ಪೆಗೊಂಜಿ ದೀಪ ದೀತ್ ಬಕ ಬಿದಾಡ್. ನೀಪುನ ಕರ್ಮತ್ತ. ಓ. ನೀಪುನವು ಕರ್ಮತ್ತ. ಅದ ಅವಳ ಕರ್ಮಣಿ, ನಿತ್ಯ ಕರ್ಮ ಉಂಡ, ಅವು ಬತ್ತಂಡಿ. ಅಂದಪ್ಪ. ಆ, ಅಂಚ ಊರುಡೊಂಜಿ ಬಾರಿ ಒಂಜಿ ಮರ್ಯಾದಿದ ಮನೆತನ. ಹಾ ಹಾ ಐಟ್ ಒಂಜಿ ನಮ್ಮ ಒಂಜಿ ಬಾರಿ ಬಡೆಪ್ಪತ್ತಲತ್ತು ಶ್ರೀಮಂತಿಗೆಲತ್ತು ಈ ಮಧ್ಯ ಮಡುಲ್ಲ. ಅಂಚಿಗೆ ಮೂಜೆಗೆ ಜಪ್ಪಂದೆ, ಆಜೆಗೆ ಏರಂದೆ, ನಾಳರೆಟ್ಟು ನೇಲೋಂದುಲ್ಲ. ಅತ. ಹಾ, ಆಂಡಲ ಊರುಡೊಂಜಿ ಮರ್ಯಾದೆ ಉಂಡು. ಐನೇ ಪಾಪುನು ಕಾಪುನೆ. ಐನಾಪುನ ಅಂದಾಜಿಜ್ಜಿ. ನಾಳೆತ್ತ. ಅಂಚ ದರ್ಜಿ ಮಜಲ್ ದೇವಪ್ಪಣ್ಣೆ ಎಂದು ಬಂಡ ಒಂಜಿ ಬಾರಿ ಮರ್ಯಾದಿ. ಬುರ್ಜಿ ಮಜಲ್. ಬುರ್ಜಿ ಅತ್ತಿ ದರ್ಜಿ. ದರ್ಜಿ. ಹಾ, ದರ್ಜಿ ಮಜಲ್. ಹಾ. ಹಾ, ದರ್ಜಿ ಮಜಲ್ ದೇವಪ್ಪೆ ಏರ್ಂದು ಕೇಂಡ ಸುರುಕೆ ನಮ್ಮೇರ್ನ ಬರ್ಪುಣಿ ಪಲಯ ಮಜಲು ಪೂವಪ್ಪಣ್ಣನ ಮಗಿ. ಹಾ ಹಾ, ಪಲಯ ಮಗ ಮಜಲ್. ಪಲಯ ಮಜಲು ಪೂವಪ್ಪಣ್ಣನ ಮಗೆ ದರ್ಜಿ ಮಜಲು ದೇವಪ್ಪೆ. ಅನಿಕ್ಲೆ ಮಜಲ್ ತಾನೆ ಅವು ಬದಲ್ನೆ. ಅವು ಎಂಕಲ್ ಅಂಚನೆ ಅಜ್ಜರ್ ಇರ್ಲಿ ಅಂಚನೆ. ಹಾ. ಎನ್ನ ಅಜ್ಜರ್ ನಾವು ಗುಂಡಿ ಮಜಲು ಗಿರಿಯಪ್ಪಣ್ಣೆ ಯಪ್ಪ ಒಳ ಮುಟ್ಟ ಬತ್ತವರೆ ಬೋಡಿಗೆ. ಅಂಚ ಎಂಕಲ ಪೂರ ಮಜಲ್ಡೆ ಉಳ್ಳ ಬೊಕ ಅಕ್ಕೇರಿಗ್ಲ ಪೋಪುಣಿ ಮಜಲ್ಗೆ ಆತಿ. ಅಂಚ. ಅವು ದಾಯ ಪಂಡ ಎಂಕಲ್ನ ಅಜ್ಜರ್ನ ಕಾಲೋಡು ಮತ್ತ ಈ ಇದು ಗೇನಿಗೆ ದೆತ್ತೊಂದು ಎಂಕ್ಲು ಕೃಷಿ ಮಲ್ತೊಂದು ಬದುಕಿನಾಗ್ಲು. ಅಂದಪ್ಪ. ಐದು ಬುಕ್ಕ ಉಳುವವಣೆ ಹೊಲದೊಡೆ ಅಂದ್ ಬತ್ತದ. ಅಂದ ಅಂದ. ಐದು ಪೂರ ಎಂಕ್ಲು ಎಂಕ್ಲೆಗೆ ಅಂಡ್ ಹಾ. ಅಂಚ ಅಲ್ಪ ಅಲ್ಪದ ಎನ್ನ ಅಜ್ಜಿರ್ ದಾನೆ ಮಲ್ತೇರಿ. ಹಾ. ಓಲೋಲು ಮತ್ತೆ ಏರೇರೆ ಜೋಕ್ಲೆ ತಿಕ್ಕಿದ್ರೆ ಎಣ್ಣ ಅಕಲಕಲಿಗೆ ಬಿಡ್ದು ಓಡ್ತೇರಿ. ಅಂದ ಅಂದ. ದಾನೆ ಮಲ್ಪುನ ಮಲ್ಲೆಗೆ. ದಾನೆ ಅಂಡ್. ಪ್ರಾಯ ಬತ್ತಿ ಕೊಂಜಿ ಮದಿಮೆ ಆಂಡ್. ಹಾ. ಮದಿಮೆ I ಬುಕ್ಕ ಒಂಜಿ ಪೊಣ್ಣು ಬಾಲೆಗೆ ಅಮ್ಮೆ. ಹಾ ಹಾ. ಆಂಡ್ ಪೊಣ್ಣು ಬಾಲೆ ಅಂದ್ ವಂಟಿ ಬುಕ್ಕ ಇಲ್ಲದ ಮಹಾಲಕ್ಷ್ಮಿ ಇಂದ ಲೆಕ್ಕ. ಅಂದೆ. ಇತ್ತಿನ ಇಲ್ಲಾಗಲ ಪೊಗ್ಗಿನ ಇಲ್ಲಾಗಲ ಭಾಗ್ಯ ಏರಿಕೆಂಡ ಬೊಲ್ಪು ಏರಿಂದಿಕೆಂಡ ಅವು ಪೊಣ್ಣು ಬಾಲೆ ಮಾತ್ರ. ಅಂದ ಅಂದ. ದಯಪಂಡ ಪುಟ್ಟಿನಿಲ್ಲಲ್ಲ ಬೆಳಗಾವಲು, ಅಂದು. ಪೊಗ್ಗಿನಿಲ್ಲಲ್ಲ ಬೆಳಗಾವಲು. ಅಂದು. ಆ ಒಂಜಿ ಶಕ್ತಿ ಇಪ್ಪುಣಿ ಏರೆಗ್ ಎಲ್ಲಿ ಅಂಡ ಕೊಡುಪು ಅನ್ನ ಮಲ್ಲಾಂಡ ತೂ. ಅಂಚದಲ್ಲಜ್ಜಪ್ಪ ಅವು ಕೆಲವು ದಿಕ್ಕಡ ಆಪುಣಿ ಮಾತ್ರ ಅಂಚ. ಹಾ. ಅವು ಎಂಚಾಪಿನಿ ಹಾ. ನಮ ಒಂಜಿ ಬುಲೆಪ್ಪ ಅವು ನೆಟಿಪ್ಪುಣು. ಅಂದ ಅಂದ. ಬಾರಿ ಮರ್ಯಾದೆ ಬುಲೆಪ್ಪಾದಿ. ಆವಡಪ್ಪ. ಅಂಚ ಬೊಕ್ಕ ಒಂಜಿ ಇತ್ತೆ ಪ್ರಾಯಗು ಬತ್ತಾಳು. ಒಂಜಿ ಮದಿಮೆ ಮಲ್ಪೊಡು ಉಂಡು. ಹಾ. ಅಂಚ ದಯವಂತ ಪೊಣ್ಣು ಬಾಲದಮ್ಮ ಈ ನಮೂನೆ ನಲಿಪುಣ್ಣ ಖುಷಿ ದಾನೆ ವಿಷಯ. ವಿಷಯ ಮದಿಮೆ. ಹಾ, ಕುಡು ಇದಕ್ಕೆ. ಏರ್ ಎಂಕತ್ತಿ ಹುಗ. ಮಗಳಿಗೆ. ಅಂದ. ಹಾ. ಹೊರರ ಬೇಜಾರ್ಲಾಪುಂಡು. ನಿಜ. ಒಟ್ಟಿಗೆ ಪುಂಡು ಮಗಲತ್ತ ಕೊದ್ದು ಬೊಯ್ ಬುಕ್ಕ ಎಂಕೇರು ಉಂಡು. ಅದ. ಅಂಚ ಬುಕ್ಕ ಮರ್ಮ ಎಡ್ಡೆ ತೊಂದರೆ ಗಟ್ಟಿದೆ. ಇಲ್ಲ ಗಾಪುನ. ಇಲ್ಲ ಗಾಪಣೆ. ಹಾ. ಪಂತೆ ತೊಂದರೆ ಈರೊಂಜಿ ಈರ್ನ ಕೈಕಾರ್ ಬೂರಿ ಬುಕ್ಕ ಈರೇನ ಅಂಚನೆ ಬುಡು ಎಂದು ಗ್ರೇಪಚ್ಚು ಮಾಮಣ್ಣ. ಅಪ್ಪ ನೀನ ಕೈಕಾರ ಬುರುನಿ ಕಂಡ. ಅತ್ ಅಂಚತ್ತಿ. ಹಾ. ಐಕದೊಬ್ಬ ಬೂರುಂಡು ಬೊಡಿಗೆ ಆತ. ಅಂಚ. ಹಾ. ಒಲ್ಲ ಪಂಡ ನಮ್ಮ ಜವನಾದಿಗಡು ಪೈತೆ ಈ ಎಂಕ್ಲೆ ಪ್ರಾಯ ಇಜಿ. ಅತ. ನಾನು ದಾದಾರ. ಗೊತ್ತಾಪುಚು ಮಾರ್ರೆ ಅದ. ಯಾನ ಒಂಚೂರು ಕಪ್ಪು ಮತ್ತೆ ಉರ್ದೊಂಡು ಅವು ಪಂಡ ಸುಖ ಹಾ. ಜಿಲ್ಲ ಕಪ್ಪು ದಯಗೊತ್ತು ನೀವು ಬೊಲ್ದಾಯಿ ಕೂಡ್ಲೆ ತಿಂಗಳು ಬರ ಪೋದು. ಒಂದಂತೆ ಕಪ್ಪ ಒಂದಿಲ್ಲ. ಈ ಜಾನ್ಲ ಕಪ್ಪ ಒಂದಿಲ್ಲ ಎಂಗ್ ಅಂದಾಜ್ ಆತಂಡವು. ಅಂದಪ್ಪ. ಅಂಡೆ. ಅಂಚ. ಅಂಚ ಮದಿಮೆ ನನ್ನಗ ಮಂಡೆ ವೆಚ್ಚ ಸುಮಾರು ಉಂಡಿ. ಅಂದಂದಂದು. ಆಂಡ್ ಒಂಜೇತೆ ಮದಿಮೆದ ಕಾಕಾಜಿದ ಆಂಡ್. ಪೊದು ಎಂಚ ಎಡ್ಡೆನ. ಅಡ್ಡೆ ಆಂಡ್ ದಾಲ ತೊಂದರೆ. ಅಂದಪ್ಪ. ಒವ್ವೇ ಒಂಜಿ ಎಂಕು ಗೊತ್ತಿತ್ತು ಲೆಕ್ಕ ದುರಭ್ಯಾಸ ಒಲೆಜ್ಜಿ. ಆತಿ. ಬೊಕ ನಂಗೆ ಗೊತ್ತಿದ್ದನ್ನು ಏರ್ಲ ಮನಸ್ಸು ಕೈಬಾರ್ದು ಏರಪ್ಪಣ. ಅಂದ ಅಂದ. ಬೊಕ ಆನ್ ಬಂಗಾರ ಮನ್ಪಿ ಒಂಜಿ ಸಾಕ್ಷಿ ಆಯ್ತಂಡ ಆಯನೆ ಮನ್ಪಿ. ಹಾ. ಈರ್ ಈರ್ನ ಮಗಲಿನ ಎಂಚ ದೀತರ ಐರ್ದೆಚ್ಚಾನ್ ತೂಪೆ ಆಲ್ನ ಕಣ್ಣೀರ್ ಜಪ್ಪನ್ ಲೆಕ್ಕ ತೂಪೆ ಪೂ ಪೂನ್ ತುಯ್ ಲೆಕ್ಕ ತೂಪೆ. ಬಹುಶಃ ಉಚ್ಚಿ. ಅಂದೆ. ಕಣ್ಣೀರ್ನ. ಒಚ್ಚ ಅಂಚ ತಾತ ಸುಕೊಟ್ಟು ತೂಪೆ. ಅಂಚ. ಹಾ, ಬೊಕ್ಕ ನಮ್ದು ನಮ್ಮ ಆನನ ಬಗ್ಗೆ ಪೂರ ಪಿಂತ. ಹಾ. ಮಾತಾಡ್ದ ಹಾ. ತೊಂದರೆ ಜಡ್ಡ ಲ್ಯಾಂಡ್ ಆತಿ. ಅಂಚೈತೆ ಮಾತ ನಿಘಂಟ ಆತಂಡೆ. ಅಂದಪ್ಪ. ಒಂಜಿ ಸಮಸ್ಯೆ ಆತಂಡಿ. ನಿಘಂಟ ಇವ್ಕಣ. ನಿಘಂಟಾಯುಗ ಸಮಸ್ಯೆ ಉಂಟ ದಲ ಪೊದುತ್ತ ಸಮಸ್ಯೆ ಆಯ್ತು. ಬುಕ. ಏನು ಮದಿಮೆದ ಕಲ್ಯಾಣ ಮಂಟಪ ಮಾತ ತೂತೆ. ಹಾ. ಅಡಿಗೆದಾರಡ ಒಂಜಿ ಪಾತ್ರ ಗಡಿ ಬಿಡಿ ಆತನಿ. ಆ, ಮದಿಮೆದ ಕಲ್ಯಾಣ ಮಂಟಪ. ಅಂದ್ ಮದಿಮೆದ ಕಲ್ಯಾಣ ಮಂಟಪ. ಹಾ. ಮದಿಮೆಗೆ ಕಲ್ಯಾಣ ಯಾನ ಒಂಜಿ ರಡ್ಡಿ. ಮದಿಮೆದನೇ ಮಂಟಪ. ಒಂಜಿ ರಡ್ಡಿ ನೋಡು. ಕಲ್ಯಾಣದ. ರಡ್ಡಿ ನೋಡು ನಿದ್ರೆ ಅರ್ಬು ಬರೊಂದಿಜ್ಜಿ ಮಂಡೆ ಹೆಚ್ಚು. ಅಂದಪ್ಪ. ಅಂಚ ಒಟ್ರಾಶಿ. ಅಂಚೆನೆ ಈ ಲೇಸ್ ಪೂರ ನಡಪುನಾಗ. ಮಂಡೆ ಚಾಪು ಅವು ನಾನಿತ ಮುಗ್ಗಿಯಂತೆ ನಿದ್ರೆ ಅರ್ಬುಜಿ. ಅಂದಪ್ಪ. ಪ್ರಕರಣ ಒಂಜಿ ಶುರುವಾದ ಮುಗ್ಗಿಯುಂಟು. ಹಾ. ಒಂಜಿ ಮದಿಮೆ ಶುರುವಾದ ಮುಗ್ಗಿದು ಪೊಣ್ಣು ಬಾಲೆ ನಮ್ಮ ಕೈದೆರ್ತು ಕೊರ್ನಾಡಿಗೆ ಹೊರತ್ತ ಮುಗ್ಗಿಂಡು. ಕಾಕಾಜಿ ಬಟ್ಟಿಯಾನ ಕಾಕಾಜಿ. ಕಾಕಾಜಿ ಒಂತ ಕೊರೊಂದುಲ್ಲೆ. ಹಾ. ಆಂಡ್ ಸಾಧಾರಣ ಎಂಕಲ್ನ ಸಂಬಂಧ ತಗಲೆಗ್ ನೆರೆ ಕರೆ ಪುರ ಕೊರೊಂದು ಆಯ್ತೆ. ಹಾ. ನನಗೆ ಮಿತ್ತ ಬೈಲ್ ತಗಲೆ ಬಾಕಿ ಉಂಟು. ಅಂದ ಅಂದ. ಎಂಕ್ಲಿಗೆ ಈ ಮಜಲ್ಲ ಬೈಲ್ಲ ಬಾರಿ ಮುಟ್ಟ. ಮುಟ್ಟದ. ಅಂದ. ಏರೆಲ್ಲ ಬಿಡೋಳಿ ಮುಟ್ಟದಕ್ಲಿ ಬಿಡ್ರಲ್ಲಿ. ಅಯ್ಯೋ ದೇವರೇ ಹೊರ ಆಪಿನ ಜೋತುನಿ. ಹಾ. ಈ ಕಾರ್ಯಕ್ರಮ ದೆಪ್ಪುನಾಗ ದೂರೊಡಿತ್ತ ನಾಯೇ ಬಾಕಿ ಆಪೇನೋ ಅಂಬಿಯೇ ಬಾಕಿ ಆಪೇನೋ ಆಯಾ ಕೊಡ್ತು ನಾನು ದೂರ ತಗಲೆ ನಾಡು ನಾಡು ನಾಡ್ದು ಕೊರ್ಪುನಿ. ಹಾ. ಕೈತಾಲ್ದ ಬಾಕಿ ಆಪುನಿ. ಗುಡ್ರು ಓಪನ್ ಅದು. ಆ ಏತ್ ಹೊರರ ಮಂಡೆ ಚಾಪುನಿ ಇಲ್ಲೊಕ್ಕೆಲ್ಲ ಅಂಚನೆ ಏನೈತಿ. ಅತ. ಯಾನ್ ಓಡೆ ಮುಟ್ಟ ಮಂಡೆ ಎನ್ನ ಸಿದ್ದಾಪಿಗೆ ಕೊಡ್ತುಜಿ. ಅದ. ಬತ್ತುಜಿ ಬತ್ತದು ನಾಯಿಗೆ ನಿರ್ಲೆಕನೆ ಇರ್ತಾರೆ. ಓಕೆ ದಾನಿ. ಅಂದಪ್ಪ. ಅಂದಪ್ಪ. ಬೊಕ ಎನ್ನ ಅಮ್ಮ ಸಮಾಧಾನ ಮಲ್ತೀನಿ ನೆರೊಚ್ಚು ಮಾರ ಇದೆಯಾ ಅವು ಉಂಚೆ ಗಡಿ ಬಿಡಿ ಆತನು. ಹಾ. ಅಂಚ ಅಂಚಂಜಿ ಕಾಕಾಜಿ ಕೊಡ್ದ್ರು ಅಡಿಗೆದಾರಡ ಪಾತೆರ್ದು. ಸರಿ. ಬಣ್ಣಗ ಒಂಜಿಗಳಿಗೆ ಬರೋಂಡಿಕ್ಲು ಮಾತೆರ್ಲ. How. ಮದಿಮ್ಮೆಗೊಂಜಿ ಎಣ್ಣನ ಪಿರ ಪನಿಯರೆಜ್ಜಿ. ಓಳವು ಓಳ ಮದಿಮೆ. ಮದಿಮೆ. ಅಂದು. ಎಂಕಲ್ನ ದರ್ಜಿ ಮಜಲ್ದ ಆಪೆನೆ. ತಿರ್ಗುನಲ್ಪ ಮೂಜಿನ ಮಾರ್ಗದಲ್ಪ ಕಲ್ಯಾಣ ಮಂಟಪ. ಮಲ್ಲ ಕಟ್ಟೋಣ. ಹಾ, IT. ಹಾ ಹಾ. ಅವು ಕರ್ನೋಡ್ಸ ಉದ್ಘಾಟನೆ ಆಯ್ನಿ. ಹಾ. ಮಲ್ಲ ಕಟ್ಟೋಣ ಚಿಕ್ಕನಡಿ ಪೋಚ್ IT ದರ್ಜಿ ಜಲ್ದಲ್ಪ. ಹೌದು. ಇಂಚಿ ಗೋಲಿಯಾಡ್ ಕರ್ದು ತಿರ್ಗುನಲ್ಪ ನೇವಿ. ಹಾ. ಅವು ಗೊತ್ತಾಗುದು ಮಲ್ಲೆಡ್ ಬರೆದು ಅಲ್ಪ. ಅಂದಪ್ಪ. ಅವು ಒಂಜಿ ಮಲ್ಲ ಫಲಕ ಬಾಡ್ಪಾಡ. ಹಾ, ಅಲ್ಪ ಅವೆ ಅವು ಆರಿಗೆ ಗೊತ್ತು, ನನ್ನೆರಿಗೆ ಗೊತ್ತು ಸಾಧಾರಣ ಅಂದ ಅಂಚ ಪೂರ ಎಡ್ಡೆ ಹೂ ಫಲಕ. ಹಾ, ಮದುವೆ ಮಂಟಪಕ್ಕೆ ದಾರಿ ಅಂಚ ಬರ್ತಾನೆ. ಸರಿ. ಮಂಡೆ ಅಲ್ಲ ಏರಿಯಾ ನಾವು. ದಂಡ ನರಮಾಣಿ ಭೀಮಪ್ಪೆ, ದಂಡ ನರಮಾಣಿ, ದಂಡ ನರಮಾಣಿ ಭೀಮಪ್ಪೆ, ದಂಡ ನರಮಾಣಿ. ಪಿಚ್ಚದ ಬರಬುದ ಮಲ್ಡೆಲ ಇಚ್ಚಿ, ಪಿಚ್ಚದ ಬರಬುದ ಮಲ್ಡೆಲ ಇಚ್ಚಿ, ಅಜ್ಜನ ದೀವೆರೆ ತಿರಿಬುನ ಇಚ್ಚಿ, ಮದಿಮೆ ಬೊಚ್ಚ ಓಲಾಗಾಬು ಓನದ ತಾದಿವು. ನರಮಾಣಿ ಭೀಮಪ್ಪೆ, ದಂಡ ನರಮಾಣಿ, ದಂಡ ನರಮಾಣಿ ಭೀಮಪ್ಪೆ, ದಂಡ ನರಮಾಣಿ ಭೀಮೆ. ಆರತಿ ಮಲ್ಪುಣ್ಣ ಅತ್ ಒಂದು ಎಂಜಿ ನಟೊಂದು ಬರ್ಪುಣ್ಣ. ಎಂಚಿನ ಬೊಂಡ ಗುರಿ ಮಾಡಿ. ಅತ್ತತ್ತು ಎಂಜಿನ. ದಂಡ ನರಮಾನಿ ಇಂದು. ಅಯ್ಯೋ. ಪನ್ಪುನಕುಲು ಪನ್ಪೇರು. ಅವಕ್ಕೇನ ಗೊತ್ತಾಬಿಡಿ. ಎಣ್ಣಂದು? ದಂಡ ಪಿಂಡಗಳು ಅಂದವು. ಪಲ್ಲೆ ಮಜಲ್ದಾರು. ಏರು ಪಲ್ಲೆ ಪಲ್ಲೆ ಮಜಲ ಎನ್ನ ಅಮ್ಮಿರ್ನ ಏನ್ ದರ್ಜಿ ಮಜಲ್. ದರ್ಜಿ ಮಜಲ್. ಹಾ, ಹಾ, ಹಾ. ಎಂಚಿನ ದರ್ಜಿ ಮಜಲ್ ದೇವಪ್ಪೆ. ಆ ಗುರ್ಜಿ ಮಜಾಲ ಬೊಕ್ಕೊಂಜ. ಗುರ್ಜಿ ಅತ್ತು ಮಾರೆ, ಗುರ್ಜಿ ಬೇತೆವು. ಆ? ದರ್ಜಿ the. ಆಂಡೆ ಮಾತ್ರ ಒಂಜಿ ಅಕ್ಷರ ಎತ್ತುವ ಸಾಯಿನತ. ಸರಿ. ಐಟ್ ದಾನೆ ಅವರನ್ನು ಆದಾಲ. ಬೊಕ ಅನ್ನೆ ದೂರ. ಯಾನ್ ಮಾರೆ. ಹಾ. ಎನ್ನ ಒಂಜಿ ಮಗಲ್ನ ಮದಿಮೆದ ಒಂಜಿ ಕಾಕಜಿ ಮಾತ ಕೊರೊಂದು ಒಂಜಿ ಅಟಿಲ್ದಾರಣ ಮಾತ ಪಾತೆರ್ದು ಬರೊಂದು ವಿಧಾನ್ಯ. ಏರೆಗ್ ಇರೆಗ್ ಮಗಲು ಹೇ? ಇರೆಗ್ ಮಗಲುಂಡ. ಆಯರ ಬಲ್ಲಿಂದಿತ್ತದ. ಅಂಚತ್ತು ಮಗಲು ಆತು ಮಲ್ಲ ಮಗಲುಂಡ ಅಂದು. ಮಗಲ್ ಪದ್ನೋರ್ಮ ಕಡತ್ತನು. ಅಂದ. ಇತ್ತೆ ಇರುವೋಡು ಕಾರು ಉಂತಾದಲ್. ಉಂಟದಲ್ಲ, ಹಾ, ಬೇಗ ದಿವಾಡು ದಿವಾಡು. ದೀಪಾಲಿ ಎಲ್ಲ ದೀಪಾಲಿ. ದೀಪಲ ಮದಿಮೆನಾ? ಮದಿ. ಆಣನೊಟ್ಟುಗ? ಆತಾತ್ ಪೊಣ್ಣನೊಟ್ಟಿಗೆ. ಪೊಣ್ಣ ಪೊಣ್ಣ ಮದ್ವೆ ಆಪುಂಡಿ. ಪೊಣ್ಣ ಮಣ್ಣ ಕಾಪುಂಡು ಕಮ್ಮಾರ್ಲೆರ್ಲೆಕ್ಕ ಎಂಚಿನ ಆತರ್ನು ನನ್ನೊಟ್ಟಿಗೆ ತಾ ಪೊಣ್ಣಾಗ. ಅಂದ. ಹಾ, ಎಂಕ್ಲೆ ಅಂಚನ್. ಆಣ ಆಣ್ ಒಲ್ಪದ? ಹ? ಆಣ್ ಒಲ್ಪದ? ಆನು ಗುರುವನ್ ಕೆರತ. ಗುರನೇ ಇರ್ತ ಎಂಚ ಹುಡುಗಿ ಗಟ್ಟಿಯ? ಬಾರಿ ಗಟ್ಟಿಲ್ಲಿ. ಅಂದ ಆಡ ಆಡ ಆಡ. ಸಾಮೂಲಿ. ಅಂದ ಎಂಜಿನ ಬೇಲೆ ಎಂಜಿನ? ಬೇಲೆಂದಾಗಿ ಇತ್ನೇಟ ದಲಜ್ಜೆ ಒಂತೆ ಇಲ್ಲ, ಅಲ್ಲಿ ತೋಟ ಬಜ್ಜೆ ಮತ್ತ ಉಂಡು. ಉಂಡುಗೆನಾ? ಹಾ. ಹಾ. ಬೊಕ ಒಂಜಿ ಗಾಡಿ ಉಂಡು ತೊಂದರೆ ಇದ್ದಿ, ಹಾ. ಹಾ. ಅದ ಇಲ್ಲ ಅಲ್ಲಿ ಮತ್ತ ತೂವೊಂದು. ಯಾವ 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 ಯಾವು ನಮಕ್ ದಾನೆ ಅವ್ರು ಬಂಕರ ತಕ್ಕ ಇತ್ತ ನಾನು. ಆತಿ. ಯಾಪ ಮದಿಮೆ ಅಪ್ಪ? ಮದಿಮೆ ಇರುವತ್ತೊಂಜೆಗೆ. ಇರುವತ್ತೊಂಜಕ್ಕ? ಅದೌದು. ಓಳು ಮದಿಮೆ ಓಳು ಬೇರೆ? ಮದಿಮ್ಮೆ ನಮ್ಮ ಪಲಾಯ ಮಜಲ್ ತಿರ್ಗುಣಲ್ಪತ್ತ ಕಲ್ಯಾಣ ಮಂಟಪ. ಹಾ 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 ಹಾ. ದರ್ಜಿ ಮಜಲ್ದು ಪಲಾಯ ಮಜಲ್ ಪೋಪುನಲ್ಪ. ಆ, ಸಮಾಜ ಮಂದಿರ. ಹಾ. ಸಮಾಜ ಮಂದಿರಡ. ಕಲ್ಯಾಣ ಮಂಟಪ. ಹಾ. ಹಾ, ಐತೆ. ಆಯ್ತಾ? ಹಾ. ಆವ್ ಆವ್ ಆವ್. ಏ ಏ ಏಪ ಮದಿಮೆಪ? ಇರುವತ್ತೊಂಜೆ ಗುರುವಾರ. ಇರುವತ್ತೊಂಜಕ್ಕೆ, ಹಾ, ಇರುವತ್ತೊಂಜಕ್ಕೆ. ಕಾರ್ಯಕ್ರಮ ವೇತನ. ಆ ನೀ ಕಾರ್ಯಕ್ರಮದಲ್ಲ ಜಾತಿ ಒಂಜಿ ಕೂಟ ಉಂಡು ಒಂಜಿ ಪಗೆಲ್. ಅವು ಅಲ್ಪ ಬಲ್ ಬತ್ತಾರ ಮಾತ್ರ, ಬಲ್ ಬತ್ತದ ಒಯ್ಪಾರ ಮಾತ್ರ. ಬಲ್ಲ ನೇಲ್ರಿ. ಬಲ್ಲದ ನೇಲೆ ಯಾರ ಅತ್ತಿ. ಅಲ್ದೇ ತೊಂದ್ರೆ. ಬಲ್ಲ ಎತ್ತೊಂಡ್ರತ ಅವು ಹಗ್ಗ ಜಗ್ಗಾಟ. ಹಗ್ಗ ಜಗ್ಗಾಟ. ಹಗ್ಗ ಜಗ್ಗಾಟ ಅವ್ಲು ಫೋಂಡ ಬಡ. ಬಲ್ಲ ಇಪ್ಪಣ ಮಂತ. ಅಲ್ಪದ ಅಲ್ಪದ ಆಲ. ಎಂಚಿನ ಆಟದ ಕೂಟ ಬಾರಿ ಎಡ್ಡತ್ತ. ಎಂಜಿನ? ಏತು ಪತ್ರೊಡ್ಡೆ ಎಪ್ಪುಂಡು, ಐಡ್ದೊಕ ನೀರ್ ದೋಸೆ ಎಪ್ಪುಂಡು, ಐಡ್ದೊಕ ಏತು ಬಗೆ ಎಪ್ಪುಂಡು. ಅಣ್ಣ ಏತ್ ಬಗೆನೆ ಇಪ್ಪಡು ಬಲಸುನೇತು. ಪನಿ ಮಣಿತಿ. ಪನಿಮನಿ ಪನಿಮನಿ ತೆಂಚಿನ ತಿಮಾರೆದ ಚಟ್ನಿಲ ಪತ್ರೊಡೆಲ್ಲ ಒಂಜೇ ಲೆಕ್ಕ ಬಲಸುಂಡ ಈತ ಮಲ್ಲ ಜೀವೋಗಿ ಯಾವುಂಡ. ಒರಿಯಗೆ ಬಲಸಂಡ ಆಪುಂಡ. ಒರಿಯಾಗೆ ಬಲಸುಂಡ ಎಂಜಿನ ಒಂಜಿ ತೋಪುಡು ಕೊನಾರ್ಪುಣ ಒಂಜೊಂಜಿ ಇಲ್ಲದಕ್ಲು. ಅವ್ವ. ಐಟ ಅರ್ಧ ಅರ್ಧ ಕಾಯಿ ಇಲ್ಲ ಬಲಸ ರೆಜ್ಜಿ ಮಾರಿದೆ. ಓ ಪುಣ್ಯಾತ್ಮ, ಆಟಿದ ಕೂಟ ಬಂಡ ಅಂಚನೆ. ಆಟಿದ- ಅವ್ಲು ಅಟಿಲ್ ಮಲ್ಪನತ್. ಯಾನೆ? ಇಲ್ಲಲ್ದು ಒಂಜೊಂಜಿ ಬಗೆ ಮಲ್ತೊಂದು ಅರ್ಪಣಿ. ಆಟಿದ ಕೂಟ ಪೋರಂಡು ಪೋಪೆ. ಅತ್ತು ಬಟ್ಟಲ್ ವತಂದೆ. ಬಟ್ಟಲ್ ಬಂಡ ಅವು ಪೋಯಿನಲ್ಪ ಪುರಂಡತಿ ನಮಕ್ ಬೋಡೈನ ಬಟ್ಟಲ್ ತಿಕ್ಕು. ಶುಚಿ ಅದಿ. ಶುಚಿ ಆದಂದತ್ತು ಪೂರ ಇತ್ತ ಪೂರ ಆ ಎಲ್ಲೆಲ್ಲೇ ಬಟ್ಟಲ್ ಮಾರಿದೆ. ಆಯ್ತು, ಬೋಡೈನ ಆತ ಪಾಡುಂಡ್ರ ಲಾಭ ಐಕ್ ನಮ್ಮನೆ ಸ್ವಂತ ಬಟ್ಟಲ್. ಪಾಲಿದ ಬೆಟ್ಟಲಂಡು ಬುಕ್ಕಲ್ ಎಲ್ಲಿ. ಅಂದು ಅವು ಎಲ್ಲೆಲ್ಲಿ ಆಪುಂಡು ಉಂದು ಅಂಡ ಮಲ್ಲೆಜ್ಜಿ ನಮಕ್ ಬೋಡೈನ ಆತ ಪಾಡುಂಡ್ರ ಆಪುಂಡು. ಬೊಕ್ಕ ಬಟ್ಟಲ್ಲ ಒಂಜಿ ತಲೆಂಬುಲ ಕೈಟ್. ಹೌದೇ. ದಾಯ ಬಂಡ ಉಂದೆಟ್ಟು ತಿನಿಯರೆ ಉಂದೆಟ್ಟು ಜಪ್ಪಾರೆ. ಅತ್ತತ. ಎಂಚಿನ ಯೋಜನೆ ಆಡಲಿಂಡು ತಿನಿಯರ್ಲ ಜೆಪ್ಪರ್ಲ. ದಾಯ ಬಂಡ ಎಂಕ್ ತಿಂದಿ ಕೂಡ್ಲೆ ಜೆಪ್ಪುನ ಒಂಜಿ ಅವು ಒಂಜಿ ಕನ್ನಡ ಓಪುನ ಕ್ರಮ ಉಂಡು. ಕನ್ನಡ. ಅವು ಕನ್ನಡ ಪೋಡಿ. ಐಡ್ದು ಒಂಜಿ ಕನ್ನಡ. ಹೆಚ್ಚ ತಿನ್ನೋಡು. ಕನ್ನಡ ಪೋಯಿ ಕೂಡ್ಲೆ ಪೋದು ಒಂಜಿ ಚೂರು ನಿದ್ರೆ ಹಿಡ್ದು ಲಕ್ಕಿ ಕೂಡ್ಲೆ ಎಂಕ್ ಬಡವು ತಾಡಿ ತೊಂಡ್ರ ಅವು ಒಂಜಿ ಬಾರಿ. ನಿದ್ರಡ್ ಲಕ್ಕಿ ಉಲ್ಲ ಬಡವು. ಡ್ರೈವರ್ನ ಕುಟುಂಬದ. ಉಂಡಿ ಕೂಡ್ಲೆ ಎಪ್ಪಡಿ ಜೆತ್ತಿಜಿನ ಆವರಣ ಒಂದು ಎಂಕು. ನಿದ್ರ ಲಕ್ಕಿ ಕೂಡ್ಲೆ ಬಡವಡು ಬಂಜಿ ಸೋರ್ಲು ಕುಂಬಾರನಾಗೆ ಬರುಂತುನಿಗೆ. ತಿತ್ತ ನಡುಟು ಬೆನ್ಪುನಿ ಅಪ್ಪ. ಬಿರಿಯಾರ ದಿನ ಉಂಡತ್ತನಲ್ಲ. ನನ್ನ ಇತ್ತೆ ಏತು ಪದ್ನೆನ್ಮ ಪದ್ನೋರ್ಮರೆ ಪದ್ನೋರ್ಮರೆ. ಪದ್ನೋರು ಬಾರೆ. ಹಾ. ಪದ್ನೋರು ಬಾರೆ ಕೋಲ. ಪದ್ನೋರ್ಮರೆ ಪ್ರಾಯ ಆಯ್ನಾತ್ರಿ ಇಂದೆ ಎಂಕ ಅಮ್ಮ ಬೊಟ್ಟು ಜೀದು ಕಡಪು ಎಂಕ ಕಣ್ಣು ಮುಟ್ಟುಂಡಿಗೆ. ಆಡೆ ಗತ್ತು ಬೆರಿಕ್ ಬೊಟ್ಟು ದೀತು. ಐಕ್ ಬೊಲ್ದುಡು ಬರೇರಡು ಸುತ್ತಾಡು ತೋಜು. ತೋಜು ಐಕ್ ಬೊಲ್ದು ಸುಣ್ಣ ಕೊಡು. ಯಾನ್ ಪೊರ್ಲತ. ಅಯ್ಯೋ. ಅಯ್ಯ. ಚಾದಿರ್ ಬಂದಾಗ ಪೊಣ್ಣುಲ್ ಪುರೇಡ ತೂದು. ಪೊರ್ಲೆ ಇದ್ದಿವೆ. ಹೋಗುಣಿ ಯಾನ್ ತೋಪುಜಿ. ಇಜ್ಜಿ ನಿನ್ನನ್ ತೂನಗೊಂಡ. ಮುಖಂಚಿ ಗೊತ್ತಾಯ್ನ ನಿಕ್ ನಿಕ್ಕೆಂಚಿ ಗೊತ್ತಾಯ್ನ? ಯಾನ್ ಒಂಚೂರು ಬರೀ ಇಂಚ ಒರ್ದೊಡ್ತು. ಆನನ್ ಸರಿ ತುಲೆಗೆ ಈ ಮುಳಿತ್ತ ರಾಸಿದ ನಡುಟು ಈ ಕಣ್ಣು ಮುಟ್ನೆ ಒಂಜಿ ಖಾರ ದೀಪೇರು ಚಿತ್ರ ಉಡುಪ. ಸೂತಾಡ ವಿನಿ ಬೋರ್ಚುವನ್. ಜಾಗ್ರತೆ ಪಕ್ಕ ಬತ್ತು ಆಟೋಗು ಆಟೋಗು ಮಾತ ಬಣ್ಣೋ ದೇಶ ಇಂಚ ದೊಂದಿಪುರ ಬತ್ತು ಬೆರತ ಈ ಮೈಸಾಸುರಪುರ ಅಲ್ಪಪುರ ದಿಂಜ ನಿಲ್ಕೆರ ಓಚಿ ಸೀದ ಒಣಸದ ಅಲ್ಪ ಜಪ್ಪು ನೆಡ್ಡೆ ಒಳ್ಳ ಚೂರು ರಾಲ ದಕ್ಕಣ ಪುಸ್ಕ. ಇರತ್ತೊಂಜಕ್ಕೆ ಮದುವೆ ಆತ? ಗುರುವಾರ. ಉಳ್ಳಾನೆ ಮಧ್ಯಾಹ್ನ ಉಳ್ಳೆ. ಎಂಕದಲ್ಲ ಆತ ಚೆಚ್ಚಿ. ಅದು ಹಿರೇಗ ಅಗತ್ಯ ಇಜ್ಜಿಂದ ಎಂಕ ಅಗತ್ಯ ಉಂಡು? ಅಂಚಾತ್ ಕಾರ್ಯಕ್ರಮ ಇಜ್ಜಿಂಡ ಬಲ. ಕಾರ್ಯಕ್ರಮ ಇಪ್ಪರ ಉಂಡು, ಕಾರ್ಯಕ್ರಮ ರಡ್ಡು ಕಾರ್ಯಕ್ರಮ ಉಂಡು. ಒಂಜಿ ಆಟಿಡ್ ಒಂಜಿ ದಿನ ಬೊಕ್ಕಂಜಿ ಇಂಜಿನ ಒಣ ಮಹೋತ್ಸವ. ಅವಳು ಆಟಿಡು ಒಣ ಮಹೋತ್ಸವ ಓತಿಯವ. ಓಲ ಉಂಡುಗೆ. ಖಾತೆ ಒಣಸುಂಡ. ಉಂಡುಗೆ. ಹಾ, ಕಾರ್ಯಕ್ರಮ. ಆಟೆ ಒಣ ಒಣ ಮಹೋತ್ಸವ. ಒಣ ಒಣ ಐದು ಪಜಿ ಮಹೋತ್ಸವ. ಹಾ, ಅವು ಆದ್ ಬರ್ಪೆ. ಹಾ. ಅವೇ ಒಣಸ್ತ ಬರ್ತು ಬರ್ಪೆ. ಹಾ. ಮದುವೆ ರೀ ಮಗಳಿಗ. ಅತ್ತಿ ಎನ್ನ ಅಪ್ಪೆಗೆ. ಅಪ್ಪೆಗ ಎಡ್ಡವು ದಾಯಬಂಡ ಪ್ರಾಯದಾಕ್ಲೆಂದು. ಮಗಳಿಗೆ. ಮಾರ್ರೆ. ಆಯ್ ಪೂರ ಕೆಂಡು ಕೂಡ ಎಣ್ಣೆ ಮಗ ಮಗಳಿಗೆ. ಆಣು ಐತ ಆತ ಏರು ಪಿಸರ್ ಮಲ್ಪುಂದೆ ನರಮ್ಮಣಿ ಪಿಸರ್ ಮಲ್ತೊಂಡ್ರ ಬಲ್ಯ ಅನ್ನ. ಒರೋಣಿ ಪಿಸರ್ ಬತ್ತನ ದಾನೆ ಆಪುಂಡು ಮುರಾಣಿ ತೂತಾರ ನಲ್ತೊಂದು ಇಪ್ಪುನಗನೆ ಬೂರ್ದು ಪಟಕ್ಕ ಸೈತನೆ. ಈರ್ಲ ಅಂಚೆನೆ ಇಂಚಾದು ಇಂಚಾದು ಬೂರಿಯರ್ನ ಎಂಕ ಪುನ ತುಮ್ಮುನ ಬೇಲೆ ಅವು. ನಿಕ್ ಎನ್ನ ಪುನನ್ ತುಂಬೋಡು ನಿಜ್ಜಿ ಆ ಚೀಲೋ ನಿಂಚ ದೆತ್ತದೈಟ್ ಪತವೊಂಡಾನು. ಅಂಚ ಬೊಲ್ಲಡ್ ಬುಡ್ನಲ ಪೋಪುಣ. ದಿಲ್ಡನರಮಾನಿ ವಿಮಪ್ಪೆ ದಿಲ್ಡನರಮಾನಿ. ಅವ ಮಾತ ಮರ್ಲೆ ಉಳ್ಳ ಮಾರೆ. ಆತ ಅಪಸಕುಲತ್ತಿ ಲೆಪ್ಪಂದೆಲೆ ಅಂಬರ್ ಫ್ಯಾನ್ ಪುಣ್. ಅಂದಪ್ಪ. ಸರಿಯಾದ ಬಕ ಎಂಚಲ ಬತ್ತದ ಆತ ಜನ ಉಂಡು ದೋಪೇರು ಐತು ನಿಂಬಿ ಎಂಜೆ ಹೆಚ್ಚಾಪಡ ಇಪ್ಪ ಬಾರ್ಪಣೆ ಬಾರ್ಪಣೆ. ನಳಪಾಕೊನೆ ಸರಿ ಪಲ್ಪಿನ ಗಟಿಲೆನ್ನಯೇ ಆ ಓಹೋ ನಳಪಾಕೊನೆ ಸರಿ ಪಲ್ಪಿನ ಗಟಿಲೆನ್ನಯೇ ಹೊಲಬಾಯಿನಿ ಪತ್ತೂರುಗುಯ ನನ್ನಯೇ ಹೊಲಬಾಯಿನಿ ಪತ್ತೂರುಗುಯ ನನ್ನಯೇ పొలబాయిని పత్తురుగు యానన్నయి పొలబాయిని పత్తురుగు యానన్నయి అటిలన్నయే యానన్నయే. ಕೈಗುಣ ವಾಗೆಲ್ಮೆನ ಈ ಕೈಗುಣ ವಾಗೆಲ್ಮೆನ ನನ್ನ ಸಾರ ಮಂದಿಗೆ ಕಮ್ಮೆನ ನನ್ನ ಸಾರ ಮಂದಿಗೆ ಕಮ್ಮೆನ ಹೊಸ ತಮ್ಮನ ಉದು ಬೋನ ನಳಪಾಕೊನೆ ಸರಿ ಪಲ್ಪಿನ ಗಟಿಲೆನ್ನಯಿ ಆಹಾ ಓಹೋ ಪೊಲಬಾಯಿನಿ ಪತ್ತುರುಗು ಯಾನನ್ನಯೇ ಪೊಲಬೆಲ್ಲಯೇ ಯಾರು ಯಾರು ಆಹಾ ಓಹೋ. ನಮಸ್ಕಾರ. ನಮಸ್ಕಾರ. ಜನ ಯಾರು ಗೊತ್ತಾಂಡ? ಏರು? ಅಂಡೇಳಿದ ಅಣ್ಣಯ್ಯ ಬಂಡಯ್ಯಾನಿ. ಅಂಡೇಳು ಬಂಡ ಗೊತ್ತುಂಡ? ಇಂಚಿನ ಈಚಿನ ಮಸ್ತಿನ ಮಾರ್ರೆ. ಅಂಡೆ ಅಂಡೇಳಿದ ಅಣ್ಣಯ್ಯ ಅಡಿಗೆ ಅಂಡೇಳ್ದ ಅಟಿಲ್ದ ಅಣ್ಣಯ್ಯ ಬಂಡ ನಮ 10 ಊರುಡು ಪ್ರತಿವರ್ಯಗಳ ಗೊತ್ತುಂಡು. ಬಂಡ ಎನ್ನ ಉಣಂದನ ಒಂಜಿ ಮಗನ ಕಳಿಜ್ಜಿ. ಪಂಡ ಬಕ ಮನಸ್ಸು ಅಂಚ ಅಟಿಲ್ ಅಣ್ಣನ ಬೇರೆ ಅಡಿಗೆ ಮಲ್ಪುಣ ಮಂಡ ಎಂಚಿನವು ಎಂಚಿನ ನರಮಣ್ಯನ ಒಂಜಿ ಬಂಜಿದೊಂಜಿ ಅಗ್ಗಿನ ತಗ್ಗವನ ಬೇಲೆ. ಬೊಕ ಕೊಣತ್ತು ದೇತ್ಲ ಪಾಡುವೇರಿ. ಅಂದ್. ಬೈಪಾವ್ ನಡುಪುನ ಎಂಚಿನತ್ತಲ್ಲ. ಬೊಕ ಯಾನಿ ಎಂಚ ಗೊತ್ತುಂಡಿ ಕಾಲು ಇಂಚ ದತ್ತಗಾಯ್ತು ದತ್ತದಿಂಚ ದಕ್ಕಲ್ಲ ಕಜಿಪೇವು. ರಾಮದೇವರೇ, ದತ್ತಗೈತ? ದತ್ತಗಾಯ್ತು ದಕ್ಕಂಡಲ್ಲ ಕಜಿಪ್ಪೆ. ಅಂದಪ್ಪ. ಅಂಚ ಅಂಚ ಬಾರಿ ಬಾರಿ ನಮ್ಮ ಅಡಿಗೆ. ಅಡಿಗೆ ಬಂಡ ದುಂಬು ನಲ ಚಕ್ರವರ್ತಿ ಇತ್ತೇರು ಅಡಿಗೆದಾರ. ಆರು ಇಪ್ಪಡ 6 ನಿಮಿಷದ ಆಯಪ್ಪ. ಅತ್ತೆ ಅಡಿಗೆದಾರ. ಅಂದು. ಆ ಅಡಿಗೆದಾರ. ಅಡಿಗೆ ಆರು ಚಕ್ರವರ್ತಿ ಮಾರ್ರೆ, ಅಡಿಗೆದಾರಿಗೆ ನಳ ಚಕ್ರವರ್ತಿ. ಪೂರ್ತಿ ಗೊತ್ತು. ಅಂಚ ಬಂಡದ ಅಡಿಗೆ. ಮಾತೇರಿ ಬಲ್ಲಿನಿ. ಅಂದ. ಎಂಚಿನ ಬುಕ್ಕ ಗೊತ್ತುಂಡ? ಆ ಒಟಾರೆ ಬಣ ಬೋಪನತ್ತು ನಲ ಬಾಕ ಬಂಡ ಎಂಚಿನಿ. ಎಂಚಿನ? ಎಂಚಿನ ನಲ ಬಾಕ ಉಂಡ ದಾದಾ. ಎಂಚಿನ? ದಾದಾವು ಅದೇ ಬನ್ನಿ. ಅಕ್ನ ಸಂಬಂಧ ವಿಷಯ. ಅಕ್ಕಲ್ನ ಸಂಬಂಧದಾರ ಅರ್ನ ಸಂಬಂಧದಾರ ನಲ್ಲಿ ವೇರು ಒಕ್ಕೆಲ್ ಬೋಯ್ನೆ ಹಿಂದೆ ಈರಂಡ ಮಾತ ಪಾತೇರ್ ಪೌಡ ಬೇರೆ. ಹಾ ಒಕ್ಕೆಲ್ ಬೋಯ್ನೆ ಏರಿ ಇರ್ನ ಕುಟುಂಬದಾರಿ ಒಕ್ಕೆಲ್ದ ವಿಷಯ ಅತ್ತಿ ನಲ ಪಾಕ ಬಂಡ ಎಂಚಿನವು. ಎಂಚಿನವು? ನಲ ಚಕ್ರವರ್ತಿ ಮಲ್ತನ ಅಡಿಗೆದ ಎಂಚನ್ ಬಂಡ ಅವು ಪರಿಮಳ ಒಂಜು ವಾರ ಬರುಗೆ. ಅತ. ಬೊಕ ಶ್ಯೆ. ಅಂಚತ ಋತು ಬರ್ನೇರಿ 2 ತಿಂಗಳು ಕರಿತು ಮೂಸು ನಗಲ ಪರಿಮಳ ಅಂಚ ಕೇಣ್ಣೆ ನಲಟ್ಟ ಬುಕ್ಕ ಈ ಏರಿ ದಾಯ್ತ ಅಂಜು ಕತೆ ಹೀರೆ ಗೊತ್ತು. ಕೈ ದಿಕ್ಕದ. ಐದಕ್ಕದ ಜೇರ್ನತ್ ಕೈ ದೆಕ್ಕನಲ್ಲ ಪರಿಮಳ ಆರ್ಬುಂಡು. ಗೊತ್ತನಾ? ಅಂದಪ್ಪ. ಅಂಚಿತ್ ನಂದೆ ಎನ್ನ ಅಟಿಲ್ ಬಂಡೆ ಎಂಚ? ಎಂಚ? ನಲ ಚಕ್ರವರ್ತಿ ಲೆಕ್ಕ. ಅಂದ. ನಲ ಚಕ್ರವರ್ತಿಗೆ ದೇವೇಂದ್ರ ಅನುಗ್ರಹ ಆಕಲ ಅನುಗ್ರಹ ಮಲ್ತನೆ ಬರೀ ಮನವೇ ಗೊಡು ಪೋಪು ನಾವು ಬರೀ ಅಂಚ ಮತ. ಅತ್ತೆ ಈ ನಳ ಚಕ್ರವರ್ತಿನ ಅಟಿಲ್ ಅಂದು ಎಂಚ ಕಾರ್ಕೋಟಕ್ಕೆ ಕೊಡಪ್ಪ. ಕಾರ್ಗೋಟೆಗೆ ದಲ್ಲ ಕೊಡಪುಜಿ ಅವು ಕಾರ್ಗೋಟೆ 3 ಸರ್ತಿ ಕಾರ್ ಎಂಚಿದ ದಿಕ್ಕೆಲ್ ತಂದು ಮುರಾಣಿ ಒಂಜಿ ದಿನ ಉಂತೊಂದು ಪಾತಿರನಿಲ್ಲ ಕಾರ್ ಡೇನಿ ಬೋತು ಬೇರೆ ಅಡ್ಡಿಯಾರ್ ಬ್ರಹ್ಮಾಲ ಸದಲ್. ಅಂದಪ್ಪ. ಒಳ್ಳೆ ತಿರ್ಗದು ತುಚ್ಚುಂಡು ಮೀನಿ ಕತೆ ಕಾಯಿ. ಅತ್ತವು ಸೂಚನೆ ಕೊರ್ನೆ. ಸೂಚನೆ ಕೊರ್ನೆದಲ್ಲ ಈ ಪಕ್ಕ ಸೈಪು ಜನ ತೆರಿಪದ್ ಹೋಯ್ತು. They ಬೇರೆ. ಓ. ನಲ ಚಕ್ರವರ್ತಿ ಮಲ್ತನ ಅಡಿಗೆ ಎಂಚ? ಎಂಚ? ನಲ ಪಾಕ. ಯಾನ್ ಮಲ್ತನ ಎಂಚಿನ? ಅಣ್ಣಯ್ಯ ಪಾಕ. ಹಾ ಅಣ್ಣಪ್ಪ. ಅಣ್ಣಪ್ಪಾಕ ಅಣ್ಣಪ್ಪಾಕ ಅಂಡೇಲ ಅಣ್ಣಪ್ಪಾಕ ಎಣ್ಣ ಪಾಕ್ರೆ ತಮಿಳ್ ದಾನೆ ತೂಪ ಅಣ್ಣಪ್ಪಾಕ. They ಈ ಕೆಲವು ಅಡಿಗೆ ಅಲ್ಪುಜೇರ. ಅಂದಂದು. ಎಂಚಿನ ವಾಡ್ನೈಕ್? ಎಂಚಿನ ವಾಡ್ನೆ? ಐಕ್ ರುಚಿಕ್ ರುಚಿಕ್ ಬಾಡ್ನ ಉಂಡುತ್ತೆ ಬರ್ಪುಂಡು. ಅವು ಬಾಡ್ನು. ಪೊಡಿ. ಬೊಕ ಪೊಡಿ ಪುಲಿತ ಭಾಗತೆ ಎಂಚಿನ ಅವು ನೀರು ಬರ್ಪುಂಡು. ಅವು ಬಾಡ್ನು. ಅಂದಂದು. ಬೊಕ ನಮಡ ಅಂಚದಲ್ಲ ಬಣ್ಣೋಗ್ ಎಂಚಿನ ಐಕ್ ಎಂಚಿನ ಬಾಡ್ನು. ಪುದರ ಆ ಪುಳಿತ ನೀರು? ಪುಲಿತ ನೀರಿಗೆ ಎಂಚಿನ ನುಂಡು ಬೇರೆ ಎಂಚಿನ ಪನ್ಪೇರ್ದ ಆಯ್ತಾ? ಅಡಿಗೆದ ಇಲಿಯತ್ತ. ಅಡಿಗೆದ ಯಾನಂದಾಂಡ ಕೇಣುನಾರು ಈರತ್ತ ಬೇರೆ ಒರಿಯಗೆ ನೆರ್ಪುಡುಂದಾಂಡ ಇತ್ತೆ ಒರಿಯಗೆ ನೆರ್ಪಿರು ಮಾತೆರೆಗ್ಲ ನೆರ್ಪಿರು ಒಟ್ಟು ಅವು ಗೊತ್ತುಂಡು ಬಕ. ಅಡಿಗೆದವು ಆಂಡ. ಪುಳಿತ ನೀರು. ಪುಲಿತ ನೀರು ನಮ್ಮಂಚತ್ತು ನಮ್ಮ ಕಜಿಪ್ಪುದ ಪುಲಿ ಉಂಡತೆ ಅವಳ ಇತ್ತ ಪರಾ ಪುಲಿ. ಅಂದಂದು. ಎನ್ನವು ಪರ ಪುಲಿ. ಪರಾ. ಐನು ಪುರಿಂಚಿದು ಐತ ನೀರಿನ ಮೈಪುನು. ಅಂಚ. ಏರವಳು ಪರಾಪುಳಿ ಪುಳಿಚಿಲೆ. ಇದೇ ದೈತಿ ಅಡಿಗೆ ಇತ್ತೆ ನಮ್ಮ ಅಡಿಗೆ ಅಂತ ಇತ್ತೆ ಅಡಿಗೆ ಅಂತ ಬರುತ್ತೆ ಎನ್ನ ಅಡಿಗೆ ವಿಷಯ ಬಂದ್ಬಿಟ್ಟೇನೆ. ಬೊಕ ಕೆಲವು ಮತ್ತೆ ಎಂಚಿನ ಬಣ್ಣ ವಾಟ್ನೆ ಇತ್ತೆ ಇತ್ತೆ ಬೊಕ ಇತ್ತೆ ಬಣ್ಣ ವಾಟ್ನೆ. ಕೆಂಪು ಮಂಜಾಲು ತಿಕ್ಕನ ಸಾಂಕಾಸನ ಮತ ನಮ್ಮಂಚತ್ತು. ಅತ. ಯಾನ್ ಕಜಿಪು ಕಡೆ ಕಡೆದು ತೀಂಡ. ಅವು ಎನೆ ಎನೆ ಏನೇ ದೆಪ್ಪನೆ ಮುಂಚಿ ಪುಲಿ ಏನೇ ದೆಪ್ಪು. ಏನೇ ಅವಳು? ಏನೇ ಏನೇ ಅವು ಅವು ಏನೇ ಇಲ್ಲ ಇಲ್ಲ ಏನೇ ಅಲ್ಪನೆ ಅಡಿಗೆ. ಆ ಅಡಿಗೆ ಎಣ್ಣ ಅಡಿಗೆ ಎಂಚ ಗೊತ್ತುಂದೆ? ಬಾಕಿ ದಕ್ಕಲ್ನ ಕೆಲವು ಅಡಿಗೆ ಏತ್ ಮಲ್ಲ ವಿಷಯದ ಅಲಪ್ಪು. ಈ ಕೈ ಉಣ್ಣುನ ಈ ಕೈ ಪರಿಮಳವರು. ಅಂದು. ಎಣ್ಣ ಅಡಿಗೆ ಎಂಚತ್ತು? ಬೊಕ ಎಣ್ಣ ಅಡಿಗೆ ಈ ಕೈ ಇಟ್ಟು ನಮ ಉಂಡಾಣ ರಡ್ಡು ದಿನ ಕರಿದಾನಗ ಈ ಕೈನ ಪರಿಮಳ. ಅವೆಂಚ ಕೈ ಬದ್ದಲನೆ? ಕೈ ಬದಲ್ ಅಂಚ ಈ ಆಲೋಚನೆ ಪಿಳ್ಳೆ ಈ ಕೈ ಇಟ್ಟು ಉಂಡುದು ರಡ್ಡು ದಿನ ಕರಿದು ಈ ಕೈ ಪರಿಮಳ ಬರುದು ನಿನ್ನ ಅಡಿಗೆ ಏತ್ ಪರಿಮಳಪ್ಪು. ಬಹುಶಃ ಅವು ಕೈ ಇಂಚ ಒಚ್ಚು. ಆ ಉಂಡುದು ಇಂಚ ಹೊರ ಒಚ್ಚಿನೇ ಅವನು. ಅಂಚ. ಮೂಜಿ ದಿನ ಓಪುನೇಜಿ. ಹಾ? ಅವು ಅಂಚ ಸಮಸ್ಯೆ ಅವು. ಸಾಬಂದ ಪರಿಮಳ. ಅದ. ಹಾ ಅಟಿ ಅಟಿ ಅಟಿಲ್ಗೆ ಪಾಡ್ನ ಮಾತ ಸಾಮಾನ್ದ ಪರಿಮಳವು ಸಂಬಾರದ ಅಂದಪ್ಪ ಆ ಅಂಚ ಯಾನ ಅಡಿಗೆ ಆಲ್ಪೇರೆ ಸುರುಮಾಲ್ತನ ಕತೆ ಹೊತ್ತುಂದಿ ಇಲ್ಲಲ್ಲಿ ಏನಾಯ್ತು ಅಡಿಗೆ ಆಲ್ಪೇರೆ ಪರಿಸ್ಥಿತಿ ಚೂರು ಜೋರು ಚೂರ ಮುಂಡಾಡು ಮೊರಂಪೆ ಎನ್ನ ತೋಜು ನೀರ್ನ ತೋಜು ವಿಷಯ ಇಲ್ಲಲ್ಲ ಅಡಿಗೆ ಈರೆಗೆ ಕತೆ ಗೊತ್ತನೆ ಮೇರೆ ಒಂಜಿ ಮೂಚಿ ಜನ ತೆರಿಗೆ ಮೂಜಿ ಜನ ಏಪ ತುಂಡಲ ಇಲ್ಲಲು ಒರಿಯಾಗ ಇಡ್ಲಿ ಒರಿಯಾಗ ಸಜ್ಜಿಗೆ ಒರಿಯಾಗ ದೋಸೆ ದಿನಾಲಂದುವೆ ಒಂಜಿ ದಿನ ಮುಕ್ಳು ಮೂಜಿ ಜನ ಕುಳ್ಳುದು ನಿಗಾಂಟ್ ಮಾಲ್ತೇರಿಗೆ ಶ್ಯಾ ಇಂದುತ್ತೆ ದಾದಾನ್ ಪುಣಿ ನಮಕ್ ದಿನಾಲಂದುವೇ ತಿಂಡಿ ಆತ ಮುಕ್ಲೆ ಪಗತ್ ಪಗತ್ ತಿಂಡಿದಿಲ್ಲ ಆಯ್ಜಿ ಮುಕ್ಲೆ ಬೊಡಿಂಡಿ ನನ್ನ ದಾದಾನ್ಲ ಮಲ್ಪೊಡು ಬಂಡದು ಇಲ್ಲಲ್ ಪೋದು ಪಂಡೇರಿಗೆ ಎಲ್ಲೆಲ್ಲ ಒಲ್ಲ ಸಜ್ಜಿಗೆ ಸಜ್ಜಿಗೆದೇ ಅಯನಿಲ್ಲ ಪಂಡಿ ಒಂದು ಇಡ್ಲಿದ ಅಯನಿಲ್ಲ ಆಯ ಪಂಡಿ ಬೇತೆ ಬೇತೆ ಮೂಜಿ ಜನ ಬೇತೆ ಬೇತೆ ಅಕಲ್ ಪಂಡೇರಿಗೆ ಬುಡದೆಲ್ಲಡ ಎಲ್ಲೆಲ್ಲ ಒಂದುವೇ ತಿಂಡಿ ಎಂಕ್ಲೆಗ್ ಕೊರಿಯಂಡ ಎಂಕ್ಲ ಮಾಲಿಗೆ ಎಡ್ದಲಾಗಿದ್ದು ಸೈಪ ಆಂಡ ಇಡ್ಲಿದ ಇಡ್ಲಿದ ಅಯನ ಬುಡಿಯದ್ರ ಬಂಡಿ ಎಲ್ಲೆಲ್ಲ ಇಡ್ಲಿ ಕೊರ್ನೆ ಮಾಲಿಗೆ ಎಡ್ದಲಾಗಿದ್ದು ಸೈಪೆ ನಾಲ್ನ ಮಾಲಿಗೆ ಎಡ್ದು ದೋಸೆದ ಅಲ್ಪ ಬತ್ ಬಂಡಿ ಎಲ್ಲೆಲ್ಲ ದೋಸೆ ಕೊರ್ನೆ ನಾಲ್ನ ಮಾಲಿಗೆ ಎಡ್ದಲಾಗಿದ್ದು ಸೈಪೆ ಮನದನಿ ಬತ್ತದ ಬುತ್ತಿದೆತ್ತು ತುನಗ ಅವು ಇಡ್ಲಿದ ನೆಟ್ ಇಡ್ಲಿಯೇ ದೋಸೆದ ನೆಟ್ ದೋಸೆನೆ ಸಜ್ಜಿಗೆ ಬುತ್ತಿದ ಸಜ್ಜಿಗೆ ಲಾಗಿನ್ನೆ ಮುಕ್ಕಳು ಲಾಗಿನ್ನೆ ಮಾಲಿಗೆ ಎಡ್ದು ಲಾಗೇರಿ ಒರಿಯನ ಸೊಂಟ ಪೊಲಿನ ಒರಿಯನ ಕೈ ಪೊರಿನ ಒರಿಯನ ಮಂಡೆ ಪೆಟ್ಟಾಂಡು ಮುಕ್ಕಳು ಎಂಜೆ ಪುಡದೇರು ಪಂಡಿತೇರು ನಲ್ಪ ಬುಡದೆಲ್ಲ ಬಲಿ ತೊಂಬತ್ತೇರಿಗೆ ಬಲಿ ತೊಂಬತ್ತು ದನಕ ಪಂಡೇರಿಗೆ the ಇರ್ ದಾದಿ ಓರ್ತಿ ಇಡ್ಲಿ ದಾನಿಲ್ಲದಲ್ ಪಂಡಲ್ ಶ್ಯಾ ಇರು ಲಾಗಿ ಬರ್ ಇರು ಇಂಚನೆ ಪೊಕ್ಕಡೆ ಪಾತೆರೊಂದು ಉಪ್ಪರತ ಯಾನ್ ಇರು ಲಾಗಿ ಬರಂದು ಗೊತ್ತಿತ್ತು ಯಾನ್ ಇಡ್ಲಿ ಪಗತ್ತೆ ಬೇತದಲ್ಲ ಮಲ್ತು ಕೊರ್ತು ಆಯ್ತ ದೋಸೆದಾಯನ ಬುಡೇತಿ ಮಂಡಲ್ಗೆ ಈರ್ ಪಣ್ಣೆನ್ ಇನಿಮುಟ್ಟದ ಆಯ್ತಾನ ಮಲ್ತುದಾರ ಈರ್ ಇಂಚ ಪಣ್ಣೆನ್ ಮಲ್ಪರಂದು ಗೊತ್ತಿತ್ತು ನಾನು ದೋಸೆದ ಬಗತ್ತೆ ಬೇತೆ ಅಡ್ಡಿ ಮಲ್ತು ಕೊರ್ತು ಆಯ್ತು ಈರ್ ಲಾಗಿನ್ನೆ ನಾನು ಸಜ್ಜಿಗೆದಾಯನ ಬುಡೇದಿ ಬತ್ತು ತೂದು ಮಂಡಲ್ಗೆ ಅದ್ದಿ ಈರ್ ಅಕ್ಕಲು ಲಾಗೀರ್ ಸರಿ ಈರ್ದೇ ಲಾಗಿನಿ ಸಜ್ಜಿಗೆ ಮಲ್ತದಲ್ಲ ಈರಿ ಬುತ್ತಿಗೆ ತಿಂಜದಲ್ಲ ಈರಿ ಈರು ಕೊಣತದ ಈರ್ದೇ ಲಾಗಿ ಅಪ್ಪ ಗಾಯ ಬಂಡೆಗೆ ಮೆಲ್ಲಲಿತ್ತು ಪನೋಡ್ಚಿ ಇಲ್ಲಲ್ಲಿ ಯಾನೆ ಅಡಿಗೆ ಅಲ್ಪನೆ ದಾಖಲೆ ಗೊತ್ತಾಗ್ಬಿಡ್ತು ಮಾತೇರ್ನಿಲ್ಲಲ್ಲ ಅಕ್ಕಲೆ ಮಲ್ಪನೆ ಪನ್ಪುಜೆ ರಾತಿ ಸೈಯಾಡಿ ಕೈ ಮೂಸುತ್ತುಂಡ ಗೊತ್ತಾಪುಂಡು ಮಧ್ಯಾಹ್ನ ನನಗ ಏರು ಕಡೆ ಬರ್ತದೆ ಏರು ಕಡೆ ಅಂದ ಇತ್ತೆ ಇತ್ತೆ ಕೈ ಮೂಸೋಡ್ದಲೆ ಎದ್ದಿ ಇತ್ತೆ ಕಲ್ಲು ಏರು ಕಡೆಪಿ ಇತ್ತೆ ಇಂಚ ತಿರ್ಗ ಸಂಬಾರ ಮಾತ ಬಾಡ್ದು ಇಂಚ ಮುಚ್ಚಲ್ದಿ ತಿರ್ಗಂಡು ಇಲ್ಲದ ಅಟಿಲ್ ದಾಡೆ ಪೋದು ಗೋಡೆ ತುಂಡ ಗೊತ್ತಾಪುಂಡು ಕಂಡನಿ ಕಡೆಪ್ಪು ಕಜಿಪು ಕಡೆಪ್ಪುನ ಇಲ್ಲೋ ಒಂದು ಇಲ್ಲದ ಅಟಿಲ್ದ ಕೊಂಡಿದ್ದ ಗೋಡೆ ತುಂಡ ಗೊತ್ತಾಪು ಆ ಗೋಡೆ ಬರೆಪ್ಪುನತ್ತಿ ಮುಕ್ಕುಲೆಗೆ ಏತ್ ಸುತ್ತು ತಿರ್ಗದನಗಂತ ಮುಚ್ಚಲ್ದೆ ಪೊಡ್ದು ಗೊತ್ತುದ್ದಿ ಈ ಡೆರೆ ಅಂತ ತಿರ್ಗುಣ ತಿರ್ಗೊಂದು ಪುನಗನೆ ಮುಚ್ಚಲ್ದೆ ಪುನ ರೆಪ್ಪು ಗೋಡಿ ನಿನ್ನ ಅನುಭವ ಅನುಭವ ಮೂರೇ ರಾಜ್ಯಗಳು ಉರ್ವದಲ್ಪ ಇಲ್ಲ ಅಂಚ ಅಂಚ ಕತೆ ಬೇರೆ ದಾದಾ ಅಲ್ಪುನು ಪ್ರತಿ ವರಿಲ ಅಂದೇ ತೂಲೆ ನಮಕ್ ಗೊತ್ತುಂಡತೆ ಅಡಿಗೆ ಮಲ್ಪೆರೆ ಇರೇಗ್ ಗೊತ್ತುಂಡ ಇರೇಗ್ ವಾ ಜಾಗಡ್ಲ ನೀಂದಿದ್ ಬರಿಯರ ಆಯ್ತಾರ ನಮ್ಮ ಇಲ್ಲ ನಮ್ಮ ಇದಾಲ ಪೂಜಿ ಏರ ಬೈದೇರತ್ತ ಅಡಿಗೆ ನಮಸ್ಕಾರ ನಮಸ್ಕಾರ ಅಂಡೆಲ್ದ ಅಣ್ಣ ಅಂಡೆಲ್ದ ಅಣ್ಣ ಪಾಕ ಅಣ್ಣ ಇದು ಅಣ್ಣ ಅಣ್ಣ ಎನ್ನ ಗುರ್ತಾಂಡೆ ತೂತೇನೆ ಒಲ್ಪ ಅಂದಂದೆ ಜಬು ದರ್ಜಿ ಮಜಲ್ ದೇವಪ್ಪೆತ್ತಿ ದರ್ಜಿ ಮಲ್ಪುನಾರ ಇತ್ತ ಕಲ್ಲು ತಿಕ್ಕಂದೆ ಬೇರೆ ಒಯ್ಕ್ ದರ್ಜಿ ಮಲ್ಪುನೀರು ದರ್ಜಿ ಮಲ್ಪೇರು ಇತ್ತೆದ್ದಿ ಇತ್ತೆ ದರ್ಜಿ ಮಲ್ಪೇರು ಇತ್ತೆ ಸಾರ್ನೇಡು ಸುಧಾರ್ ತೊಂಪೋಪೇರು ದರ್ಜಿದೈತಿ ಮಜಲ್ ಕುಡ ದರ್ಜಿ ಮಲ್ತನಾಕ ಕುಡ ಬೇತೀನಿ ದುಡ್ಡು ಗುರುಡು ದರ್ಜಿ ಮಜಲ್ ದರ್ಜಿ ಮಜಲ್ ಇಲ್ಲ ನೆಬುದಾರೆ ಇಲ್ಲದ ಬುದಾರೆ ದೇವಪ್ಪೆಂದು ಇದು ಮುರಾನಿ ಅಲ್ಪ ದೆತ್ತ ಸಾಮೂಹಿಕ ಪೂಜೆದಲ್ಲಿ ಅಟಿಲ್ ಮಲ್ತನ ಇರತ್ತ ಯಾನ್ ಬತ್ತು ಪಾತೆರ್ದೋ ನೀರ್ತ ಏನು ಸವಿತಾ ಸವಿತೇರಿ ಸವಿತಾ ಸಾಮೂಹಿಕ ಪೂಜೆ ಸಾಮೂಹಿಕ ಓ ಈರ್ ಪೊಡಿ ಪೋರ ಈರ ಮೂಂಕುಡ ತಿರ್ಲಕ್ಕೆ ಇಜ್ಜಪ್ಪ ಅಂಚ ಅಲ್ಪ ಇಡೀ ವೈಪುಂಡ ಇಡೀ ಅಂಚ ಸಪರಾತನೆ ಅಲ್ಲ ಹೊರರ ಅರ್ಧ ಯಾವ ಅಂದ ಇತ್ತೆ ಇಡಿ ಬೋರ್ಡ್ ಹಾಕು ಮಂಡೆ ಹೆಚ್ಚು ಮರ್ಲೆ ಇರಿಗೆ ಇಜ್ಜಿ ಹುಷಾರುಳ್ಳೆ ಸರಿ ಸರಿ ಅಂಚ ಯಾನ್ ಮುರಾನಿ ಇರ್ನ ನೇಲು ದಂಡೆ ಒಂಜಿ ಕೂಲಿ ಒಂಜಿ ಕೂಲಿ ಇರ್ನ ನೇಲೊಂದುಂಡು ಕೂಲಿ ಹೆಚ್ಚ ಕಟೊಂದ್ರಿ ಅವು ಪಂಡ ಈ ಗಾಡಿ ಪೋಣಗ ಒಂಜಿ ಚಕ್ರ ಹೆಚ್ಚ ದಿವನ್ ಪೆರತ ಅರ್ಜೆಂಟ್ ತಡಿ ಇತ್ತೊಂಜಿ ಅಥವಾ ಅರ್ಗಂಟೆ ಪಕ್ಕ ತಿಕೊಂಡು ಅಂಚ ಯಾಲ್ಲ ಹೆಚ್ಚೊಂಜಿ ಕೂಲಿ ದಿವೊಂಡು ಫೋನ್ ದಿತ್ತು ತಿಕ್ಕಾವಲಿ ಅರ್ಗಂಟ ಆಪುಂಡು ಅಂದಂದು ಬಾಸಂಡೆ ಏರಿಗೆ ಅವು ಕೂಲಿಯ ಎನ್ನ ಕೂಲಿಯ ಬುಕ್ಕ ಲಿಪಿತ ಲಿಪಿತ ಕೂಲಿದಲ್ಲ ಒಂದು ಹೊಸ ಲಿಪಿ ಉಂಟಾ? ಕಾರ್ದ ಲಿಪಿತ. ಕಾರ್ದ ಲಿಪಿಯು ಏ ಪಿಲಿತ ಪಿಲಿ ಪಿಲಿ ಇಂದು ಪಿಲಿ ತಗೋ. ಅಪ್ಪ ಪಿಲಿ ಎತ್ತು ಮಲ್ಲೆ ಪೋಡು. ಪಿಲಿ ಮಲ್ಲ ಅವು ಯಾನುಂಡತೆ ಮಲ್ಲ ಪಿಲಿ ಎನ್ನುಂಡ ಎನ್ನುಂಡತೆ ಉಂಡರೆ ಯಾನುಂಡತೆ ಮಲ್ಲ ಪಿಲಿ ತಗೊಳ್ಳಿ ತೋದ್ರೆ ಮೊದ್ಲೆಲ್ಲ ಕಾತೆ ಅಪ್ಪೆ ಬಿಳಿತ. ಅಪ್ಪೆ ಬಿಳಿತ ಅಜ್ಜಿ ಬಿಳಿತ. ಇವನು ಉತ್ತೇಜನ ಪನ್ಮಾರೆ. ಯಾನು ಕಾಕಾಜಿ ಕೊಡ್ತು ಮತ್ತೆ. ಇರ್ತೆ ಉನಿಯರೆ ಆತನ ಉನಿಯರೆ ಇಡೀ ಆತನ ಅಪ್ಪನ ಯಾನ್ ಅಡಿಗೆ ಮಲ್ಪುಣಾಯಿ ಅಡಿಗೆ ಮಲ್ತ ಮಾರುನ ಲೆಕ್ಕ ತೋಜೋಣ. ದೇವರ ಇರೆ ಗಂಟೆಲ್ಲ ಅಡಿಗೆ ಮಲ್ತದ ಮತ್ತ ನುಪ್ಪು ಕಾಜಿಪ್ಪು ಮಾರುನ ಹಾಕು ಬೋಡಣ ಮನೋಹರ ಕಾಮತೇರ್ ನಡಿ ಬಿಡಿ ಕೊರುವಿ. ಈರೆಲ್ಲ ತಿಕ್ಕು ಜಾರತ್ತ. ಯಾನ್ ತಿಕ್ಕು ಬೇರೆ ಕೇಳಿ ಬೇರೆ ಬನ್ಪೇರು. ಯಾನ್ ಈರ್ ಡೈಲಿ ಬಾತಿರ್ದು ಇಂದತ್ತೀನಿ. ಅಂದ ಬತ್ತಿರ್ಲಿ ಅದು ಓದ್ಲಿ. ಅಣ್ಣ ಎಂಕೊಂಜಿ 500 ಜನತ್ತ 500 ಮತ ತಿಕ್ಕಂದ ಬೇರೆ ಮಾರಿ ನೆಟ್ಟುಂಡು ಯಾನೆ ಇದ್ದಿತ್ತ ಅಟಿಲ್ ಕಡಿಮೆ ಬೇರೆ ಇರ 500 ಮತ ಗುರ್ತದ್ದೆ ಸೀದಾ 500 ಗೊರ್ಲೆ 500 ಮತ ಒಂದು ಬಂತೀರಿ ಕೇನಿಯರ್ ಇದ್ದಿಗೆ ಎಂಕಲ್ ನಾವು 25 ವರ್ಷದ ಕಾರ್ಯಕ್ರಮ ಉಂಟು ಅವು ಮುಗಿನೇದ್ದು ಬುಕ್ಕ ನಿಕ್ಲಿಗೆ ಎಂಚಿನ ತಿಲ್ಲ ಬುಕ್ಕ ಯಾನ್ 500 ಕೊರ್ಲೆ ಬುಕ್ಕ 500 ಎಂಕ ಒಂಜಿ 500 ಜನತ್ತ ತರಕಾರಿದ ಅಟಿಲ್ ಸಸ್ಯಾಹಾರಿ 500 ಜನತ್ತ ಸಸ್ಯಾಹಾರಿ ಅಟಿಲ್ದ ಒಂಜಿ ವ್ಯವಸ್ಥೆ ಮಲ್ತುಕೊರು ಎನ್ನ ಒಂಜಿ ಮಗಳ ಮದಿಮ್ಮೆ ಒಂಚೂರು ಬಂಗುಡು ಎಂಚೂರು ಕೈತೆ ಗೊತ್ತುಂಡ ತೀರಿ ಬೇಲೆ ಮತ್ತಂತೆ ಅಂಚಿಂಚ ಆತದೆ ನಮ್ಮ ಮಧ್ಯಮ ವರ್ಗದ ಅವಸ್ಥೆ ಗೊತ್ತಲ್ಲ ಮದಿಮೆ ನಡೆಯತ್ತು ಬಂಗುಂಡು ಒಂಚೂರು ತೂದು ಈರು ಬಂಗುಡುಲ್ಲಾರ ಎಂಕು ಗೊತ್ತು ಈರು ಬಂಗುಡುಲ್ಲಾರ ಈರೇ ಗೊತ್ತು ಗೊತ್ತು ತರಕಾರಿಗೆ ಗೊತ್ತುದ್ಯತ್ತ ಅವು ದುಡ್ಡು ಕೊರಂದೆ ತಿಕ್ಕು ಜತ್ತ ಅದಾ ಅಂಚತ್ತವು ಈರು ಬಂಗುಡುಲ್ಲಾರ ಎಂಕು ಗೊತ್ತುಂಡು ಕಣಕ್ಕ ಗೊತ್ತಿದ್ಯತ್ತ ಪತ್ತಾಯಿರ ಕಣಕ್ಕೆ ಅವಡತ್ತ ಈರು ಬಂಗುಡುಲ್ಲಾರ ಹೆಂಗ್ ಗೊತ್ತುಂಡು ಅರಿಕ್ಕ ಗೊತ್ತು ಜತ್ತ ಅರಿ ಬೈಯೋಡು ನಾನು ಅರಿಬೋಡತ್ತ ಅಂತ ತಾಯ್ತಾಂತೀರ ಬಂಗ ಬೇರೆ ಪಂಡದು ಸುಖ ಬಂಗ ಯಾನಿತ್ತೆ ಮರ್ಲು ಹತ್ತಿರ ಹತ್ತಿರ ಅತ್ತೆ ಬಂಗೋಡುಲ್ಲ ಐಕೊತ್ತು ಜಿನ್ನೆಂಕ್ಲ ಹೊತ್ತು ನೀರೆಗ್ಲ ಹೊತ್ತು ಕಂಡ ನಿಕ್ಲಿಗೆ ಅಟಿಲ್ದಾಗ್ಲಿಗೆ ಮಾತ ಅಕ್ಲು ಒಲ್ತು ಕಣಪೇರು ಅಲ್ಪದ ಕ್ರಾಯತೆ ಕೊಡ್ಪೇರತ್ತ ಅಂಚ ಪೂರ ಈರೆ ಮಲ್ತನ ಯಾನೆ ಯಾನೆ ಮಲ್ಪೇರ್ನ ಈರೆ ಮಲ್ ಯಾನೆ ಮಲ್ಪುರ ನಂಡ ಬೇರೆ ತರಕಾರಿ ದಾಂಡ 230 ಒಂಜಿ ಬಟ್ಟಾಲ್ಗೆ 230 ಒಂಜಿ ಬಟ್ಟಲ್ ಖಾಲಿ ಬಟ್ಟಲ್ಗೆ ಆತು ಖಾಲಿ ಬಟ್ಟಲ್ಗೆ ಆತಾಂಡ ಅಪ್ಪಗ ಒಣಸುಗು ತರಕಾರಿ ಬ್ರೇತಾಗಿ ಖಾಲಿ ಬಟ್ಟಲ್ ಬಂಡ ಖಾಲಿ ಬಟ್ಟಲ್ ಬಂಡ ಕಣಪೆ ಎಂಕಲ ಅಲ್ಪ ಪಾಲಿದ ಬಟ್ಟಲ್ ಕಮ್ಮಿ ಇದಿಕೊಡು ಅಂದ ಅಪ್ಪಗ ಬಟ್ಟಲ್ದ ಕರಿತದೆ ಒಂಜಿ ಬಟ್ಟಲ್ದ ರಡ್ಡರಿದ ಇಪ್ಪುಲಿ ರಡ್ಡರಿದ ಇತ್ತದು ಏತ 227 ಕೊರ್ನ ಅಂಡಿ ಇರ್ ಬಟ್ಟಲ್ಗಿತ್ತೆ ಬಟ್ಟಲ್ ಬಂಡ ಖಾಲಿ ಬಟ್ಟಲತ್ತು ಓ ಎಬುಡ ಐಟು ಕಾಜಿಪ್ಪು ನುಪ್ಪು ಉಪ್ಪಾಡಿ ಇರ ತಿಗಾಲ್ದಾಟ ಸಂಕೋಸನ ಮಾತ ಬರ್ಪುಂಡೈತಿ ಮದಿಮೆ ಮಲ್ಪೆರೆ ಬಿದ್ದಾರೆ ಗೊತ್ತು ಜಿಲ್ಲ ಮದಿಮೆ ದಲ್ಪ ಪೋದು ನಿಂಗದು ಗೊತ್ತು ಬೋಡು ಗೊತ್ತಾರಪ್ಪ ಅಂಚ ಒಂಜಿ ಎನ್ನಂಚಿತುದು ಒಂಜಿ ಈ ಸರ್ತಿ ಒಂಚೂರು ಕಮ್ಮಿ ಅಲ್ತಾರ ಎಂಕೊಂಜಿ ಏರ್ನಂಚಿತುದ 229 ಒಂಜಿ ಕಮ್ಮಿ ಆಲ್ಪೊಡು ಅನ್ನತೀರಿ ಎಣ್ಣಂಚಿತುದು ಒಂಜಿ ಕಮ್ಮಿ ಆಲ್ಪೊಡು ಒಂಜಿ ಅಂಚತ್ತದ ಅಲ್ಲ ಒತ್ತ ಕಮ್ಮಿ ಮಲ್ಪಲೆ ಈರೆ ಬಂಡ ಈರೆಗಳ ನಷ್ಟ ಇರವಲ್ಲಿ ಎಂಕ್ಲ ದಿಂಜ ಹೊರೆ ಇರವಲ್ಲಿ ಅಂಚ ಒಂಜಿ ಸುದ ಒಂಜಿ ಪೊಣ್ಣು ಬಾಲೆದ ಅಂಚಿತುದು ಒಂತೆ ಒಂಜಿ ಈರು ಬುಕ್ಕ ಈರು ಮನಸ್ಸು ಮಲ್ತಂಡ ದಾಲ ಮಲ್ಪುವಾರು ಈರೆ ಗೊತ್ತುಂಡು ಆಯ್ತಲ್ಲ ಮಲ್ಪೇರೆ ಆಪುನು ಬೇರೆ ಅಂಡ ಇಂಕ ಮನಸ್ಸು ಆಪು ಜೊತೆ ಏನ್ ಮನಸ್ಸು ಮಲ್ತನ ದಾಲ ಅಲ್ಪ ಏನ್ ಮನಸ್ಸು ಮಲ್ಪೇರ್ನೆ ಜೊತೆ ಈ ಸರ್ತಿ ಇಂದೆ ಅನ್ನ ಕೈಪಾಡ್ಯರೆ ಗೊತ್ತು ಜನ್ನ ಒಂಜೆಕ್ಲ ಎಂಚಿನ ಬಿಲೆ ಗೊತ್ತುಂಡೆ ಎಣ್ಣೆ ತಾರೈದೆಣ್ಣೆದ ಬಿಲೆ ಒಡೆ ಮುಟ್ಟ ಎತ್ತದನ್ನು ಗೊತ್ತುಂಡೆ ಬೊಕ 420 ಹಾ ತಾರಾಯಿಗೆ ಏತಾತನ ಗೊತ್ತುನ್ನ ಏತಾತಂಡೆ ಏತಾತಂಡೆ 85 ಬೊಕ 420 ಒಂದೇ ಕುಲ್ವ ಆತ ಅಂಚ ಕಮ್ಮಿಡು ಒಂತೆ ಏತ್ ಬಗ್ಗೆ ಏತ್ ಈರ್ನ ನಾವು ಮಗಳು ಮಗಳ ಈರ್ನನ ಈರ್ನ ಮಗಳ ತಾವು ಎಣ್ಣ ಅಡಿಗೆ ಈಜ ನೋಡಿ ಈಜ ನೋಡಿ ಅಪ್ಪಗ ಮದಿಮೆದ ಖರ್ಚಿಲ್ಲ ಅಂತ ಈರು ಕೊರೋಡ ದಯಟೇಕಿ ಮಗಳ ಈರ್ನ ಎಣ್ಣ ಮಗಲ್ ಮನ್ನತ್ ಎಣ್ಣ ಮಗಲ್ ಲೆಕ್ಕ ಅಂಚ ಬೊಕ ಯಾನ್ ಇಂಚಪ್ಪನೆ ದಯಡಿ ಅಂಚಾದಿ ಬೊಕ ಈರ್ನಂದು ಮಲ್ಲೆ ಎಣ್ಣ ಓಳು ಮನಸ್ಸು ಮಲ್ಲೆ ಓಳು ಉಂಟು ಮಲ್ಲೆ ಮನಸ್ಸು ಮಲ್ಲೆ ಅವನ್ನೇ ಅಂಚ ಬೊಕ ಒಂದು ಮಲ್ಲೆ ಅಂಡ ತಿಗಲ ಬಕಾಸುರ ಲೆಕ್ಕ ಪೊಡ್ತು ಗೊತ್ತು ಒಂಜಿ ಪೊಣ್ಣು ಬಾಲಿತ ಮದಿಮೆ ಮಲ್ಪಣ ಬಂಗ ಏತ್ ನೀರೇ ಗೊತ್ತುಜ್ಜ ಅಣ್ಣ ಈರ್ ಮಂಡೆ ಚಾನ್ ಪೊಡ್ಚಿ ಬೇಜಾರ್ ಮಲ್ಪೊಡ್ಚಿ ಈರ್ ಎಂಕ್ ಒಂತೆ ಅರ್ಧವಾಸಿ ಕಾಸು ಕೊರ್ಲಿ ಅರ್ಧವಾಸಿ ಮದಿಮೆ ಮತ ಆಯ್ನೆಡ್ದು ಬೊಕ್ಕ ಕೂಡ್ ನೆಟ್ ಮಿನಿ ಕೊರ್ಲಿ ಈರ್ ದಯತಾರೆ ಚಾನ್ಪಾರು ಗೊತ್ತಾನತೆ ಈತ ಒಂಜಿ 230 ಮನ್ನಡ ಈರ್ ಐಟ್ ಮಾತ ಎಂಚಿನ ಮಾತ ಆವಡು ಪನ್ಲೆ ಕಮ್ಮಿ ಮಲ್ಪುಗ ಒಂತೆ ಕಮ್ಮಿ ಮಲ್ಪುಗ ಈರೆಗ್ ದುಡ್ಡು ಕಮ್ಮಿ ಆವಡತಿ ದುಡ್ಡು ಕಮ್ಮಿ ಆವಡಂಡ ಒಂತೆ ಇಟ್ಟು ಮಲ್ಪುನಂಚಿನ ಕಜಿಪುಲ ಕಮ್ಮಿ ಮಲ್ಪುಗ ರಡ್ಡು ಬಗ್ಗೆ ಮಲ್ತಂಡೆ ಅವುಜಾ ನಾಲ್ ಬಗ್ಗೆ ದಯಿ ಕಾಸು ಕಮ್ಮಿ ಆಪುಂಡತ ಅದು ಮುಂಜಿ ಬಗ್ಗೆ ಬೋಡು ದಯಂಡ ಎಂಕಲ ಆಪೆಟ್ ಲಿಂಗಪಣ್ಣನ ಮಗಲ್ ನಂಜಿ ಮದಿಮೆಗ್ ಐನು ಬಗ್ಗೆ ಇತ್ತು ಐನು ಬಗ್ಗೆ ಬಿಡುತ್ತೆ ಒಂಜಿ ಕಜಿಪುನ ಐನ್ ಸರ್ತಿ ಬಳಸಲ ಅಂಡತ್ತ ಐನು ಬಗ್ಗೆ ಬೇತೆ ಬೇತೆ ಐನು ಆರ್ ಬಗ್ಗೆ ಕುಸಲ್ವಾದ ಈರೆ ಕುಸಾಲ ಗಾತಿ ಇದು. ಒಂಜಿ ಬೇತೆ ಬೇತೆ ಐನು ಬಗ್ಗೆ ಇಪ್ಪಾಡು ಯಾ, ಕಮ್ಮಿ ಒಂಜಿ ದಲ ಬೊಕ್ಕ ತೂಕ ದಲ ಯಾನ್ ಅಂಚೆ ಒಂತೆ ದಿನ ತಡ ಅಲ್ಲ ಕೊರ್ಪಣೆ ಕೊರ್ಪೆ ತೋಲೆ ಈರ್ ಈರ್ ಮಲ್ಲೆಜ್ಜಿ ಒಂಜಿ ಇರ್ನುದ್ದ ತಲೆಕ ಮಲ್ಪುಗ ದೇವಿ ಮುಪ್ಪ ಮುಪ್ಪ ಕಮ್ಮಿ ಅವಳದು ಮುಪ್ಪ ಒಂಜಿ ಬಟ್ಟಲ್ ಮುಪ್ಪ ಕಮ್ಮಿ ಆವಳು ಇರ್ನುದ್ದ ತಲೆಕ ಅವೇ ಇತ್ತೆ ಒಂಜಿ ಎಂಚಿನ ಮತ ಬೋಡು 500 ಜನಕ್ಕೂ ನಂಡ ದಲ ಇನ್ನು ಒಯ್ಪೆರ ಬಲ್ಲಿ ಒಂಜಿ 400 ಮುನಿ ಮಲ್ತದೆ 400 ಜನ ಮಲ್ತದೆ 500 ಜನಕ್ಕೂ ಬಲಸುಲೇಕ ಅವು ಲಿಂಗ ಪಂಡೆ ಬಂಡಿ ತಗೊಂಡೆ ಯಾನಿಜ್ಜಿನ ಗಾಡಿ ಇರ್ಕೊಂತ ಜಪ್ಡ ಅವನತ ಬಲ್ಲು ಹೊಡೆದು ಕಾಟರನ್ನು ಹೋಯ್ತು ಒಂದು ಬೊಣ್ಣ ಹೋಯ್ ಪೇರೆ ಹಾಪುಂಡು ಮುಳ್ಪರ್ದು ಆಡೆ ಒಟ್ಟು ಹೋಯ್ತು ಅಂಚತ್ತೆ ಇದು ಯಾರು ಲಿಂಗ ಪಂಡೆ ಬಂಡಿ ಅಕಲ್ ಇಲ್ಲ 400 ಜನತ ಅಟ್ಟನೆಗೆ ಅಕಲ್ 270 ಜನತ ಮಲ್ತನಾಗೆ ಅಂಚ ಐನು ಬೊಕ್ಕ ಅದು ಏರ್ಜ ಮಲ್ಪಾಯಿನಿ ಗಾಡಿಗೆ ಅವು ಏತೆ ಮಲ್ಪಾಯಿ ನಿನ್ಗೆ ಗೊತ್ತಾಯ್ತು ಅವು ಒಂಜಿ ಕೇಂದ್ರ ಅರ್ಧನೆ ಮಲ್ಪಲ್ಲಿ ಅಲ್ಪ ಅಣ್ಣ ಪನ್ಪುನ ಏರು ಉಣ್ಣೆ ಪನ್ಪುನ ಏರು ಇಂದೆಂಜಿನ ಸಾವಾಯನ ಅಡಿಗೆದಾಯನ ಸಾವ ಅಂದು ತಿಗಲ್ದ ಆಟ ಎಂಚಿನ ಮತ ತತ್ತತ್ತು ನೆರ್ಪೇರ್ ಬೊಚ್ಚಿ. ಗೊತ್ತುನ ಮುಲ್ಪ ಬತ್ತನೆ ಮಲ್ಪವನ ಒಯ್ಪುಲೆ ಒಯ್ಪುಲೆ ಕುಟ್ಟುಲೆ ನಿಂಗ್ಲೆ ಅಂತ ನಕ್ಲೆ ಗೊತ್ತಾಪುಂಡ ಹೆಂಗ್ ಗೊತ್ತಿರ್ತೆ ವಿಷಯ ಗೊತ್ತು ಜಿ ಈರು ಈರು ಪಲ್ಲಕ ಈರು ಇದೆ ಇಂದ ಒಂಜಿ 250 ಜನತ ಮಲ್ತನ 300 ಜನ ಮುಟ್ಟ ಕೊನೆ ರಾಪುಂಡು ಒಂಜಿ 450 ಜನತ ಮಲ್ತನ 500 ಜನ ಮುಟ್ಟ ಕೊನೆ ರಾಪುಂಡು 500 ಜನ ಬಂದ 500 ಜನನ ಇರು ಊರ್ಟು 4 ಜನಕ್ಕೂ ಬೋಡೈನ ಜನತ 550 ಅಂಡದ ಅದಾಲ್ಪಾರು ಅವಳದ್ದು ಹಾ. ಬಟ್ 500 ಮಲ್ಪಲೆ ಹಾ, ಐವು ಹೆಚ್ಚಲ್ಲ ಹಾ, ಅವು ಅವು ಇತ್ತೆ ಏತ್ ಜನಕ್ಕೆ ಬಂತಾರೆ ಇರ್ತೆ ಇರ್ನ ಮಗಳ ಅಂದ್ ಅಂದ್. ಮಗಳ ಹಾ, ಮಗಳ ನೋಡಿ ಕೊರ್ಪಣೆ ಏರು ಯಾನ ಅಂದ್ ಮಗ ಎನ್ನ ಮಗಲೇನ ಅಂದ್ ಬೊಕ ಇರ್ನ ಇರ್ನ ಮಗಳಿಗತ್ತ ಮದಿ ಮೇತ್ ಬರಿತಲ್ಲದ ಎನ್ನ ಮಗಳಿಗ ಎನ್ನ ಮಗಳ ಐನೇಕೆ ನೋಡಿ ಕೊರ್ಪಣೆ ಅವು ಒಕ್ಕೆ ತುರ್ಗು ಒಕ್ಕೆ ತುರ್ಗ ಅಂದ ಒಕ್ಕೆ ತುರ್ಗ ಒಕ್ಕೆ ತುರ್ಗಿರಿಗೆ ಒಕ್ಕೆ ತುರ್ಗು ಬಾಬಣ್ಣಿಂದೊಂಜಿ ತೋರು ತಾರು ಕುತ್ತಿದಾರು ಅಂದ್ ಒಂಜಿ ತರಕಾರಿದ ಅಂಗಡಿ ಮಾತುಂಡು ಆರ್ನ ಮಕ್ ಅಂದ ಆ ಒಕ್ಕೆ ತುರ್ಗು ಹಾ, ಹಾ. ಅವು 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 ಅವು, ಆ. ಒಂಜಿ ಸುಧಾರಿ ಪೊಡಿ ಅವು ಯಾನ್ ಬೊಕ್ಕ ಸುಧಾರಿಕ್ ಇತ್ತೆ ಪೋಂಡ ಯಾನು ಒಯ್ಕೆ. ಸುಧಾರಿಕ್ ಓಡಂಡರು ಸುಧಾರಿ ಪೊಡು ಉಂದು ಸುಧಾರಿಕ್ ಓಡು ನಾವು ಅವು ಸುಧಾರಿಕ್ ಈ ಬಾರಿ ರಾಸಿ ರಾಸಿಗೆ ದಲದ್ದಿ ಸೀದಾಡ ಸೀದಾ ಯಾನ್ ಏಪ ಬರೋಡ ಐಕ್ ತುಂಬಿದ ಬರೋಡ ಬರೋಡೊಂದು ಅಲ್ಲದ್ದಿ ಬರೋಡೊಂದು ದಾಲದ್ದಿ ಯಾನೆ ಬರ್ಪೆ ಯಾನ್ ಅಲ್ಪ ಐಕು ದುಂಬು ಒಂತೆ ದಿನ ಕುದುಂಬರ ಬತ್ತದ ಎಂಕ್ಲೆಗ್ ಅಟಿಲ್ ಮಲ್ಪೆರೆ ಜಾಗ ಮತ್ತ ಅಲ್ಪ ಬೋಡು ಯಾನ್ ಮೂಲು ಮಲ್ತಂಡ ಪಿರ ಇರಿಗೆ ಆತ ಜನ ತಾಡೆ ಕೊನೋಡ್ಚ ಅಂದ ಕೂಡ ಅವು ಇಲ್ಲ ಖರ್ಚು ಆ? ಜೆಪ್ಪುಂಡು ಅವು ಜೆಪ್ಪುಂಡು ಚಿಪ್ಪುಂಡ ಇಲ್ಲ ಅಲ್ದ ಪಿರ ಒಂಜಿ ಜೆಪ್ಪುಂಡು ಜೆಪ್ಪು ಅತ್ತು ಜಪಡದುಂಡು ಜಪ್ಪು ಆ. ಜಪ್ಪುಂಡು ಹಾ, ಹಾ, ಹಾ. ಅಂಚ. ಅವು ಇತ್ತೆ ಜತ್ತುದುಂಡು ಜತ್ತುದುಂಡ? ಆವ. ದಾಲದ್ದಿ ಅವು ದುಂಬು ಮೂಲು ಕಣ ಕಟ್ಟಿ ಮಲ್ತಂಡ. ಹೋಯ್ತು ಅಂತ ಹಾ. ಇತ್ತೆ ದಾಲ ಕಾಲಿಂಡು ಅದೇ ಮೂಲು ಮಲ್ತಂಡ ಕೂಡ ಅಡಿ ಕೊನೆಯರ ಖರ್ಚಿದ್ಯಾ ಅವು ಖರ್ಚಿನ ಮತ್ತೆ ಇಟ್ಟು ಕಮ್ಮಿ ಆಲ್ಪು ಅವೇ ಗೊತ್ತಾನತ ಆವ ಬಗ ಅವು ಅವು ಯಾನ್ ಲಂಚ್ ಬರ್ಪನೆ ಒಂಚು ಒಬ್ನಾರಿ ಏನು ಸಂತೆ ಉಂಟ ಅಂದ ಹಾ, ಹಾ. ಸಂತೆ ಪೋದು ಅಲ್ಪ ಒಂಜಿ ಚೂರು ಒಂದು ಅರಿ ಸಾಮಾನ್ ತೊಂದಿಲ್ಲ ಅಡಿಗೆ ಅಂದ ದಲ ಅಂದ ಜಾನಿ ಬಾಯ್ ಬಾಯ್ ಒಂಜಿ ಗಮ್ಮತ್ತು ಒಂದು ನಾಗದೇವಿರಿ ನಿತ್ಯ ಜೀದಿನ ಯೋಗ ದೇವಿರಿ ದೇವಿ ಸಿರಿನುರಾಯ್ ಆ ಆ ಆ ಆ ನಾಗದೇವಿರಿ ನಿತ್ಯ ಜೀದಿನ ಯೋಗ ದೇವಿರಿ ದೇವಿ ಸಿರಿನುರಾಯ ಭಾಗ್ಯಲಕ್ಷ್ಮಿಯೇ ಪೌದ ಸುಗೀತಿನ ನಾಗರಾಜೇ ಭಾಗ್ಯಲಕ್ಷ್ಮಿಯೇ ಪೌದ ಸುಗೀತಿನ ನಾಗರಾಜೇ ಸ್ವಾಮಿ ದೇವರೇ ಇರೇ ಕಾಪೋಡು ಇರೇ ರಕ್ಷಣೆ ಮಲ್ಪೋಡು ತಥಾಸ್ತು ಆಡು ದೇವರನ ಅನುಗ್ರಹ. ಯಾನ್ ಒಲ್ಲ ಎನ್ನ ಭಕ್ತಿಗೆ ಮೆಚ್ಚಿನ ನಾಗದೇವರು ತಥಾಸ್ತೊಂದು ಪಿರಾಗೊರಿಯರ ಅಂದೇನಿ ಗೊತ್ತಾಣೆನ್ನ ಬಡ್ಡಿಗೂ ಕೊರ್ಪಿನ ಬಡ್ಡಿದ ನಾಗರಾಜೆ ವಂಡ ಯಾನೆ ತೆರಿದಿರಕಲ್ ವಂಡಿನಂಚಿನ ಪಾತ್ರದ ಧೀರಜೋ ಸಂಪಾಜೋ ರೋಹಿತೋ ಉಪಾಧ್ಯಾಯ ಚತುರ್ದಶ ಏರೆಗು ಪೂರ ಬಡ್ಡಿಗೆ ತೋ ಪಂಡ ಓ ಪಂಡ ಆಯೇ ಏರು ಆಯ್ ಪಂಡ ಏರು ಉಲ್ಲೇನ ಆಯ್ ಏರೆಗೆ ನಿರ್ದಿಷ್ಟವಾಯಿನ ಜನಕ್ಲೆಗ್ ಬಡ್ಡಿಗೆ ದುಡ್ಡು ಏರೆಗೆ ಈ ಬಡ್ಡಿಗೆ ದುಡ್ಡು ಕೊರಿಯಣ ಅಕಲ್ನ ಎಡ್ಡೆ ಆಯ್ತೇರು ಈಲ ಎಡ್ಡೆ ಚಂದೆ ಅರ್ಥ ಎತ್ತ ತಾತ್ಪರ್ಯ ಹಂಚೊಂಡು ಬೇರೆ ಇರೆಗೆ ಅಂದಜಾಂಡ ಬಡ್ಡಿಗೆ ಏತ ಜನಕ್ಕೆ ಮಾತ ದುಡ್ಡು ಕೊಡ್ತೆ ಇನಿ ಮುಟ್ಟಲ ಸುಂದರೋ ದುಷ್ಟ ಸುಂದರನು ದಾನೆ ಒಲ್ಲವಲ್ಲೆ ನಾಗರಾಜನು ಫಂಡ ಬಡ್ಡಿಗೆ ದುಡ್ಡು ಕೊರ್ಪುಣೆ ಈ ಊರು ಬಾರಿ ಪುದಾರ್ ಉಂಡೆ ಎಂಕ್ ಅಂಚಂದು ಯಾನು ಮಾನವೀಯತೆದ ಪ್ರತಿರೂಪ ಬಡ್ಡಿಗೆ ದುಡ್ಡು ಕೊರ್ಪುಣೆ ಮಾನವೀಯತೆ ಐಟ್ಲ ಮಾನವೀಯತೆ ಉಂಡಿ ಏರು ಪಾಪದ ಉಲ್ಲೇನ ಆಯಗೆ ಕೊರ್ಪುಣುದಾಯಿ ಆಯ್ ಪೂಡ್ತದ ಅಲ್ಲ ಕೊರ್ಪಿ ಇಜ್ಜಿ ಮಲ್ಲಕ್ಕಲು ಕೂಡ ಮುಕ್ಕಲೆಗೆ ಮಲ್ಲ ಮಲ್ಲಕ್ಕಲೆಗೆ ಪೋಡ್ತದು ಪೂರ ಎಣ್ಣಂಚಿನ ಆಡ ದೆತ್ತೋನಿಯಾರ ಉಂಡು ದಾಯಿ ಇಂದ ಮಾರೆ ಎನ್ನಡದ ಆಲಜಿ ಆನೆ ಆಡ ಬಡ್ಡಿಗೆ ದುಡ್ಡು ದೆತ್ತೊಂಡು ಒಂದು ಉಮರನ್ ಇಂಚಿ ಪೊಂಜಿ ಅಂಚ ಆಂಡು ಒರಿ 1 ಲಕ್ಷ ರೂಪಾಯಿ ದೆತ್ತೊನ್ನಿ ಆಯ್ ಕಲ್ಲಡ್ಕದಂಚಿದೆ 1 ಲಕ್ಷ ರೂಪಾಯಿ ದೆತ್ತೊನ್ನಿ ಪಾಕ ಸರ್ತಿ ಕೇಂಡೆ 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 ಬಿ ಕೊರ್ಪಿನ ತೋಜ್ಜಿ ಆಯ್ನ ಆಸೆ ಬುಡಿಯೆ ನಾನು ಕೇರಿದ ಒಂಜಿ ಪ್ರಯತ್ನ ಪಂಡದು ಸೀದಾ ಆಯ್ನ ಇಲ್ಲ ಪೋಯೆ ದಾನೆ ಮಾರೆ 1 ಲಕ್ಷ ದೆತ್ತೊನ್ನು ಕೊರ್ಪನ ಕೊರ್ಪು ಜನ ಅಂದು ಪಣ್ಣು ವ್ಯಾನ್ ಕೊರ್ಪುಜಿ ಅಂಡೆ ಕೊರ್ಪುಜಿ ಅಂದ್ರೆ ಇನ್ನು ಬಡಿದಿನ ಕಡಪುಡಿ ಅನ್ನೊಟ್ಟುಗು ಅಂಡೆ ಅಪ್ಪ ಒಂದು ಪಂತಿ ನಾವು ಐಕಾಯಿ ಫಂಡಿನಿದಾದ ಗೊತ್ತುಂಡ ಅಲ್ಲಿ ಬರ್ಪಾಲ್ ನನ್ನಲ್ಲಿ ತಂದು ಬೋಲಿ ಬೋಡೆ ಇಂಕ್ ಅವಿರ್ದು ಬೊಕ್ಕಯಾನ ಸತ್ಯ ಅಲ್ಲ ಕಣ್ಣುಗೆ ಕೈ ಹೊಡೆದು ಪಾತಿರ್ನ ವಿಶೇಷ 1 ಲಕ್ಷ ಪೋಂಡ ಮಾರಿ ಪೋಂಡು ಪಂಡೆ ಯಾನು ಒಂತೆ ನನಗೆ 1 ಲಕ್ಷ ಪುರ ಕೊರಿಯರೆಜ್ಜಿ 50,000 ಮಾತ ಕೊರ್ಪುಂಡು ದಿನಕ್ಕು ಇನಿ 50,000 ಕೊರ್ನ ಮನದ್ದಾನಿ 50,000 ಕೊರ್ಪುಂಡು 1 ಲಕ್ಷ ಪುರ ಕೊರಿಯರೆಜ್ಜಿ ಅಂಚಾದು ಪುನಗ ಒಂಜಿ ಸಂಖ್ಯೆ ನಿಕ್ ಆದು ಬರ್ಪು ಒಂಜೆತ ಸಂಖ್ಯೆ ಅವು ಬರ್ಪುಜ ಅವು ಏನಾಗ ಆಕಲು ಮಲ್ಲೋ ಒಂಜಿನೇ ಊರು ಬುಡ್ದು ಹೋಫರ ಇರು 1 ಲಕ್ಷ ದಾನೆ ಅಂಕಲ್ ಕಣ್ಣು ತುವನ್ನಕಲ ಐಕ 50,000 ಸೊನ್ನೆ ಜಾಸ್ತಿ ಇಜ್ಜ ಅಂಚಾದು ಪುನಗ ಊರಿ ಬರ್ಪೆ ಅಂತಿ ಬಾರಿ ಒಂಜಿ ಯಾನು ಎಣ್ಣ ತಿಗಲ ಅದಿರ್ದು ಈ ತಿಗಲೆಡ್ ಅದಿರಿಯರ ದಾದ ಉಂಡು ಅದು ಅವೇ ಬೋಡಿಗೆ ಐನೆಂಕ್ ಆತು ಮಲ್ಲ ನಾಯಿ ದಾಯಿ ಸಾಂಕು ಆತು ಮಲ್ಲ ನಾಯಿ ನರಮ್ಮನಿ ಎಲ್ಲಿ ಆನಗ ನಾಯಿ ಮಲ್ಲ ಅಪ್ಪನು ಅವು ಒಂದು ಹೊರಗೆ ಎಂಕ್ ಬೊಕ ಓವುಂದೆ ಅಂತ ಜಾತಿ ಕಟ್ಟದು ಉಲೈ ಕುಳ್ಳುದು ನಡೆ ಪೋಪುನ ಓವು ಮುರನೇರಿ ಅಂಚನೆ ಆತಂದು ಬಡ್ಡಿಗೆ ಒರಿ ದುಡ್ಡು ಏನೇರೆ ಆಯ್ ಒರಿಲೆ ತೊಂದು ಬರ್ತದೆ ನೀ ಸಾಕ್ಷಿಗೆ ಅನ್ನೊಟ್ಟು ಬಣ್ಣಗ ಮಲ್ಲ ಮಲ್ಲ ಅಲ್ತಿರ್ದು ಬಣ್ಣಗ ಬಿಡು ಒಂದು ಬತ್ತೆ ಇಲ್ಲಡೆ ಪೋರ್ಚು ಮಾರೆ ಅಲ್ಪ ನಾಯಿ ಉಂಡ್ರು ಒಲ್ಲ ಸಂಗತಿ ಬಿಟ್ಟು ಯಾನ್ ಇನಿ ಕೋಡೆ ಪೋಪಿನ ಏ ಪೊಡ್ತಿಂಚಿ ಪೋಂದು ನಾಯಿ ಇಲ್ಲಾಗ ಒಲ್ಲ ನಾಯಿ ಹೆಂಚಿ ಸಾವಿದ ನಾಯಿ ನನ್ನಿ ಆತು ಬರ್ತಾನಾಗ ಏನ ಇದೇ ಬರೀಕ್ ಬಣ್ಣಗ ನಾಯಿ ಈತೆ ಬಂತೀನಿ ಹುಕ್ ನಾಡಿ ಸಹ ಮೂಜಿ ತಿಂಗಳು ನಾಂಡಲ ಬೀಜಿ ನಾಯಿ ಹುಕ್ಕು ನಾಯಿ ಹುಕ್ಕು ಬಂಡಿ ನಾಯಿ ಬೆಳ್ಸಿದ ಆತನ ಅಂಚ ನಮ್ಮ ನಾಯಿ ಅರ್ಥ ಅಂಡ ನಾಯಿಗೆ ಬೇಜಾರಾಡ ನಾಯಿಗೆ ಬೇಜಾರ ಐಕ್ ಬಂಡೆ ದಾನೆ ಕೋಡೆ ಒಂಜಿ ಸಂದೇಶ ಬತ್ತುಂಡು ಎಂಕ್ ಬರಿಯರ ಉಂಡು ದಾನೆ ಬೇರೆ ಸಂದೇಶ ಸಂದೇಶ ಬರ್ಪುಣ್ ಮಾರೆ ದೇವರೇ ಎಂಕ್ ಬೊಡ್ಚಾಂಡು ಇತ್ತೆ ಇದೇ ದಾನೆ ಬರ್ತಾರೆ ಸಂದೇಶರೇ ಎಂಚ ಪುದರ್ ಎಂಚ ಎನ್ನ ದರ್ಜಿ ಮಜಲ್ ದೇವಪ್ಪೆ ದೇವಪ್ಪೆ ನವೀನನ ಅಮ್ಮೆ ದೇವಪ್ಪೆ ಪಟೀಲ್ದ ಅವು ದೇವಪ್ಪೆ ಬೇತ ಯಾನ್ ದರ್ಜಿ ಮಜಲ್ ದರ್ಜಿ ಮಜಲ್ ದೇವಪ್ಪೆ ನೀನು ಅಮ್ಮೆ ದರ್ಜಿ ಮಜಿಲತ್ತೆ ದರ್ಜಿ ಮಜಲ್ ಮಜಲ್ ದೇವಪ್ಪೆ ಎಂಚೊಲ್ಲಿ ಅವು ದೇವಪ್ಪೆ ಎಂಚೊಲ್ಲಿ ದೇವಪ್ಪೆ ಆನೆ ಶಕ್ತಿ ಎಂಕ್ ಪೂರಾ ಅಕ್ಕಲ ಪುದಾರ್ ಪೂರಾ ಅಂಚೆ ಇರೆ ಬರಾಡಿದು ಕೊಂಜಿ ರಡ್ಡಿನೊಡ್ದು ಕಂಚನೆ ಎಂಕಂಚ ಪುಜತ್ತ ಚೊಕ್ಕಿ ಆನಾಯ್ಕ ಪೂರ ತಯಾರಾತೆ ಸಯ್ಯಡೆ ಅಂದು ಎಂಚಿನ ವಿಷಯ ಎನ್ನ ಮಗಳ ಮದಿಮೆನ್ನ ಅಂದ ಅವು ಪೋಯ್ ಎಲ್ಲ 25 ಗುರುವಾರ ದಿನ ಉಂಡಾ ಯಾನ್ ಓಲ ಪೂರೆರ್ನಲ್ಲ ಮುಗಿತದು ಮದಿಮೆದ ಕೈತಲ ಒನ್ನ ಎಂಕೋಲ ಪಂತು ಜೀವಂಡದು ರಪ್ಪ ನೆಂಪದು ಬತ್ತಾರ ಅತ್ತ ಮದಿಮೆಗಿರೆ ಬಂಟ್ರ ಉಂಟಿ ಅಂದ? ಈರೆ ಗೊಂಜಿ ಬಾಣಂದೆ ಓಲ್ ಮದಿಮೆ ಕಲ್ಯಾಣ ಅಂಟವಡು ಅಂದ? ಸಮಾಜ ಮಂದಿರ ಅಂಟತಿ ಅಂದ. ಅದು ಸಮಾಜ ಮಂದಿರದ ಬರೀ ಕಲ್ಯಾಣ ಮಂಟಪ ಬೇತೇನೆ ಅವ್ವೇ ಸಮಾಜ ಮಂದಿರನೇ ಕಲ್ಯಾಣ ಮಂಟಪ. ಸಮಾಜ ಮಂದಿರನೇ ಕಲ್ಯಾಣ ಮಂಟಪ. ಜವನಿ ದಾದ ಅನ್ಪಿ ಜವನಿ ಆಯನ ಬೇಲೆ ತೊಂದರೆ ದಾದ ಬೇಲೆ ಅನ್ಪಿ ಆಯ್ತ ನಾಯನಾತಿ ಬೇಲೆ ಮಲ್ತೋದು ದಾಯ ಆಯ್ ಬೇಲೆ ಅನ್ಪಿರ ವಿದ್ಯಾರ್ಥಿ ಈ ದಾಯಗ ಬೊಕ ದಾಯತ ಬೇಲೆ ದಾನೆ ಬೇಲೆ ಅವು ಬಾರಿ ಬೇಜಾರಾಪುಂಡು ಬೇರೆ ದನಿಗಡೆ ಎಂಕೇನ ಮರತ್ಲ ಹೋಪುಣೆ ಬೊಕ ಎಡ್ಡೆ ಸಂಬಳ ಹೆಚ್ಚ ಎಡ್ಡೆ ಎಡ್ಡೆ ಸಂಬಳ ಉಂಡು ಎಡ್ಡೆ ಉಂಡಾ? ಬೊಕ ಗಾಡಿ ಉಂಡು ಹಾ? ಒಂತೆ ಕೈ ತೋಟ ಕೈ ಕೈ ಗಾಡಿ ಕೈ ಗಾಡಿ ಅಂಚ ಅಡಿಪುಡೆ ಈಗ ಬೊಕ ಗಾಡಿ ತೋಟ ಉಂಡಾ? ತೋಟ ಉಂಡು ಈರ್ನ ಲೆಕ್ಕನೇನ ತೋಟ ತೋಟ ಇರ್ಲೆಕ್ಕನೇನಾ ಅತ್ತ ಒಂಜೇನಾ ಅವು ಅತ್ತೆ ಅವು ತೋಟೆ ಅವು ತೋಟೆ ಅವು ತೋಟ ಅವು ಅಂದು ಈರ್ನ ಒಂಜಿ ಬಜ್ಜೆ ತೋಟ ಸರಿ, ಒಂಜಿ- ಬೊಕ ಒಂತೆ ಕಂಡ ಉಂಡು ಒಂಜಿ ಮೇ ಪುಡದ ನೆಂಚವು ಅವು ಪುತ್ತೂರು ಬೆಡಿಟ್ಟು ಬಿಡಿಟ್ಟು ಬೆಡಿಟ್ಟು ಯಾನ್ ಕೆಬಿಯೂರ್ ರವ ಇದೆ ನಿಮ್ಮ ಮಿತ್ತು ದಾಯ ಐನಿ ಕೆಬಿ ಕೊರಿಯರ ಪೋಯಾರು ದೂರೋಡು ಉಂತೊಂದು ದೂರೋಡು ಉಂತೊಂದು ಅವು ಏನು ಜೈರೆ ಮರ್ಲು ಅಧಿಕ ಪ್ರಸಂಗದ ಒಂಜಿ ಪರಮಾವಧಿ ಅಂದತ್ತ ಬೊಕ ಕೊಂಬೆಟ್ಟು ತಾತೀನಿ ತೊಟ್ಟೆಡ್ ಮಾಡೋದು ನಿಜ. ಅತ್ತ ಅವು ಮೂಕದ ಬುಡಿ ಅಂತ ಏರೆ ಹೋಗ್ತಾನೆ ಅಂತೆ ಸಮಾಜ. ಅಕೇರಿ ಗೊತ್ತಾಯಿನಿ ಮರ್ದದ ಒಡಿ ಎಂಚಿನ ಮಾತ ಒಂಜಿ ವಿಚಿತ್ರವಾಯಿನ ಮರ್ಲಿ. ಮನುಷ್ಯ ಮಾರ್ರೆ. ಅಪಗ ಜೋರ್ ಮರ್ಲಿತ್ತೇನೆ ಅತ್ತ, ಅತ್ತ. ಬೊಕ ಅಲ್ಪರ್ದು ಕೊಂಬೆಟ್ಟು ಬೂರ್ನೇನು ಬೊಕ ಕುಂಬ್ರ ಕೊನೋದು ಅಲ್ಪರ್ದು ಸರಿ ಮಲ್ತ್ಕೊಳತ್ತೇನೆ ಆ ಕುಂಬ್ರಾಡು ಸರಿ ಆಪುಂಡು ಕುಂಬ್ರ ಸರಿ ಆಪುಂಡು. ಈ ಸರ್ತಿ ಸರಿ ಆಪುನ ಕುಂಬ್ರಟಿ ಕುಂಬ್ರಾಟಿ ಇತ್ತೆಲ್ಲ ಸಾಮೆ ತಡ್ಕಡೆ ಉಲ್ಲಾರ ಇಜ್ಜಿತ್ತೇನೆ ಸಾಮೆ ತಡ್ಕಡೆ ಹಾ. ಇದು ಅರ್ಜಿ ಮಜಲ್ದತೆ ಇಲ್ಲ ಗರ್ಜಿ ಮಜಾಲು ಮರ್ಲಿಲ್ಲ ಅವು ಪಾಪೆ ಮಜಾಲ್ ದೀಪದ ಮೇಜತ್ತ ಆತ ಪಾಪೆ ಜಲ್ ದೀಪದ ಮೇತವು ಹಾ. ಅವು ಫಲಾಯ ಮಜಲ್ ದೀಪದ ದೀಪದ ಮೇ ಇದು ಪೂರ ಮಜಾಲ್ಡೇನಾ ಮಜಲ್ಡಿ ಪೂರ ಅಕೆರಿಗೆ ಇರೆ ದೀಪುಲ್ಲ ಮಜಾಲ್ಡೆ ಮಜಲ್ಡಿ. ನಿಕಲ ಎಂಚನ ಕುರ್ಸುಡು ಕುಳ್ಳುದ ಆಟೆಗೆ ಬತ್ತ ಉಣ್ಣ ಎಂಚ ಅತ್ತ ಎಂಗ್ಲಿಂಚ ಪೆಟ್ಟಿಗೆ ಜಬ್ರ, ಜಬ್ರ. ಜಬ್ರ ಕವು ಅಮ್ಮೆ ರಾವು ಜಾತಿ ಅಂದ ಅಮ್ಮೆರಾವು ಜಾತಿ ಅಂಚ ಅಂಚ ಅಪ್ಪೆನು ಕುಡ್ಸುಡುಗುಲ್ಲ the ಯಾರಿಗೆ ತೋಜ್ಜ ಓ ಬೊಕ ದಾದ ಮರ್ಲು ಅತ್ತೆ ನಿಕ್ಲೆ ಇಂಚಿನ ಸಂಭಾಷಣೆ ಒಂದೇ ಕೊಂಚ ಸಂಬಂಧ ಮತ್ತೆ ಅಮ್ಮೇರೇನು ಜೆಪ್ಪುಡು ಅವನಿಗೆ ಅಪ್ಪೇನು ಕುರ್ಸುಡು ಕುಲ್ಲ ಅವನಿಗೆ ಅಮ್ಮೇರಿಂಚ ಜೆತ್ತು ತೂಪುನಾಗ ಅಪ್ಪೆ ಕೈ ಕಟ್ಟು ಜೆಪ್ಪುಡು ಒಂದು ತೂಪಿನ ಬೇರ್ದಾಯ ಜೈದ ನೀಂದು ಬೊಕ ಎಂಚಿನಿ ಹಾ, ಹಾ. ಎಂತ ನಮ್ಮೇಟ ಅಂಚ ಎಡ್ಡೆ ಆತ್ರ ಪೊತ್ತಾವಣೆ ಗೊತ್ತಾವನು ಮಜಾಲ್ಟ್ ಪೊತ್ತಾವಣೆ ಮಾತೇರೇನಿಲ್ಲ ಅವರೋಣಿ ಮಾತ್ರ ಈರೇನು ಬೇತೆ ಏನೇನು ಬುಕ್ಕ ಅವೇ. ಎಡ್ಡೆ ವಿಷಯ. ಮರ್ಲು ಲೆಕ್ಕ. ಪಲ್ಲೆ ಬೇರೆ ದಾನೆ ಬತ್ತಾರೆ ಬೇರೆ ಎಂಕ್ ಕೊಂಚ 50,000 ಸಾಲ ಬಿಡು ಆವು ಪೋಯ್ ಏ ಪೋಗು ಎಕ್ಕಿ ನಿಕ್ಕು ಈ ವಿಷಯ ದಾದ ಉದ್ದೇಶ ಎಂಚಿನ ಅವು ಒಂಜಿ ಮಗಳನ್ನ ಮದಿಮೆಗೆ ಏ ಪೋ ಒಂತ ಅಂಚಿಂಚಿ ಮತ್ತೆ ಮಲ್ತೆ ಮದಿಮೇಪ 21 ಗುರುವಾರ ಓಲು ಕಲ್ಯಾಣ ಸಮಾಜ ಮಂದಿರ ಎಕಡೆ ಯಾರು ಬಂಡೆ ಮಾರ್ರೆ ಕಲ್ಯಾಣ ಮಂಟಪ ಸಮಾಜ ಮಂದಿರ ಆಯ್ನೆ ಓಯ್. ಬಂಡೆ ಯಾರು ರಪ್ಪ ತಾರೀಕು ಈ ರಿಣಿ ದಿನಕ್ಕೂ ಬೊಲ್ಪು ಎನ್ನ- ನಿಂಗುಣ ಮಾತ ನಿಂಗುದಾರ ವಾ, ಬೊಲ್ಪುಗು ನಿಂಗುಣ ಅಂಚಿನ ಪರಿಸ್ಥಿತಿ ಹೆಂಗ ವೈಚಿ ಯಾನ್ ಎಂಚಿನ ಇತ್ತಲ್ಲ ಜೆಪ್ಪುನ ಗೊಂತೆ ನಿಂಗುಣ ಅಂತೆ ಅವತ್ತೇ ಮಾತ್ರೆ ಮಾತ್ರ ಮಾತ್ರೆ ಊರು ಇಜ್ಜಿತ್ತೆ ಬೊಕ ದಾನೆ ಇತ್ತೆಗಿತ್ತ ಅಂಚ ಚಾಪುನಿ ಇಜ್ಜಿ ಇತ್ತೆ ಇತ್ತೇನೆ ಅಂಚನೆ ಆಪುನಿ ಅದ. ಅವ ಎಕಡೆ ಬಂತೇರು ನಿಕಲೊಂತೆ ಕಮ್ಮಿ ಆಪುಂಡು ನೈಕ್ ಮರಲ ಈ ನಮೂನೆ ಹತ್ರ ಅಂದ ಅಂದ. ಕೊಂಚ 50,000 ಕೊರಡು ಮೇಲೆ ಅಯ್ಯೋ ಸಾರ ಯಾನು ದತ್ತೆ ಒಂತೆ ಸಹ ಅಂದು ಮಲ್ತೆ ಆ. ಒಂತೆ ನಮ್ಮ ಆತ್ಮಶಕ್ತಿದಾರರಿಗೆ ತೊಂಡೆ ಆ, ಹಾ. ಬೊಕ ಒಂತೆ ನಮ್ಮ ಒಂಚೂರು ಇತ್ತಂಡೆ ಓ, ಇತ್ತಂಡೆ. ತೋಟದ ಒಂಚೂರು ಜಾಗನ ಮಾತ ಮಾರ್ಯಾರ. ಒಂಚೂರು ಮಾರ್ದಜಿ ಬೊಕ? ಒಂಜಿ ಪತ್ರ ಸಾಲ ಆ, ಹಾ. ಒಂಜಿ ತೋಟಕ್ಕೊಂದು ಸಾಲ ದೆತ್ತ ಆವ್, ಆವ್, ಕೃಷಿ ಆವ್. ಸಾಲ ಆವ್, ಆವ್. ಅಂಚ ಒಂಜಿ 50,000 ಕಮ್ಮಿ ಅಣ್ಣ ಬೇರೆ ಆ, ಅಯ್ಯೋ ಅಣ್ಣ. ಅಟಿಲ್ದಾರೆ ಕೊರಿಯರೆ ಆವ್, ಆವ್, ಆವ್. ಅವು ಯಾನ್ ಕೊರ್ಪಾರೆ ಕಟೀಲ್ದಾರಿ ಕಟಿಲ್ದಾರೆ ಗತಿ ಮುಖೇರಿ ಅಟಿಲ್ದಾರೆ ಕೊರ್ರೆ ಏರು ಅಟಿಲ್ಗೆ ಏರು ಅಟಿಲ್ಗೆ ಅಣ್ಣ ಏರು ಹೇ, ಅಂಡೆಲ್ ಅಣ್ಣ ಏರು ಅಂಡೆ ದುರು ಸಣ್ಣ ಅಂಡೆ ದುರ್ಸೆ ಅಂತೆ ಅರೆಡ್ದು ಇರೆಡ್ದು ಆರಾವು ಅಪ್ಪ ಹೊರೆ ಅಪ್ಪ ಹೊರೆ ಅಂಡ ಈರ್ಲೆ ಕೊನೆ ಎಡ್ಡೆ ಜನ ಜನ ಅಯ್ಯೋ ಸಾರ ಅಯ್ಯೋ ಸಾರ. ಆತೆತ್ತ ಪಿರ ಕೊರ್ಪಾರು ಕೊರ್ಪೆ ಅತ್ತೆ ಇರ್ನೆಕ್ ದುಂಬುದೆ ತೊನ್ನಾರಲ್ಲ ಕೊಡ್ತಾರೆ ಯಾನೊಂಜಿ ಈರ್ ಪನ್ನೆರಡು ಒಂಜಿನ ದುಂಬೆ ಕೊಡ್ತೆ ದುಂಬುಗು ದುಂಬು ಕೊಡ್ತಾರೆ ಅವೇ ಒಂಜಿ ಚೂರು ಈ ಸರ್ತಿ ಬಡ್ಡಿ ಒಂಚೂರು ಕಮ್ಮಿ ಆಲ್ಪ ಕಮ್ಮಿ ಅನ್ಪುಗ ಮಗಲ್ನ ಮದಿಮೆ ಅತ್ತ ಅಂದ. ಎಂಕ್ಲದಲ್ಲ ಎಂಕ್ಲ ಕಣ್ಣಿಗೆ ಕೈವಾಡ್ದು ಪಾತ್ರ ಒಂಜಿ ಕನಿಕರ ಜನ ಬೋರ್ಚಿ ನಿನ್ನ ಬಡ್ಡಿ ಬೋರ್ಚಿ ನಿನ್ನ ಬಡ್ಡಿ ಸಾವು ನಿನ್ನ ಏರೇ ಹೋಡ್ಯಾ ಮಗಲ್ನ ಮದಿಮೆ ಅತ್ತ ಬಡ್ಡಿ ಬೊಡ್ಚಿ வெச்ச பாத்தேரியாண்டா ஜனன் மித்ததியானே எங்க அசல்ல ஓடிச்சு ದೇವೆ ನಿಜ ಆಲಿ ಲಕ್ಕಿ ಅಲ್ವಾ ಕೊಡೆ ಒಂದು ಅಸಲ್ ಬಡ್ಡಿ ಒಂಜಿ ಒಂಜಿ 10,000 ಕೊಡ್ರು ಅವಂದ ಅವ ಅತ್ತೆ ಅಯ್ಯೋ ಅರೊಂತಿಲ್ಲ ಐವಾಗ ಎಣ್ಣಿ ಖಾಲಿ 10,000 ಕೊರ್ನ ಅತ್ತೆ ಅಸಲ್ದ ಒಟ್ಟುಗು ಬಡ್ಡಿ ಒಂಜಿ 10,000 ಯಾನ್ ಬದುಕೊಡ್ ಚೆನ್ನ ನಿಕಲ್ ಬದುಕಿ ಅಜ್ಪಾಯಿಜಿ ಅಜ್ಪಾಂಡು ಬಡ್ಡಿ ಯಾನ್ ಈರ್ 50 ಕೊಡ್ದು ಖಾಲಿ 10 ಕೊರವನ್ನ ಕುಸಿ ಅಲ್ಪ ಉಡಿಯೇರು ಯಾನ್ ದಾಲ ಬೇತೆ ಬೇಲೆ ಜನ್ ಖಾಲಿ ಬಡ್ಡಿ ಕೊಡ್ದು ಐತ ಐತ ಬಡ್ಡಿ ಬದುಕುನ್ಯ ಅವ್ ಇತ್ತೈತೆ ಗೊತ್ತಾಂಡು ಎಂಕಲ ಬಡಿದಿ ಜೋಕುಲು ಮಾತಾಡ್ಜೆರ ಮುರಾಂದಿಜ್ಜಿ ಸುಮಾರು ಜನ ಬಂಡೇರು ಆ ಜನಕ್ಕೆ ಬೇತೆ ಬೇಲೆ ಅಜ್ಜಿ ಬೊಕ್ಕ ಒಯ್ಲ ಲೆಪ್ಪು ಜೇರ್ದು ಬೊಕ್ಕಲ ತಲೆ ತೊಂದುಲ್ಲೇರಿಗೆ ಯಪ್ಪ ಉದಾಲ ಬುಡ್ಚಿ ಉಳ್ಳೇರು ಅಂಚ ಬೇರೆ ಓಲುಂತ 10 ಹೆಚ್ಚ ಕೊರ್ರು 10 ಹೆಚ್ಚ ಕೊರ್ದು ಐತೆ 5 ಕಮ್ಮಿ ಅಲ್ಪರಲ್ಲ ಅವು 5 ಕಮ್ಮಿ ಅಲ್ಪ 5 ಬಿಡ್ಲಿ ಅವು ಯಾನ್ ಕೊರ್ನಾಗನೆ 5 ಕಮ್ಮಿ ಅಲ್ಪ 5 ಕೊರ್ಲಿ 5 ಬಿಡ್ಲಿ ಯಾ ಒಂದು ಮದಿಮೆ 21 ಕಲ್ಯಾಣ ಮಂಟಪದ ಸಮಾಜ ಸಮಾಜ ಜವನಿ ಆಯ್ ಈರ್ನ ಇಲ್ಲು ಮಜಾಲು ಮದ್ರಿಂಗಿದಲ್ಲ ಉಂಡ ಮದ್ರಿಂಗಿ ಜಿಲ್ಲೆ ಮಟ್ಟ ಮಲ್ಪೊಡು ಅಂದ ಒಯ್ಕಂದು ಕೈಕ ದೆಕ್ಕು ಮದ್ರಿಂಗಿದೆ ಮಗಳಿಗೆ ಮಗಳಿಗೆ ಮದ್ರಿಂಗಿ ಗುದ್ದವನು ಬುಡ್ಚಾನ ಗುದ್ದವನು ಬುಡ್ಚಿ ಗುದ್ದವನು ಓದಾಲ ಇತ್ತಿನ ಒಂಜಿ ಕೇಪು ಪಟಾಕಿ ಕಾಣತದ ಕುಡಫಲೆ ಈ ಜೌದಾಲ ನಮ್ಮ ಜನ ಅವಲ ಈರ್ನಲ್ಪ ಅಂತೂ ಗುದ್ದವನ ವ್ಯವಸ್ಥೆ ಮಲ್ಪೊಡ್ಚಿ ದಯಪಂಡ ಯಾನು ಸಂಸ್ಕಾರ ಸಂಸ್ಕೃತಿಗೆ ಭಾರಿ ಮರ್ಯಾದೆ ಇರ್ಪೆ ಅಂದ ಅಂದ ದಯಪಂಡ ಏತೋ ಜನ ಇತ್ತೆ ಆ ಗುದ್ದವನೆಟ್ಟಿ ತಿಗಲೆ ಬಿಡೋದು ಸೈಪೇರಿಗೆ ಈರೆಗ್ ಕದಿನಂತೂ ಆಯರ್ನೆ ಒಂದು ಗುದ್ದವನಂತೂ ಆಯರ್ನೆ ಯಾನು ಎನ್ನ ಮದ್ರಿಂಗಿದಾನಿ ಎನ್ನ ಮಂಡೆ ಎನ್ನ ಮಗಲ್ನ ಮದ್ರಿಂಗಿದಾನಿ ಸುರು ಕೊಂಜಿ ಭಜನೆ ಉಂಡು ಬೇರೆ ಭಜನೆ ಊರ್ದ ಜೋಕುಲಂಜಿ ಭಜನೆ ನಮ್ಮ ಇತ್ತೆ ಮಾತ ವ್ಯವಸ್ಥೆಡು ಬದಲಾವಣೆ ಅವರು ದುಂಬುದಕ್ಲು ಆ ಪೂರ ಹೊಸ ಹೊಸ ಜವನಿಯರು ಮಾತ ಗುದ್ದ ಒಂದು ನಳಿತೊಂದು ಇತ್ತೆ ಇತ್ತೆ ಸೈಪೇರುಂದಾನಾಗ ನಮ್ಮ ನಮ್ಮಂಚಿನಕ್ಲೆ ಆ ಬದಲಾವಣೆ ಕನ ಇಜೇರುಂದಾಂಡ ನಮ್ಮ ಸಂಸ್ಕೃತಿ ಒಡೆಯವರು ಒಂಜಿ ಸುರುಕು ಭಜನೆ ಬೊಕ್ಕೊಂಜಿ ಮುಕುಲೊಂಜಿ ಇಂದುಂಡು ಗಾನ ವೈಭವ ಅವಳು ಉಂಡ ಉಂಡು ಇತ್ತೆ ಅವಳು ಒಂಜಿ ಮಲ್ತೆ ದಲ ಪಾಪ ದಲ ಬೊಡ್ಚಿ ಒಂಜಿ ಪಾಪ ಅಂದ ನಿಕಲು ಕನಿಕರದ ಮಿತ್ತಿಂಚಿನಕ್ಲೆಗೆ ಅವಕಾಶ ಕೊರು ಕನಿಕರತ್ತಿ ಯಾನು ಪಾಪದ ಆಯ್ತಾ ಅಕಲ್ನ ಪ್ರತಿಭೆ ಉಂಡ ಅವೆನ್ನು 4 ಜನಕ್ಕೆ ತೋಜಾವಡು ನನ್ನ ಒಂಜಿ ವೇದಿಕೆಯನ್ನು ಕೊರ್ಲೆ ನಿಕಲು ಕನಿಕರ ತೂದುದಲ ಅಕಲದಲ ದಾಲ ಇಜ್ಜಂದ ನಕಲು ಬರ್ಪಿನತ್ತು ಎನ್ನ ಮಗಲ್ನ ಮದಿಮೆತ್ತ ಬೊಕ ಯಾನ ಪಂಡೇನ ಎನ್ನ ಮಗಲ್ನ ಮದಿಮೆ ಅಂದ್ ಇರ್ನ ಮಗಲ್ನ ಮದಿಮೆ ಐಕ ಅರವಣ್ಣ ಇಪ್ಪಾಡು ದಾಲ ಬೊಡ್ಚಿಂದ್ ಅಕಲ್ನ ಮನಸ್ಸು ತುಲೆ ದಾಲ ಬೊಡ್ಚಿ ದಾಲ ಕೊರೊಡುಂದಾಲ ಇಜ್ಜಿ ಮನಸ್ಸುದ ಪಾರ್ಪಣ ತಿನ್ಪಣ ಜಾಸ್ತಿ ಹೇಳ್ತಾನೆ ಅವು ಮಲ್ಲೇಜಿ ಈರದೆ ತೊಂಜೇರಂದಾನ ತಾನೆ ಕುಡೊಂಜಿ ಕಡೆ ಆನಗ ಅಕಲ್ಡ ಈರ್ನೆಲ್ಲ ಒಟ್ಟು ಸೇರದೆ ತೊನ್ನುವೆರ 50 ಸಾವಿರ ಅಷ್ಟೇ ಅಪ್ಪ ಬರೋಡು ಕೊರೋಲಿ ಇತ್ತೇನೆ ಕಲ್ಲುಂಡ ಕೈಟುದುಲೆ ಜತ ಕಲ್ಲಿ ಜೌಜ ಒಂಜಿ ಅವು ಪೂರಕ್ಕೆ ಎಂದಿಗೆ ಅಭ್ಯಾಸ ಆತನಗಲಿ ಅವು ಯಾನ 50 ಸಾವಿರಗೂ ಇರಗೆ ವ್ಯವಸ್ಥೆ ಮಲ್ಪ ಒಕ್ಕ ಮದುವೆ ಯಾನು ಉಳ್ಳೆ ಅವು ಮರ್ಲೆ ನಿಖಲ್ ಪೋಡಿಗೆಟ್ಟದ ಸೈಪಾರ್ ಮಾರೆ ಏನಲ್ಲ ಪೊಕ್ಕಡೆ ಪೋಡಿಗೆಟ್ಟವನು ಮಂಡ್ಯ ಸಮಾಜನು ಅವು ಇಟ್ಟು ಸ್ವರ ಹೊತ್ತಿನೇ ಸ್ವರ ತಂದು ಎಂಚಿನ ಮಾಡ ನೆಟ್ಟೆ ಅಪ್ಪ ಮಂಜು ಹೊಟ್ಟೆ ಆತನೆ ಹೊಟ್ಟೆ ಪೋಲು ಮಾರ ಪೋಲು ಟುವೆಲು ಟುವೆಲ್ ಅತ್ತ ಪೋಲು ಟುವೆಲುಗೆ ಪೋಲು ತುವಲು ತುವಲು ಕುಲೆಬಳ್ಳಿ ಕುಲೆಬಳ್ಳಿ ಪಾತೆರಬಳ್ಳಿ ನಾಭಿ ಕಮಲ ಕಮಲ ಆಳದೆಲೆಯ ಮೇಲೆ ಬಾಳಮುಕುಂದನಾಗಿ ಗೊತ್ತುಂಟಾ ದುಂಬು ಅವೇ ನಾಭಿ ಕಮಲ ಅಂದ ಅವು ಗೊತ್ತುಂಡು ಉಂದಿಯೇರಂದು ಗೊತ್ತಾಯಿ ಅವು ಗೊತ್ತುಂಡು ಉಂದಿಯೇರು ಎನ್ನ ವಿಷ ದಾಯಗ ಮೇಲ್ಕಿ ನಿಕ್ಕ ದಾಯಗ ಮೇ ಉಳ್ಳಾಲತ ಪೂರ ಉಳ್ಳಾಲತ ಉಳ್ಳೇರು ಆಯ್ವಲ್ಲಿ ಉಳ್ಳಾಲದ ಅತ್ಯ ಉಳ್ಳಾಲದ ಉಳ್ಳಾಲ ಅವು ಕೋಟೆಗಾರರು ಎಂಕಲ ಜವನಿಯರ ವಿಷಯ ಮಾತಾಡ್ತಿ ಕಾರ್ತಿಕ ಉಳ್ಳೇರತ ಪೂರ ಉಳ್ಳೇರತ ಮಾತಾಡಲ್ಲ ಬರೋಣ ಬೇನೆ ಕಾರ್ ಬೇನೆ ಕಾರ್ತಿಕ್ ಒಂದೊಂದುಲ್ಲಾರೆ ಕಾರ್ತಿಕ್ ಅತ್ಯ ಆನ ಬುದಾರ ಕಾರ್ತಿಕ್ ಒಂದು ಆನನ ಮೇರ್ದ ದುಪ್ಪು ಆನನ ಮೇರ್ದ ದುಪ್ಪು ವಾ ಮೇಯ್ದು ಮೇಯ್ದು ಆನನ ಮೇಯ್ತ ಉಂಟದು ಎಣ್ಣೆದೆಪ್ಪ ಮಗ್ಗ ಕುಂಟುಡು ಎಣ್ಣೆದೆಪ್ಪು ಕುಂಟುಡು ಎಣ್ಣೆದೆಪ್ಪು ಅತ್ಯ ಕುಂಟುದು ಈ ಸರ್ತಿ ಕುಂಟುಡೆ ಎಣ್ಣೆದೆಪ್ಪುಡು ಅತ್ತೆ ತಾರಾಡಿ ದೆಪ್ಪಿಲೆ ಕೆಜ್ಜಿ ಕುಂಟುದ ಕುಂಟುದು ಕುಂಟುದು ಯಾನ್ ಏರ್ ಗೊತ್ತುಂಡ ಯಾನ್ ಏರ್ ಗೊತ್ತುಂಡ ಹೆಚ್ಚಿನ ದಕ್ಷಿಣ ಆಫ್ರಿಕಾ ಹಿಡಿದು ಬತ್ತಲೆಕ್ಕ ತೋಜು ಒಬಯ ಉಡುಂಬೆ ಉಡುಂಬೆ ಅತ್ತಿ ಯಾನ್ ಏರ್ ಗೊತ್ತುಂಡ ಗೊತ್ತು ಆ ಜನ ಮದಿಮೆ ದೆಪ್ಪನ ಜನತೆ ಕೇಳಲಿ ಯಾನ್ ಏರ್ ಮರ್ಯಾದೆ ಮರ್ಯಾದೆ ಕೊರ್ದು ಮರ್ಯಾದೆ ತೋನು ಆ ಜನಕ್ಕೆ ಗುರ್ತುಂಡ ಆ ಜನ ಗುರ್ತ ಇದ್ದಂದೆ ಆ ಜನ ಏನನ್ ಏಪಾಲ ಅಯ್ಯೋ ಮದ್ಮೆ ಬಾಲೆ ಮದ್ಮೆ ಬಾಲೆ ಮುರಾನಿ ರಾಂದದ ಆ ಜನ ಈತ್ ಈತ್ ಮಾತ ಕಲ್ಲದ ವ್ಯವಸ್ಥೆ ಇಪ್ಪುನಗಲ ನೆಲಕ್ಕೆ ವಾಡ್ನ ಈ ಜಂತ ಬಾಯಿಗೆ ಕಾವಿ ಹೊಡೆದಿರಿ. ಓಲು ಕಾವಿ ಅವು ಬಚ್ಚಿರೋಲ್ ತಿಂದಿದ್ದು ಮಾರೆ ಕಾವೇ ಆಡ್ದು ನಿಂಜಿನ ಮರ್ಲ ಈ ಏರಿಯಾ ಈ ಏರಿಯಾ ಈ ರಾಜನ ಈ ಜನ ಇನಿ ಕಾರ್ಯಕ್ರಮದ ಪ್ರಧಾನ ಕೇಂದ್ರ ಯಾನ್ ಇಂಚನೆ ಅತ್ತು ಇಂಚನೆ ಒಣಸು ಓಲು ಮಾರೆ ಒಣಸು ಉಂಡು ಒಂಜಿ ದಾರೆ ಆವಡ್ ದಾರೆ ಆವಡ್ ದಾರೆ ಆಯ್ತು ಆತಗೆ ಆವೊಂದಿಪ್ಪುಂಡು ಸಬುರು ಸಬುರು ತಡೆತೋನು ತಡೆತೋನು ಉಂಡು ಒಣಸುಂಡು ಉಂತೋನು ಉಂತೋನು ಬಟ್ಟಲ್ ಎಕಡ್ ಪತ ಇದೆ ಬಟ್ಟಲ್ ಒಲ್ಪದು ಕಂಡದ ಕೊಣತನ ಕಂಡದ ಕೊಣತನ ಇಲ್ಲ ಇರ್ತೆ ಪಂಡದ ಕೊಣತೀನಿ ಈ ಜನ ಹೆಚ್ಚಿನ ಅಂಶ ಒಳ್ಳ ಒಡಿಯರ್ಗು ಮಿನಿ ಒಣಸು ಹೋತ ನಾನು ಬಟ್ಟಲು ಪೂರ ಮೂಲೆ ಒಣಸಿಗೆ ಮೂಲೆ ಉಪ್ಪುನು ಮಾರೆ ಒಣಸ ಬಟ್ಟಲ್ ಸೀದಾ ಕೈದಕ್ಕೊಂಡು ಯಾನ್ ಶುದ್ಧಾಚಾರದ ವ್ಯಕ್ತಿ ಬೊಕ್ಕರಿಯನ ಮಡೆಟ್ ಪೂರ ಉಣ್ಪುಜಿ ನಾನು ಇಲ್ಲಲ್ದ ಬಟ್ಟಲ್ ಎನ್ನ ಬಟ್ಟಲ್ ಮಾತ್ರ ಉಣ್ಪು ಅಂದ ನಾನು ಕೊರೆ ಅದು ಬಟ್ಟಲು ಮತ್ತೊಂದು ಇಲ್ಲಾಗೆ ಒಪ್ಪಿನ ಹುಡುದು ಇಲ್ಲದೆ ಬೈದಿನಿ ಒಕ್ಕ ನೆಟ್ಟುಲ್ಲ ಪುದಾರ್ ಬರೆದು ಪುದಾರಿಜ್ಜ ಪುದಾರಿ ಅಂಜಿನ ದೇವಸ್ಥಾನ ಲಕ್ಕ ಒಂದು ಬಾಯ್ದಿನ ನಂಬಿಯರ ಅಪ್ಪುಜಿ ಮಾರ್ಲೇರ್ ಲೆಕ್ಕ ಪಾತ್ರ ಮೋನೆ ತುನ ಕಳುವೇರ್ ಲೆಕ್ಕನೆ ತೋಜಿನ ಮಾರೆ ಕುಜಾಲ್ ದೆಪ್ಪ ಇರ್ದಾನೆ ಮೆನಿಕೆ ಎನ್ನ ಮಂಡ್ಯದ ಕುಜಾಲು అయినింత కూడుతుందంటే పొంజి ఇరునుతాయో పంజిబూరు మండి ಪಂಜಿಬೂರು ಅಂಜಿನ ಕಾಯರ್ದ ತಿಗುಜಾ ಶಬ್ದ ಬಲ್ಲೆ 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 ಸಭಾ ಏರಿಯಾ ಟಿಲ್ದ ಏರಿಯಾ ಕಟಿಲ್ದ ಏರಿಂದ ಏರೋ ಗೊತ್ತು ಮಾರೆ ಕಟಿಲ್ದೆ ಸೀತಾರಾಮೆ ಕಟಿಲ್ದ ಎತ್ತೆ ಅಟಿಲ್ದ ಏರಿಯಾ ಕಟಿಲ್ದಾಯ ಉಳ್ಳೇರೆ ದಾನೆ ನಿಕ್ ದಾನೆ ಬದಾಪುರು ಸಮಾಧಾನ ಮಲ್ತೋನು ಅಲ್ಪ ಪನೋಡು ದನಿಕುಲ್ ಪನೋಡು ಒಣಸು ಕೊರಿಯರೆ ಸುರು ಬೋಂಡು ಅಲ್ಲ ಒಂಜಿ ಒಂಜಿ ಕರಿಯನಿ ಅಲ್ಲ ಕಟ್ಟಡ ಜವನಿ ಅಂತ ಒಣಸು ಕೊರ್ಪಿನಿಗೆ ಕ್ರಮ ಉಂಡು ಅಣ್ಣ ಕರಿಯಾಣಿ ಕಟ್ಟುನ ಆಯತ್ತ ಅಂದೆ. ಮದಿಮೆ ಅಪ್ಪನ ಆಯತ್ತ ಅಂದೆ. ಅವು ನಮಕ್ ಸಂಬಂಧ ಐತಿ ನಮ್ಮ ಬೈದಿಂದ ಅವಳು ಒಣಸು ಕೊರ್ಲ ಓ ಬರ್ತಾರೆ ಬರ್ತಾರೆ ಬಿ ಹೆಚ್ಚಿನ ಅಂಶ ಉಳ ಇತ್ತಿ ಆಗ ಅವು ಗಂಟೆ ಒಂದೇ ಉಣ್ಣಿಯರು ಕೃಷ್ಣ ಅಂತೂ ತೇಜಿ ಒಣಸು ಒಣಸು ಬಳಸು ಮಾರೆ ಉಂಟವು ಒಣಸು ಬಳಸಲೆ ಉಳ್ಳೇರು ಸಾಲು ಉಂಟು ಪೋದು ಉಂಟು ಏತ್ ಜನನ ಪೂರ ಯಾನ್ ದೆಪ್ಪಾದ್ ಗೊತ್ತು ಜಲ್ಡ ನರಮಾಣಿ ವಿಮಪ್ಪೆ ಜಲ್ಡ ನರಮಾಣಿ ಜಲ್ಡ ನರಮಾಣಿ ವಿಮಪ್ಪೆ ಜಲ್ಡ ನರಮಾಣಿ ಇರಿ ಮುಲ್ಪದೆ ಬತ್ತಿನ ಅಲ್ಪ ಉನ್ನೊಂದುಳ್ಳೇರು ತಂಚಿಕೊಂಡೊಲಿ ಉಪ್ಪಡಿഞ്ഞತ ಉಪ್ಪಡಿഞ്ഞತ ಅವು ಎಂಚಿನಿಕೆ ಉಪ್ಪಡ ಐನ್ ನಮನೆದು ಉಪ್ಪಡು ಉಂಡಲ್ಪ ಐನ್ ನಮನೆದ ಉಪ್ಪಡ ಕೈಪೆ ಬರ್ಪುನು ಮಾರಿ ಎಂಚಿನ ಕೈಪೆ ಕೈಪೆದ ಪುಳಿತೆ ಅತ್ತು ಕೈಪೆದ ಪುಳಿತಾನೆ ಉಪ್ಪಾಡು ಕೈಪೆ ಅವರೊಂದು ಬುಕ್ಕ ಚೀಪೆ ನೆಟ್ಟೆ ಅನ್ನು ಉಪ್ಪಾಡೊಂದು ಪುಕ್ಕಡಿ ಏಸಿಗೆ ಮಾರೆ ಒಂದು ಈ ಉಪ್ಪಡ್ಡು ಪುರ ಜಲ್ಡ ನರಮಾಣಿ ವಿಮಪ್ಪೆ ಜಲ್ಡ ನರಮಾಣಿ ಜಲ್ಡ ಜಲ್ಡ ನರಮಾಣಿ ವಿಮಪ್ಪೆ ಜಲ್ಡ ನರಮಾಣಿ ಜಲ್ಡ ಬಜಿ ಅಲ್ಲಿಯ ತೊಂದರೆ ಒಂದು ಸಾರು ಹೋಯ್ತಾ ಸಾರ ಸಾರೆ ಸಾರ್ ನೀರ್ದ ಸರಿ ಒಂದು ಸಾರ ಸರ್ ಅಂದು ಸರ್ ಅಂದು ಸರ್ ಅಂದು ಸರ್ ಅಂದು ಸಾರವು ಸಾರ ತಾವು ಕೋರ್ ಜಕ್ಕಿದ್ರೆ ನೀರ್ದ ಲೆಕ್ಕ ಉಂಡು ಮಾರೆ ಸಾವು ಏನ್ ಅಟ್ಟಿಲ್ ಮಾಡ್ತಾರ ಕೈ ಕಾಲ್ಕೊಡ ಆಗೊಂದು ಸರಿಗಾತು ಸಾರು ಬಿಜ್ಜದ ಬರವು ಮಲ್ಲಿದಿಲಿಚ್ಚಿ ಅಜ್ಜಿ ಅಜ್ಜಿರಿ ದೀವಿರಿಗಿಜ್ಜಿ ಮದಿಮೆ ಪಚ್ಚ ಓಲಾಗಾಬು ಓನದ ತಾತಿಂಬೆ ಜಲ್ಡ ನರಮಾಣಿ ಬಿಮಪೆ ಜಲ್ಡ ನರಮಾಣಿ ಕಾಯ್ತನ ದಾಲೆಜ ಕಾಯ್ತನ ಕಾಯ್ತನ ಮಿತ್ತು ಓಡುಂಡು ದೊಂಬುಗು ಕಾಯ್ತು ನಾವು ಅಲ್ಪ ಬೊಲ್ಪು ಬೊಳ್ಳೆ ತಟಗೊಂಡು ದೋಸೆ ಏರ್ ಏರ್ ಆಜನ ಏರ್ ಮಾರೆ ನಾನು ಕೊಂಡ ಇನಿ ಮದಿಮೆ ನಡಪೊಡು ಅಂದಾಂಡ ಪಣವುದ ಸಕಾಯ ಕೊಡ್ತೀನಿ ಆ ಸಾಲ ಕೊಡ್ತನತ್ತ ಸಾಲ ಕೊಡ್ತನ ಮಾತ್ರ ಬೊಕ್ಕ ದನಿ ಲೆಕ್ಕ ಬಾತಾರ ಹೆಚ್ಚಿನ ಆನ ಕೋಡಿದ ಅದಿಪ್ಪು ನನ್ನ ಈ ಜನ ಮುಟ್ಟ ಸಂಬಂಧ ಆನ ಕೋಡಿದ ಏರಿಯಾ ಸಾಂಬಾರ್ ಎಂಜಿನ ಒಂದು ಸಾಂಬಾರ್ ಅವು ತೌತೆದನ್ನ ತೌತೆದ ಸಾವ ನಟ್ಟು ಒಂಜಿ ತುಂಡು ತೌ ಆ ತೌತೆ ಕೈಪುನು ಮಾರೆ ಏಪದ ತೌತೆನು ಕೊಣತೆ ದಾಯ ಮಾರೆ ನಿಕುಲು ಈ ನಮ್ಮನೆ ಒಂಜಿ ಏರ್ಲ ಪಾಪದಕುಲು ಬಂಜಿ ತಿನ್ಪುಣಕ್ಲೆ ಇಜ್ಜಲ್ಲೆಕ್ಕ ಈರೆಗೆ ಹೆಚ್ಚಿನ ಅಂಶ ಜ್ವರ ಬೈದು ಈರೆ ಈರೆಗೆ ರುಚಿ ಅವನಕ್ಕೆ ಎಂಕ್ಲೆ ನೀರ್ನ ಆಗ ಆ ಏರ್ ಆ ಸಾಂಬಾರ್ ಮಲ್ತಿದೆ ಆನ ಕೈకి ಕಟ್ಟಬಳಕಾರಿ ತುಚ್ಚು ಆನ ಕಾರದ ಕಟ್ಟಬಳಕಾರಿ ಪೋಪುಣ ಕೈಕ್ ಆನ ಕಾರದ ಮಿತ್ತು ಪೋಪುನಿಗೆ ಕಟ್ಟ ಕಾರದ ಅತ್ಯ ಕಾರದ ಮಿತ್ತ ಕಟ್ಟಬಳಕಾರಿ ಪೋತನಿಗೆ ಅವು ಪೋರಲ್ಲಿ ಕುಡಕ್ಪೋಣ ಮದಿಮೆ ಬೊಚ್ಚ ಓಲಾಗಾಬು ಓನದ ತಾಜಿಬುಬೆ ಆ ಜಲ್ಡ ನರಮಾರಿ ಭೀಮಪ್ಪೆ. ಕೊಂಚ ಚೀಪೆದ ತಿನ್ಕಂದ್ ಮಂಡ ಮಾರೇರೆ, ಪಾಯಸಕ್ಕೆ ಬೆಲ್ಲನೆ ವಾರ್ದಿಜ್ಜೇರು ಮಾರಿ, ಎತ್ತಿ ಸಾವು ಮಾರೇರೆ. ಮಂಡೆ ಸಮಾಜ ನಾವು ಏರಿಯಾ ಅಟೀಲ್ ಮಲ್ತನೆ ಏರಿಯಾ ಆಯ್ತು, ಫುಲ್ ಅಲ್ಪ ಬೆಂದ್ರ ದಿಕ್ಕೆಲ್ ಮಾಡ್ಲಿ. ಮಂಡೆ ಸಮಾಜ ನಾವು ಆಯ್ ಹಾಲಾದ ಪೋರ ಆಗ ಗಾಳಿ ಹಾಕಾರ ಆಯ್ ನೀರು ಸೈಯೋಡು. ಈ ಕರಿಮಣಿ ಕಟ್ಟಣ್ಣ, ಈ ಒಂಜಿ ಕರಿಮಣಿ. ನುಪ್ಪಲ್ಲ ಬಲಸಲೆ ಮಾರ್ರೆ ಸರಿ. ವನಸ್ಸು ಕಮ್ಮಿ ಆತನಿಗೆ ಎಂಚಿನ ಆತ ಗೊತ್ತಾ? ದಾಯ ಗಿಂಚಿನ ಬೇಳೆ ಬೆಂದೆಯೋ ಮನವು ಕಮ್ಮಿ ಕೊಟ್ಟೆರೋ. ದಾಯ ಗಿಂಚಿನ ಬೇಳೆ. ಯಾನ್ ಇರ್ದು ದಾಯ್ತ ಅಂತೆ. ತದನ. ಯಾನ್ ಈರಿಗ್ ದಾಲ ಕೊರ್ಪುಜಿ ಅತರ ಕಮ್ಮಿ ಅಲ್ಪ ಅಂತನಾ? ಇರ್ ಕೊಡ್ತಾರೆ ಬುಕ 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 ಎಂಚಿನ ಒಣಸದ ಒಣಸದಾಯ ಕಮ್ಮಿ ಐನಿ. ಎತ್ತೆ ಎಂಚಿನ? ಯಾನ್ ಇರ್ದ ಮಂತೆ ಅಂದ 500 ಜನತ ವ್ಯವಸ್ಥೆ. ಅಂದ. ಐಕಿರ್ ಬಂಡರ 500 ಮಲ್ತ್ರ 550 ಆಪುಂಡು. ಐವ ಸಣ್ಣ ನಾಲ್ನೂತ್ತ ಇರುವ ಜನಲ ಬತ್ತಿ ಜಾತಿ ಮುಳು ಒಣಸದಾಯ ಕಮ್ಮಿ ಐನಿ. ಇರ್ ದಾಯ ಇಂಚ ಬೊಕ್ಕಡ ನಿಗ್ಲು ದಾಯ ಮಂಗ್ಯಾಲ್. ತನ್ನ ಯಾನ್ ಮಲ್ತದೆ ಬೇರೆ ಬೋರ್ಡ್. ಎಂಚಿನ ಮಲ್ದಾರಿ? ದೇವಪಣ್ಣ. ಈ ರೀತಿ ಒಂಜಿ ಒಣಸು. ದೇವಪಣ್ಣ, ಈ ರಮಸ್ತರ ಮಲ್ಪೊಡ್ಚಿ. ಸಾಂಬಾರಿ. ಅಮಸರತ್ತು ನೇ. ಈ ಕೋಪದ ಕೈಕ್ ಕೋರಿದ ಕಾರಣ ಕೊರೊಡ್ಚಿ. ಯಾನ್ ಓ ದೇವರೇ, ಇನ್ನುತ್ತ ಮುಪ್ಪ ವಣ್ಣೆಗಳ ಓತೊಂದು ಅಂದ. ಯಾನಾಯ್ತು ದಾಲ ಚೊರೆ ಬಲ್ತು ಚಂದ 500 ಜಂತಲ ಬಂತೆ ಅಂದ. ಈರು ಬುಕ್ಕಲಂತೆ ನಾಲ್ನೂತ್ತ ಇರುವ ಹೆಚ್ಚು ಸಾವಿರದ ಮಾಮ. ಸಾಂಬಾರ್ಗೆ ಉಪ್ಪು ಬಾರ್ದಿಜ್ಜೇರಿ. ಅವು ಎಂಚಿನಿ ರಾಯಿಗ್ ಅರ್ಥ ನೀರೇ ಕಾಸು ಕೊರ್ಪುಜಿ ಅಂತೇನ ಎಲ್ಲ ಮಂದೆ ಒಂಜಿ ಮಂದಿ. ಯಾ ಮಲ್ತದೆ ಸ್ವಾಮಿ. ಒಂಜಿ ಅಣ್ಣ, ಎಂಟು ಬಡಾಪುನತ್ತ ಮುಳು ಸಾಂಬಾರ್ಗೆ ಉಪ್ಪು ಬಾರ್ದಿಜ್ಜಾರತ್ತ. ನೋಡಂದು ದಾಯ. ಅತ್ತ ಅಣ್ಣ ಮಲ್ತದೆ ಅತ್ತ ಇರ್ದ ಇರ್ದ. ಅವ ಎಂಚ ಕಮ್ಮಿ ಐನ ಬೊಕ ನಾಲ್ಕು. ಎಂಚ ಕಮ್ಮಿ ಐನಿ ಬಂಡದ ಪಾಪ ಅಟಿಲ್ ಮನ್ಪುಣ ಆಡ ಕೇಳು. ಬೊಕ ಏಳ್ದ ಕೇಳು, ಏಳ್ದ ಕೇಳು. ಆಯ್ ಮೈಸಾಸುರ ಆಡ ಕೇಳಿ. ಎಂಚಿನ ಮೈಸಾಸುರ? ಆಡ ಕೇಳಿ ಆಯನ ಒರಿಯನು ಬರಿಯರ ಪನ್ಪಿನತ್ತಂದ ಆಯನ ಒಟ್ಟುಗು 10 15 ಜನ ಒಟ್ಟುಗುಲು ಎತ್ತೊಂದು ಬರ್ತದೆ ಅಲ್ಲೇ ಅವಳು ದೊರ್ತು ಮಾಡ್ತತ್ತ. ಮದಯೇರಿ ಮಾಡಿ ಮದಯೇರಿ ಮಾಡಿನಿಕ್ಕೆ ಮೂಲಿಂಚಬಿದೆ ಮತ್ತು ಬೇರೆ ಬಂದು. ಓ ಮದಯೇರಿ ಮಾಲಿನಿಕ್ಕೆ. ಓ ಮಾರಿ, ಏನ ಮರ್ಯಾದೆ ಪೆರೆ ನಿಕ್ಲು ಬರ್ಪುಡು. ಈ ಒರಿಯೇ ಬರ್ಪುಡು ಅಂತಂದ್ರೆ ನಿನ್ನ ಅಮ್ಮ ಅಲ್ಲಿ ಪಿರ ಬೇತೆ ನಿಕ್ಕಿ ನಿಕ್ಕಿ ನಿನ್ನನೇ ಬರೋಡ್ಚಿನ ಮನ್ಪುಣ ಯಾನು ಆನ್ಲಂಜಿ ಅಡ್ಡು ಒಣಸುಗ. ಆಯ್ ಆಯ್ ಬರಡ್ ಒಟ್ಟುಗು 15 ಜನ ಲೆತ್ತೊಂದು ಬತ್ತೆ ಅವಳ ಬರಡ್. 15 ಜನ ಇರೆಗದ ನನ್ನ ಈರ್ನ ಇಲ್ಲಡೆಲ್ಲ ತಾತನ. ಒಂದು ದಾದ ಓ, ಮೂಲು 75 ಜನ ಉಣ್ಪಿನೇನು ಮೂಲು ದೊರ್ತು ಪಾಡ್ದತ್ತ ಏರು ನಿನ್ನ ಅಮ್ಮೇನ ಅಟೀಲ್ ಮಲ್ಪಿನೆ. ನಿಕ್ಕಿ ಏತ್ ಕೂಡ ಅಂಬೆ ಪಾಪದಾಯೆ ಆಯ ಅಟೀಲ್ ದಾಯಗ ಪುದರ್ ಉಂಡಿ ಏತು ಅಣ್ಣ ಎಂದು ಬಂದು ಆಗ ಇರು ನೆರೊಂದುಲ್ಲಾರತ್ತ ಇಂಬಿಯ ಸುದ್ದಿ ಇಜ್ಜಂದೆ ಆಯ ಒರಿ ಬರ್ಪಿನ ಬಿಡ್ದು ಆಯನೊಟ್ಟುಗು 15 ಜನನ ಬತ್ತದು ತುನ್ ತಿನ್ಪುನ ಉಣ್ಪುನ ನುಪ್ಪುನ ಹಾಲು ಮಲ್ತು ಬಾರ್ದೆ ಆಡ ಕೆಲ್ಲಿ. ಎನ್ನ ಜಾಗಡಿತೀನಿ ಈರ್ಲ ಮಲ್ಪುಣ ಇನ್ನೇತ. ಬೊಕ್ಕ? ಈ ಮೂಜಿಗಾಸ್ತೆ ಮಲ್ತರ ತಪ್ಪು. ಆಡ ಒಂಜಿ ನುಪ್ಪುಗು. ಒಂಜಿ ನುಪ್ಪು ಕತ್ತಿ ಅವು 75 ಜನ ಉಂಡೈತು. ಬೊಕ ನಿಕಲ ಅವಳು ಬ- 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 ಬರ್ಪುಜ ಶಬ್ದ ಬರ್ಪುಜ. ಪಾತ್ರೆ ದೀತಾರತ್ತ ನಿಕುಲೆ ಬಳಸೊನ್ಲೆಂದು ದಾಯ್ ಸಾವುಗ ದೀತ್ರ ನಿಕಲ. ಆಹಾ. ಓ ಅಣ್ಣ, ಈರು ಆನ ಕೋಡಿದಾರ ಪೊನ್ನ ಕೋಡಿದಾರ? ಆಯ ಆನ ಕೋಡಿದೆ ವಾ ಪೊನ್ನ ಕೋಡಿಲ್ಲ ಕೋಡಿದೆ ತಂದೆ ಅತ್ತೆ. ಸಾಕು. ಆಯ ಆಯ ದಾಸ ಕೋಡಿದೆ. ದಾಸ ಕೊಡಿದೆ. ಎಂಕ್ ಸಂಬಂಧನೆ ಜೊಂಜಿ ಗುರ್ತಾತಿ ತಿಕ್ಕಿನ ಮದಿಮೆಗೆ ಸಾವು ಪೂರ ಪೋಂದಿಪ್ಪೇತ. ಇತಪ್ಪ ಹೇಳಿಕೆ ಜಂದೆ ಬತ್ತನೆ. ಹೇಳಿಕೆ ಇಜ್ಜಂದ ದಾಲಜ್ಜಿ ಎನ್ನ ಕನ್ನೆ ದುರ್ಡೆ ಆ ಜನ ಕಾಕಜಿ ಗೊರ್ರ ಬೋತುನ. ಅಂದ್ ಹಿರೇ ಕೊರ್ತುನ. ಎಂಕು ಕೊರ್ತಿಜೇರು. ದಾಯ ಎಂಚ ಮಲ್ಪೋರನ್ನ ದಾಯ ಮಲ್ಪೋರ್ ನಿಕ್ಲು ಇಂಚ. ಬಂಜಿ ಬಡವುಗು ಮರ್ದು ಭೂಮಿಡು ನುಪ್ಪು ತೋಲಾ ನಂದಿದಾಂತಿನ ಅರಿಮಾನಿಗೆ ಬೊಲ್ಪು ತೋಲಾ. ಬಂಜಿ ಬಡವುಗು ಮರ್ದು ಭೂಮಿಡು ನುಪ್ಪು ತೋಲಾ ನಂದಿದಾಂತಿನ ಅರಿಮಾನಿಗೆ ಬೊಲ್ಪು ತೋಲಾ. ಒಂಜಿ ಪೊರ್ತುಗುಲ ದಾಂತಿ ಮಾನ್ಯರೆಡ, ಒಂಜಿ ಪೊರ್ತುಗುಲ ದಾಂತಿ ಮಾನ್ಯರೆಡ ಕೇಳು ಗಲ್ಜಿದ ಬಿಲೆದಾದಂದು. ಬಂಜಿ ಬಡವುಗು ಮರ್ದು ಭೂಮಿಡು ನುಪ್ಪು ತೋಲ ನಂಜಿದಾಂತಿನ ಅರಿಮಾನಿಗೆ ಬೊಲ್ಪು ತೋಲ, ಮಾನಿಗೆ ಬೊಲ್ಪು ತೋಲ. ಮಲ್ತು ಕೂಡ ಕುಳ್ಳುದೆ ಸಾವು ಜೋರ್ ಮಲ್ತು ಜೋರತ್ತು ಹಿಡಿಯಲೆನ್ನ ಅದೇ ಅವಳು ಬಲ ಸೊಲ್ಲೆ ಬಲ ಸೊಲ್ಲೆ ಬಂತೇರಿ ಮೊಕ ಮೊಕ್ಕಲ ನುಪ್ಪು ದಿವರೇರು ಬಂತೀನಿ ಅದೇ ಅಣ್ಣ ಓ ಈ ರೀತಿ ಅಪ್ಪಗ ಹೇಳಿಕೆದ್ದಂದೆ ಬತ್ತದೇನಿ ಅಂದು ಹೇಳಿಕಿದ್ದಂದೆ ಬತ್ತದು ಈರ್ನ ಈತು ಮೊಲ್ಲ ಕಾರ್ ಬರತೆ ಹೇಳಿಕೆ ಇದ್ದಂದ ದಾಲಜ್ಜಿ ಎನ್ನ ಕಣ್ಣೆದುರುಡೆ ಜನ ಕಾಕಾಜಿ ಕೊರ್ರೆ ಹೋತನ ಕಾಕಾಜಿ ಕೊಡ್ತೇರನ್ನ ಇರೇಗ ಕೊಡ್ತೇರಾ ಯಾ ಏನಡ ಪಂತೇರ್ ಪುರ್ಸೊತ್ತಿತ್ತನ ಬಲ ಅಂದು ಅಂದ ಪುರುಷೋತ್ತನ ಬಲ ಅಂದ್ ವನ್ನೇಕ ಈರ್ನ ಪಾಡೆಕ್ಕುಲೇನು ಮಾತಲ್ಲ ಎತ್ತೊಂದು ಬತ್ತದು ಮುಲ್ಪ ದಾನೆಕ್ಕ ದಾನೆ ಮಲ್ಪುಣ್ಣ ಒಂಜಿ ರಡ್ಡು ನುಪ್ಪು ಆತತ್ತ ಎಂಚಿನ ರಡ್ಡು ನುಪ್ಪು ಅಣ್ಣ ಎಂಚಿನ ರಡ್ಡು ನುಪ್ಪು ನೇ ದೇವಪ್ಪಣ್ಣ ಈ ರೀತಿ ಬತ್ತದ ಜೋರ್ ಮಲ್ತಾರತೆ 500 ಜನ ಅಟಿಲ್ ಮಲ್ಪೆರ ಬಂತಂದು ಅಲ್ಪ 400 ಜನಲ ಆತಜಿ ಯಾರ್ದಿಜಿ ಅಂಚ ಇಚ್ಚಂದ ಅಲ್ಪ ತೂಲೆಣ್ಣ ಉಂಡು ನೆಡ್ದೆಚ್ಚ ದಕ್ಕದಿನಿ ಏರು ಮಾರೆ ಬೇಯ್ಪಾವು ನಾವು 500 ಜನಕ್ಕೆ ಅಣ್ಣ ಬೇಯ್ಪಾದ ದೀತೆ 500 ಜನಕ್ಕೂ ಸೇರ ಯಾವ ನಾತ ಅಲ್ಪ ತಯಾರಾದಿತ್ತೇನೆ ಅಂದೆ ಇತ್ತ ಈತ ಉಂಡುದು ಉಂಪು ನೆಡ್ದೆಚ್ಚ ದಕ್ಕನ ನನ್ನ ನಮಾನ್ಲ ದಾದ ಮಲ್ಪುನು ಅದು ಅವು ಏರ್ ದಕ್ಕದು ಅವು ಈರ್ನ ಅಮ್ಮೇರು ಪೋತುನಾರು ದಕ್ಕದಿನಿ ಕೊಣತಿದ್ದು ಅಣ್ಣ ಎಂಕ್ಲ ಈರೇನೆ ಈರ್ಲೆಕ್ಕ ಸುಮಾರು ಜನ ಮಲ್ತೊಂದು ಉಪ್ಪೇರು ಅಂಡ ಈರೇನೆ ಎಂಕ್ಲ ಸುರುಡ್ದು ಇತ್ತು ಬೊರ್ತು ಮುಟ್ಟಲ ಈ ಜನ ಉಂತೊಂದು ತೂವೊಂದಿತ್ತಿನ ಈರೇನೆ ಅಂದ ಈರು ಏತು ಸರ್ತಿನ ಉಪ್ಪುದ್ದೆ ತೊಂಡರನ್ನ ಹೊರ ಉಪ್ಪಾಡುಗ ಬಂಡದ್ದು ಈತು ಪಾಡ ಉಂಡರು ಅಂದು ಅರ್ಧವಾಸಿ ಉಂಡರು ಕೊಣತದ್ದು ದಕ್ಕೆ ಆನೆ ಸಾವಿದ ಉಪ್ಪಾಡ ಆಯನ ಆಂಡಣ್ಣ ಐದು ಬುಕ್ಕ ಸಾರಿಗೆ ಬಂಡದ್ದು ಈತು ಉಪ್ಪುದೆ ತೊಂಡರು ಆಯನ ತಿಗಲೆದ ಸಾರ ಅರ್ಧವಾಸಿ ಉಂಡರ ಐನು ಕೊಣತದ್ದು ದಕ್ಕ್ಯಾರು ಐದು ಬುಕ್ಕ ಕೊದ್ದೊಳಗು ಬಂಡದೊಂದು ಈತು ಉಪ್ಪುದೆ ತೊಂಡರು ಆಯನ ಕರ್ಮದ ಕೊದ್ಯೋಲ ಐದು ಬುಕ್ಕ ಪಾಯಸ ಮೂಜಿ ಸರ್ತಿದ್ದೆ ತೊಂಡರು ಕಡೇ ಕೊರ ಪಾಡ ನೆನಗೊಳ್ತದೆ ಅಂಚನೆ ಪುರ ದಕ್ಕ್ಯಾರು ಆಯನ ಸಾವಿದ ಪಾಯಸನ ಅಣ್ಣ ಓ ಈರು ಬತ್ತದನ್ನೇ ಹೇಳಿಕೆ ಇಜ್ಜಂದೆ ಒಂದು ಈರಿಂದತ್ತಣ್ಣ ಈ ನಮ್ಮ ಸಮಾಜೋಡು ಮಸ್ತ್ ಇಂಚಿತ್ತು ನಾವು ನಡಪುನು ಓ ನಿಕ್ಲು ಸುರೂಕು ಉನ್ನಗ ದಕ್ಕನಗ ನಿಕ್ಲು ಯೋಚನೆ ಮಲ್ಪಡೈನ ವೈನು ಗೊತ್ತುಂಡೆ ಒಂಜಿ ಲೇಸು ದೆಪ್ಪುನೆ ಕಾರ್ಯಕ್ರಮ ದೆಪ್ಪುನಯೇ ಏರ್ಲ ಕೋಟಿ ಇತ್ತನೆ ಒಂಜಿ ಕಾರ್ಯಕ್ರಮ ಅಲ್ಪುನ 100 ಜನರು ದೆಚ್ಚ ಅನ್ಪುಣ್ಯೇ ಇದ್ದಿ ಒಂಜಿ 500 ಜನನು 600 ಜನನು ಲೆತ್ತದುವರಿ ಒಂಜಿ ಕಾರ್ಯಕ್ರಮ ಅಲ್ಪ ಒಂದಿತ್ತನ ಆಯ ಮಧ್ಯಮ ವರ್ಗದ ಮಾತ್ರಿ ಆಂಡ ಆಯ ಕಾರ್ಯಕ್ರಮ ಮಲ್ಪುನಗ ಬಡ್ಡಿ ದನ ತಿಕ್ಕನಕ್ಕಲ್ದನ ಸಾಲದೆ ತೊಂದು ಬತ್ತದ ಕಾರ್ಯಕ್ರಮ ಮಲ್ಪು ಅಲ್ಪ ಏರು ಮಾತ ಬಿನ್ನೆರುಳ್ಳೇರು ಏತು ಜನಕ್ಕೂ ಹೇಳಿಕೆ ಕೊರ್ತೆ ಅಕ್ಕಲ್ನೊಂಜಿ ಉಂಡುದು ಮಾತ ಆನೇಟ ಅಲ್ಲ ನಿಕ್ಲು ಧರ್ಮಗು ಬತ್ತದು ತಿನ್ಪುನಕ್ಲು ಕಾಪೋಡನ್ನ ಹೇಳಿಕೆದ್ದೆಂದೆ ಬಲೆ ನಿಕ್ಲು ಕಡೆಯಕ್ಕೆ ಮಾತೇರಲ್ಲ ಉಂಡುದಾದು ಒರಿಂಡ ನಿಕ್ಲು ಉಳ್ನೆ ಇಜ್ಜಿಂದಂಡ ಆರು ಕೊನತ್ತದು ಕೊರ್ಪವನಂಚಿನ ವ್ಯವಸ್ಥೆಯನ್ನು ಮಲ್ಪೇರು ಬೊಕ ಅವಳು ಬಲಸೊಲ್ಲೆ ದೀತಿಜಾರೆ ಯಜಮಾನ್ರೆ ಬಳಸೊನ್ಲೆಂದು ದೀತಿನಿ ನಿಕ್ಲೆಗ್ ಬೋಡೈನಾತ್ ದೆತ್ತೊಂದು ಕೊನದು ದಕ್ಕಲೆಂದು ಅತ್ತ ಅರ್ಥ ಬೊಕ ಇತ್ತೆ ಮಾತ ಬಾಜ ನೋಡಿದ್ ಬಟ್ಟಲ್ ಬೋದು ಬತ್ತುನಗ ಕೆಲವು ಎಂಚಿನ ಒನ್ ಪೇರು ಗೊತ್ತು ಬೋಡೈನಾತ್ ದೆತ್ತೊಲ್ಲೆ ಬೋಡೈನಾತ್ ದೆತ್ತೊಲ್ನೆಂದು ಒಂಜಿ ಅರ್ಥ ಅಂಡ ನಾನೊಂಜಿ ಅರ್ಥ ಉಂಡು ಬೋಡ್ತಿನೇನು ಮಾತ್ರ ಐಟ್ ದೆತ್ತೊಲ್ನೆ ಬೊಡ್ಚಂದೇನು ದೆತ್ತೊಂದು ಕೊನದು ದಕ್ಕಲೆಂದು ಐತ ಅರ್ಥ ಅತ್ತಿ ಗೊತ್ತಂಡತೆ ಒಂಜಿ ಪೊಣ್ಣನವಡ ಆನನವಡ ಅಮ್ಮೆ ಕಾರ್ಯಕ್ರಮ ದೆಪ್ಪನಗ ಏತು ಸಾಲ ಮೂಲ ಮಲ್ಪೆ ಐನು ನಿಕ್ಲ ಅರ್ಥ ಅಲ್ತೊಂಡು ಬರ ಉನ್ನೆಡ್ ದೆಚ್ಚ ಕೊನದು ದಕ್ಕು ಬರತೆ ನುಪ್ಪುದ ಬಿಲೆ ನಿಕ್ಲೆಗೆ ಇತ್ತೆ ಗೊತ್ತಾಪುಜಿ ಒಂಜಿ ಪೊರ್ತು ಉನಿಯರ್ಲ ನುಪ್ಪು ಜಂದಂಚಿನ ಏತು ಜನ ಉಳ್ಳೇರು ನಮ್ಮ ಪ್ರಪಂಚೋಡು ಗೊತ್ತುಂಡ ಅಂದೆ ಇದು ಮಡೆ ಹಿರೇನು ಕೊನೋದು ದಕ್ಕು ನಾಲ್ಪಾಡ್ದು ಕಜಾವ್ದ ದಬ್ಬಿಡ್ದು ದೆತ್ತದು ಉಣ್ಪುಣಂಚಿನ ಏತು ಜನ ನಮ್ಮ ತೂಪ ಅಕ್ಲೆಗೆ ಒಂಜಿ ಪೊರ್ತದ ನುಪ್ಪು ದಿಕ್ಕನಾಗ ಏತು ಸಂತೋಷ ಆಪು ನನ್ನ ಯಾನ್ ಯಾನಿತ್ತ ಒರಿ ನುಪ್ಪು ದಕ್ಕಿ ಕೂಡ್ಲೆ ದೇಶದ ಬಂಜಿ ದಿಂಜುಡ ಒರಿ ನಿನ್ನ ಲೆಕ್ಕ 10 ಜನ ದಕ್ಕದನಗ 10 ಜನದ ಬಂಜಿಗೆ ಬೋಪುನ ನುಪ್ಪು ಅಲ್ಪ ಕಮ್ಮಿ ಆಪುಂಡು ಗೊತ್ತುಂಡ ಯಾನು ಪಂಪುಡಿ ಸರಿ ಕೆಬಿ ಕುರ್ದು ಕೇನು ಮೂಜುಗಾಸ್ತಾಯ ನಂಕು ನುಪ್ಪುನ ಹಕ್ಕುಂಡು ದಕ್ಕುನ ಹಕ್ಕಿಜ್ಜಿ ದೆತ್ತ ಪಿರವು ಕಾರ್ಯಕ್ರಮ ಮಲ್ಪವೆತ್ತ ಆಯನ ಆಯನ ಬಂಗು ನಿನ್ನುಳ್ಳಿ ಐದು ಲೆಚ್ಚಾದು ಒಂಜಿ ನುಪ್ಪು ಅವ್ರದಂಡ ಬುಳೆ ಉಂಡತ ಬುಳೆ ಬುಳೆ ಪೌನ ರೈತೆ ಅಲ್ಪ ಆ ದೊಂಬುಗು ಬರ್ಸೋಗು ಬೆಗರ್ಂದತ್ತು ಚಲಿಂದತ್ತಂದೆ ಆಯ ರಾತ್ರಿ ಪಗೆಲ್ ಬೆನ್ಪೇತ ಐತ ಪರಿಶ್ರಮಗ ಆನ್ಲೊಂಜಿ ಮರ್ಯಾದೆ ಕೊರ್ಲಿ ರೈತರು ಬಂಡ ದೇವೇರು ಅಕ್ಲು ನಂಕು ಕೊರ್ಪುನ ನುಪ್ಪು ಗೊತ್ತಾಂಡ ಅಜನ ಅಂಗಡಿ ಗೋಣಿ ಹಿಡ್ಕೊಳ ಅಂಗಡಿಡು ಗೋಣಿಡು ನಿನ್ನ ಅಮ್ಮೆ ಕೊಣತ್ತು ಕೊರ್ನ ಅವತ್ತು ರೈತರು ಬೆಂದ ಕಡಪು ನಾವು ದುಡ್ಡು ಕೊರದು ಕಣಪು ನಾವು ಅಂದೆ ಅಣ್ಣ ನುಪ್ಪು ನಮ್ಮ ಉಣ್ಪ ಬೋಡೈನಾತೇ ದೆತೊಣ್ಗ ಒವೇ ಒಂಜಿ ಕಾರ್ಯಕ್ರಮಗೂ ನಮ್ಮ ಪೋಂಡಲ ಬೋಡೈನಾತೇ ದೆತೊಣ್ಗ ಲೆಕ್ಕೊಡ್ ದೆಚ್ಚ ದಕ್ಕುನ ಬೊಡ್ಚಿ ಒರಿ ನೆನು ಕುಡೊಂಜಿ ದಾಲ ಇಜ್ಜನ್ನೆ ಇಲ್ಲಡೆ ಕೊಣ ದಾನ್ಲ ಉಣ್ಪೆ ಕೆಲವು ದಿಕ್ಕಡು ಬ್ರಹ್ಮಕಲಸ ನಾಗಮಂಡಲ ಇಂಚಿತ್ತಿನ ಮಲ್ಲ ಮಲ್ಲ ಕಾರ್ಯಕ್ರಮ ಅನ್ನಗ ತೂಪ ನುಪ್ಪು ಲೆಕ್ಕಡ್ ದೆಚ್ಚ ಬೇಯ್ಪಾದ ಕಡೆಕ್ ಆ ಮಣ್ಣು ಗರ್ಪನಿಟ್ಟು ಒಕ್ಕುದು ಮಣ್ಣುಗೆ ಬಾರ್ದು ಮುಚ್ಚು ನಂಚಿನ ಏತು ದಿಕ್ಕಡು ನಮ್ಮ ತೂಪ ಇಂದು ಮಾತ ಏರ್ನ ಬೇಜವಾಬ್ದಾರಿ ಒಂಜಿ ಬೇಯ್ಪವು ನಾಯನ ಬೇಜವಾಬ್ದಾರಿ ನಾನೊಂಜಿ ಮಲ್ಪವು ನಾಯನಗ ನಿಷ್ಠೆ ಇದ್ದೆ ಅಂದೆ ಮಲ್ಪವು ಏರು ಎಂಚಿನಂದು ಯೋಚನೆ ಮಲ್ಪಂದೆ ಒಟ್ಟಾರೆ ಬೇಯ್ಪಾದ ಬಾರ್ದು ಇಂಚ ಆಪುನು ಗೊತ್ತಾನತ ಮುಖ್ಯವಾದ ನಿಕ್ಕುಲ್ಲೆಕ ಹೇಳಿಕೆ ಅಜ್ಜಂದೆ ಪೋಪುನಕ್ಲು ಒಯ್ನಿ ಯೋಚನೆ ಮಲ್ಪೊಡು ಅಲ್ಪ ಹೇಳಿಕೆ ದೆತ್ತೊಂದು ಬರ್ಪುನಕ್ಲಿಗೆ ಇದ್ದಂದೆ ಆಯರ ಬಲ್ಲಿ ಅಕ್ಕಲ್ ನಾಯಿ ಬುಕ್ಕ ಎಂಕಲ್ ನಾವೋಡು ಬಂದದ್ದು ಏರು ಯೋಚನೆ ಮಲ್ಪಿ ಅಂದೆ ನುಪ್ಪು ಬೋಡೈನಾತ್ ನಂಕ್ ತಿಕ್ಕನಗ ನುಪ್ಪುದ ಬಿಲೆ ಗೊತ್ತಾಪುಜಿ ಒಂಜಿ ದಿನ ತಿಕ್ಕಂದೆಪ್ಪಡ ಅಪ್ಪಗ ಗೊತ್ತಾಪುನು ನುಪ್ಪುದ ಬಿಲೆ ಎಂಚಿನ ಅಂದು ಗೊತ್ತನ್ನತಿ ಅಣ್ಣ ಓ ಅಣ್ಣ ತೋರದಾರೆ ತುಲೆ ಯಾನು ಪಂಡೆ ಈರ್ದಾಲ ಬೇಜಾರು ಮಲ್ತೊಂಡ್ರೆ ಬಲ್ಲಿ ಉಂದೇನ ಈರ್ನ ಜೀವನೋಡು ಎಡ್ಡೆಗೆ ಪಂಡೆ ಈರ್ ಎನ್ನೋಡು ಅಣ್ಣ ಬ್ರಹ್ಮ ಅಂದು ಪನ್ಪೇರು ನುಪ್ಪುನು ದಾಯಿ ಬ್ರಹ್ಮೆ ಎಂದು ಪಂಡ ದೇವೇರು ಇತ್ತಿನೆಟ್ಟು ಮಲ್ಲವು ಆ ನುಪ್ಪು ಇತ್ತಿನೇರ್ದಾದ ನಮ್ಮ ಶರೀರ ನಮ್ಮ ಉಂಡಂದಾನ ನಮ್ಮ ನೆತ್ತಿರು ನಮ್ಮ ಶರೀರಗು ಬೊಡಾಪಿನವು ಐಟು ಸೃಷ್ಟಿ ಆಪಿನಿಗೆ ಅವೇನು ಬುಡ್ದು ತುಲೆ ಒಂಜಿ ಮನುಷ್ಯ ಶರೀರೋಡು ನೆತ್ತಿರು ಬೋಡುಂದಾಂಡ ಈ ರಂಚೆ ಆ ನಮ್ಮನೆ ಮತ್ತ ನುಪ್ಪುನು ದಕ್ಕದು ರಾಸಿ ಬಾಡ್ದು ಐನ ಹಾಲು ಮಲ್ತಾರ ನನ್ನದು ಶಾಪತ್ತನ್ನ ಈರ್ನಂಚಿನಕ್ಲೆಗ್ ಇಂಚಿತ್ತಿನ ಜೀವನ ಮಾತ ಬೋಡಂಬೇರೆ ಈರ ಆಲೋಚನೆ ಮಲ್ಪುಲೆ ಅಣ್ಣ ಓ ಹಂಗೆ ಗೊತ್ತಾಂಡು ಈತನೆಟ್ಟ ನಾನು ಜೀವನಡ್ ಒಂಜಿ ಇತ್ತನ ಬಂಜಿ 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 ಅವು ಮೂಜೆ ಆಯ್ಜ ಬಂಜಿ ಅತ್ತು ಬಂಜಿ ದಿಂಜು ನಾವು ಮಾತ್ರ ಇತ್ತನ ಆಂಡ ಇತ್ತ ಗೊತ್ತಾಂಡು ಎಂಚ ಹೂವೆ ತರಕಾರಿ ತುಲಿ ತಾಟಿಲ್ ಮಲ್ಪುವ ಮಲ್ಪನಾಗ ಸುಮಾರು ನಮೂನೆದ ತರಕಾರಿನು ಪುರ ಉಪಯೋಗ ಮಲ್ತದ ಪಲ್ಯನ ಸಾಂಬಾರ ಸಾರ ಇಂಜಿನ ಮಲ್ಪುವ ಮಲ್ತನಂಚಿತ್ತನ ಪ್ರತಿಯೊಂಜಿ ತರಕಾರಿಲ ಒಂಜತ್ತಂಡ ಒಂಜಿ ಒಂಜಿ ವಿಭಾಗವು ನಮ್ಮ ಜೀವಗವು ನಂಜಿ ಅಂಡ ನಂಜಿಜ್ಜನ್ನ ಸೊತ್ತು ಬಂಡವು ಅರಿ ಮಾತ್ರ ಇತ ವರಿಯಾಗ ಅರಿಯೇ ನಂಜಿ ಆಪುಣಂದಾಂಡ ಆಯ್ ಬದುಕರ ಸಾಧ್ಯ ಉಂಡ ಅಪಗಂದಾಂಡ ಆತು ಜನ ಏತೋ ಕೋಟಿ ಜನ ಉನ್ಪುನಕ್ಲು ಉಲ್ಲೇರು ಉನ್ಪುನಕ್ಲೆಗೆ ಏರೆಗಲ ಈತು ವರ್ಷಲು ಏತಾಂಡ ಈ ಭೂಮಿ ಸೃಷ್ಟಿ ಆದು ಏಪೊಡ್ದಿಂಚ ಅರಿ ಉಂಡು ಆಂಡ ಅರಿ ಇನಿ ಮುಟ್ಲ ವರಿಯಾಗ ನಂಜಿಯಿಂದ ಆತೀಜಿ ಅಂಚಿನ ಅರಿಟ್ಟಲ ನಂಜಿನ ನಾಡಿಯರ ಬಿದಾಡ್ ನಯಾನು ಪಂಡ ನುಪ್ಪುಡು ನಂಜಿ ನಾಡ್ದ ಅರಿಟ್ಟು ನಂಜಿ ನಾಡ್ಲೆಕ್ಕ ಅಪಗಂದಾಂಡ ಬಂಜಿಯಿಂದ ಎಂಜಿಂಡ ಯಾವಂದು ಅರಿಟ್ಟು ನಂಜಿ ನಾಡ್ನಾಗ ಬಂಜಿಗಳ ಕಡೆಕ ತಿಕ್ಕಣ್ಣ ಗತಿ ಆಪಣಂದ ಅರ್ಥ ನರಮನ್ಯಾಗ ಮಾತೆಕ್ಲ ಮರ್ದುವು ಬಡವುದ ಮರ್ದವು ಕೆಂಡವು ನುಪ್ಪಣ್ಣು ನಂಜಿದ್ದನ್ನ ವಸ್ತುವು ಕೆಂಡವು ಅರಿ ಆಂಡ ತಿನ್ಪುನೇನು ಆ ಕಾರಣಗಳ ಏರ್ಲ ದಕ್ಕೊಡ್ಚಿ ಒಂಜಿ ಪೊರ್ತು ತಿನ್ಯರಿದ್ದನ್ನಕ್ಲು ಮಸ್ತು ಜನಕ್ಕುಲು ಉಲ್ಲೇರು ಅಂಚಾದ ಪುನಗ ನಮ್ಮ ದಕ್ಕುನಂಚಿನ ವಸ್ತು ತಿಂದ ನೈನು ನನೊರೆಗ್ ಕೊರ್ದು ಆಯನ ಬಂಜಿ ದಿಂಜಿನಾಗ ಆಯನ ಸಂತೋಷ ನಮ್ಮ ಸಂತೋಷ ತೂಕ ಆವಂದ ಸುರುಕು ಈ ಜನನು ಕೊನೋದು ಅಲ್ಪ ಒಂತೆ ನುಪ್ಪು ತೊರತ್ತಿಗೆ ಒಂಜಿ ವಿಷಯ ಅಂಚ ಯಾನೊಂಜಿ ಎನ್ನಿದಿತ್ತೆ ಒಲ್ಲ ಒಣಸು ಒರಿಂಡ ಕೈತಾಲ್ ಒಂಜಿ ಆಶ್ರಮ ಉಂಡು ಅಕ್ಲೆಗ್ ಒಂಜಿ ಕೊರ್ಕ ಅಂದ್ ಎನ್ನಿದಿತ್ತೆ ದಯಮಂಡ ಒರಿ ನಮ್ಮ ದಕ್ಕೆರ ಬಲ್ಲಿಗೆ ಹಾಲು ಮಲ್ಪೆರ ಬಲ್ಲಿಗೆ ಒಲಾಲ್ ಆಶ್ರಮ ನಾತನ ಜೋಕುಲ ಶಾಲೆನ ದಾಯ್ತಲ್ಲ ಅಕ್ಲೆಗ್ ಪಟ್ಟೊಡ್ಗೆ ಒರಿಂಡುಂದುಲ ಕೊರೋಡ್ಚಿ ಒರಿಂಡುಂದುಲ ಕೊರೋಡ್ಚಿ ಅಕಲ್ನ ಬಡವು ಪೋವಾಡೊಂದು ಪಂಡಿನ ಉದ್ದೇಶ ಪಂಡ ಇನ್ ದಕ್ಕೆರ ಬಲ್ಲಿ ಹಾಲು ಮಲ್ಪೆರ ಬಲ್ಲಿ ಬುಕ್ಕೊರೆನ ಬಂಜಿ ದಿಂಜಾರ ಕೊರೋಡು ಅಂಚಿನಲ್ಪ ಮೂಳು ಅಣ್ಣ ದಯ ಮಂಡೆ ಚಾಲ್ ಬರಿ ಯಾನ್ ಮಾತ ಬೈಪಾದಿಜಿ ಒಂತೆ ದೀತೆ ಅಲ್ಪ ನನ್ನ ಬಂಜಿಲ ನನ್ನ ದಿಂಜಿ ಈತೆ ಸುರುಕು ಈರಂತೆ ಬತ್ತನ ಬಿನ್ನೆರ ಉನಿಯರ ಬಾಕಿ ಪುನಕಲು ಪಾತಿರ್ಲಿ ಪಕ್ಕ ಏನಂತೆ ಬೊಳೆಂತೆ ಜಲ್ಡನರಮಾನಿ ವಿಮಸ್ತೆ ಜಲ್ಡನರಮಾನಿ ಜಲ್ಡನರಮಾನಿ ಜಯವಾಗಲಿ ನಿತ್ಯ ಶುಭವಾಗಲಿ ಜಗದಲ್ಲಿ ಆನಂದ ನೆಲೆಯಾಗಲಿ ಜಯವಾಗಲಿ ನಿತ್ಯ ಶುಭವಾಗಲಿ ಜಗದಲ್ಲಿ ಆನಂದ ನೆಲೆಯಾಗಲಿ ಜಯ ಮಂಗಳಂ ನಿತ್ಯ ಶುಭ ಮಂಗಳಂ ಶುಭ ಮಂಗಳಂ ನಿತ್ಯ ಜಯ ಮಂಗಳಂ ಜಯ ಮಂಗಳಂ ನಿತ್ಯ ಶುಭ ಮಂಗಳಂ ಶುಭ ಮಂಗಳಂ ನಿತ್ಯ ಜಯ ಮಂಗಳಂ ಕೊಲ್ಲೂರ ಮೂಕಾಂಬೆ ಕೃಪೆ ಮಾಡಲಿ ಕೊಲ್ಲೂರ ಮೂಕಾಂಬೆ ಕೃಪೆ ಮಾಡಲಿ ಶೋಕ ವ್ಯಾಕುಲವೆಲ್ಲ ಲಯವಾಗಲಿ ಶೋಕ ವ್ಯಾಕುಲವೆಲ್ಲ ಲಯವಾಗಲಿ ನಾಸ್ತಿಕರು ನಿನ್ನಲ್ಲಿ ಕ್ಷಮೆ ಬೇಡಲಿ ನಾಸ್ತಿಕರು ನಿನ್ನಲ್ಲಿ ಕ್ಷಮೆ ಬೇಡಲಿ ಆಸ್ತಿಕರ ಆಸೆಗಳು ಪೂರೈಸಲಿ ಜಯ ಮಂಗಳಂ ನಿತ್ಯ ಶುಭ ಮಂಗಳಂ ಶುಭ ಮಂಗಳಂ ನಿತ್ಯ ಜಯ ಮಂಗಳಂ ಜಯ ಮಂಗಳಂ ನಿತ್ಯ ಶುಭ ಮಂಗಳಂ ಶುಭ ಮಂಗಳಂ ನಿತ್ಯ ಜಯ ಮಂಗಳಂ ಕರದಳು ಬರಗುವ ಕುಶದಾದಿಗೆ ದೀಪ ಆರತಿ ಆರತಿ ಬೆಳಗಿದೆ. ಯಕ್ಷ ತೆಲಿಕೆ.